ಮದಿಪು ಒಂದು ಬಂದಾಗ ಒಂದು ಅಗತ್ಯ ಉಂಡ ಅದಕ್ಕೆ ನಂಚಿತ್ತನ ಕಾಲುಂಡು ನಮ್ಮ ಬೈದ ಆವರಿಂದ ಇನ್ನು ಮುಟ್ಟ ನಮ್ಮೊಂದು ವೈದ್ಯಚಿತ್ರ ರಾಜ್ಯ ಮುಂದೆ ಶಕ್ತಿಗಿತ್ತಲೇ ಮಣ್ಣು ఉంది ಅಂಚಿತ್ರ ಶಕ್ತಿలో పద్దానిగలియ త్రిపురాది మాయద వెంటనే జోగల వెంటనే ಮತ್ತು ಆವರ್ತಕತ್ರ ಕಾರ್ಯವಾಗುವ ದೇವರ ಪುರುಣಚುಡೆ ಪುರುಣಮಪಾದ ಆದೋ ಮದಿಪಂದೆ ಬತ್ತನಿಂಚೆತ್ತನ ದೈವ ಕುರ್ನಿಂಚೆತ್ತನ ಪುರ್ಪುಗು ಬೆಲೆ ಉಂಡಾಕೆಂಡ ಎನ್ನ ಕಲೊಟ್ಟಿಚ್ಚು ನಿಜವಾಯಿನ ಭಕ್ತಿ ಉಂಡ ಇದ್ದೆ ಪಂಡ ವಿಮರ್ಶೆಗೆ ತಿಕ್ಕುನ ರೀತಿಯ ದೈವಾರಾಧನೆ ನಡತೊಲತ್ತ ಎನ್ನ ಒಂಚೂರು ಹುಟ್ಟು ಉಡಾನ ಪಂಡ್ಲೇಂದ ಪಂಡ ಹಾಗೆ ಪಣಿಯರೆ ತೀರಂದಿನ ಮದಿಪದ ಯಾರೆವೆಲ್ಲ ಭಕ್ತಿ ಪ್ರಧಾನನ ಅತ್ತನ ಪ್ರಾಯ ಪ್ರಧಾನನ ಅಂತ ಬರ್ತದೆ ಕುಂಜಿ ದರ್ಶನದ ಪಾತ್ರೆಗೆ ಮದ್ಮೆ ಒಂದಿನ ಉಂತಂಡ ಹಾಗೆ ಸಂಸಾರದ ಲೋಕಜ್ಞಾನ ನಿತ್ಯ ಈ ಜೀಟಿಗೆ ಪತ್ತುನ ಅಲ್ಪ ಯಾರ ಒಂಜಿ ರಾಜಕಾರಣ ಹಾಕಲು ಬರ್ತಾರಲ್ಲ ಈ ಮುಕ್ಲೇನು ಗುತ್ತು ದಾಕ್ಲೇನು ಬರ್ಕೆ ದಾಕ್ಲೇನು ಆ ಲೆಪ್ಪು ದಾಕ್ಲೇನು ಪೂರ ಆಕ್ಲೇರ್ ದುಂಬು ರಾಜಕಾರಣ ಹಾಕ್ಲೇನು ಕೊರ್ಪು ನಡೆ ಮುಟ್ಟ ಎತ್ತಿದ್ರು ಅವಿನ ಕುದ್ದೆ ತುಂಡ್ರನೆ ಬಲ್ಲಿ ಇನಿ ನೇಮ ಕಟ್ಟುನೆ ಮಲ್ಪ ದೇಗ ಪಣ್ಣ ಗಾಯನ ಮಲ್ತು ಜಿಂದಾಂಡ ಬರ್ಪಡ್ಸೈನ್ ಬುಡ್ಚುವಂತೆ ಕಟ್ಟು ನಾಕುಲು ಬೊಕ್ಕ ಮಧ್ಯಸ್ಥರ ನಾಕುಲು ಮುಕ್ಲೆಗೆ ಮನದಾನಿ ಬೇಗ ಪೋಡು ಪಂಡದು ಬಾರಿ ಬೇಗ ಮುಗಿಪ್ಪುವೇರಿ ಮಧುತಕಲ್ನ ಅಹಂಕಾರ ಮಧುತಕಲ್ನ ಆಡಂಬರ ಮಧುತಕಲ್ನ ಶೋಕಿ ಒಂದು ಪೂರ ದೈವಾರಾಧನೆಗೆ ಮಲ್ಲ ಪೆಟ್ಟು ಕೊರ್ನ ವಿಚಾರ ಭಕ್ತಿಡೆ ಏರು ಪ್ರಾರ್ಥನೆ ಮಲ್ತಂಡಲ್ಲ ದೈವಲು ವ್ಯಕ್ತಿ ನಿಮಿತ್ತ ಪ್ರವೇಶ ಆಪ್ನ ಇನ್ನು ಮಸ್ತ್ ಕಡೆ ಇಟ್ಟು ನೊಂಜಿ ತೂಪ ತಿಕ್ಕಿನಾಕುಲು ಪೂರ ಕುಂಬಾರ್ನು ಒಂಜಿ ಫಿಲ್ಮ್ ಆಕ್ಟರ್ನ ಇಲ್ಲಡೇರೆಲ್ಲ ಕುಂಬರುಜಿ ಮಲ್ಲ ಉದ್ಯಮಿ ನಕಲ್ನ ಇಲ್ಲಡೇರೆಲ್ಲ ಕುಂಬರುಜಿ ಅಂತೂ ಇಂತೂ ಕಡೆಕ್ ಗುರಿಕ್ ಬೋರ್ನು ಕುಟುಂಬದ ನಿಖಲ್ ಅಂಚಿತ್ತನ ಬೇಲೆನಿ ಯಾನ್ ಮಲ್ತು ಕೊರಿ ಅಂದ ಎಂಕದಾದ ಕೊರ್ಪಾರು ಒಂಜಿ ನಿತ್ಯ ದೈವದ ಕಲಟಕ್ಕೆ ಏನ್ ಅಂಚಿತ್ತನ ಒಂಜಿ ಮಲ್ಲ ಸಂಗತಿ ಪಾಲೆದ ಮುಗ ಎತ್ತಂడి ಅದಾಗ ನಮ್ಮ ಮನಸ್ಸು ಬಂಗಾರ ಇತ್ತಾನೆ ಇನಿಕ್ ಬಂಗಾರದ ಮುಗ ಆತನ ನಮ್ಮ ಮನಸ್ಸು ಪಾಲೆದಲ್ಲಿ ಕಾತ ಒಂಜಿ ಕುಟುಂಬನ ಎಡ್ಡೆ ಮಲ್ಪುನಲ್ಲ ಒಂಜಿ ಕುಟುಂಬನ ಹಾಲು ಮಲ್ಪುನಲ್ಲ ಸಾಮರ್ಥ್ಯ ಮದುತಾಯಿಡ ಖಂಡಿತವಾಗಿ ಅಧಿಕಾರ ಬಿಟ್ಟು ಗ್ರಾಮಡು ಅಧಿಕಾರದ ದೈವ ದೈವಜಮಾದಿ ವೆಂಟನ ಬಲಾಬಲಿಕೆ ಮತ್ತೊಂದು ಕರೆಂಟ್ ಬಪ್ಪುಣು ದುಪ್ಪದಿ ಒಂದು ಸ್ಥಳಾಧಿಪತ್ಯ ನಾಗನೇ ಹೊಂದಾಣಿಕೆ ಮತ್ತೊಂದು ಕೊಲೆಕಾರದ ಮನ್ನಡೆ ಅಧಿಕಾರದ ಕಟ್ಟಿಡ ರಾಜ್ಯಭಾರ ಮಲ್ಪಿಂಚಿತ್ತನ ವರಿ ಉಳ್ಳಾಯ ಐವರಿ ಸತ್ತೇಗೆ ರಾಜ್ಯದಿಂದ ಸಮಕ್ಷ ಪಡುವ ತನ್ನತಕ್ಕಾದ ಪ್ರಾರ್ಥನೆ ಬ್ರಹ್ಮತ್ವ ಜೈನ ಮಡಸ್ಥಾನ ನೂಲುಪ್ಪಾಲೆ ಗಡಿಪತ್ತಂಚಿತ್ತನ ಬಾರ್ಗೆರೆ ಜಾಗಿ ಜಾಗಿ ಪತ್ತಿ ಕರೆ ಮಾಗಣೆ ಕೂಡಿಕೂಟ ಲೆಪ್ಪುದ ಮಣ್ಣೆ ಸ್ಥಳಾಬುಳ ಸ್ಥಾನಮಾನನು ದುಂಬುದಿಕ್ಕಿಡದಿ ಒಂದು ಅಧಿಕಾರ ವಾಂಚಿತ್ರ ಮನ್ನಡೆ ಅಧಿಕಾರ ವಾಂಚಿತ್ರ ದೈವ ವೈಸಂದಾಯಕ್ಕೆ ತರತಕ್ಕಾದ ಪ್ರಾರ್ಥನೆ ಸ್ವಾಮಿ ವೈಸಂದಾಯ ಅನಾದಿಕಾಲದ ಕಟ್ಟೆ ಪೂರ್ವಕಾಲದ ಪದ್ಧತಿ ಧರ್ಮತ್ತಿನ ಮಣ್ಣೆ ಪುಣ್ಯತ್ತಿನ ಜಾಗೆ ಪೈತ್ರವಾಂಚಿತ್ರ ಸಾನಿತಿ ನಿನ್ನೆತ್ತಿ ಸ್ಥಳ ನಾಗನೆಡೆ ವಿಷತ್ತ ಮಣ್ಣೆ ಕೊಲೆಕಾಡಿದ ಮಣ್ಣೆ ವಾಕಾಲದ ಮನ್ನ ವಾಕಾಲದ ದೈವನ ವಾಕಾಲದ ಮಾನವ ಪಟ್ಪಿಚಿತ್ರ ವಿಚಾರ ಮಾನವ ಜನ್ಮೈಕಲೆ ಮದಿಪುಡು ಮದಿಪುರ ಸಾಧ್ಯ ಆದ್ರೆ ಪೋತು ನಾಗಲ ಹಿರಿಯರ ನಕಲು ನಮ್ಮದು ಕಿರಿಯರ ನಕಲು ಆಚರಿಸದ ಹಿರಿಯರ ನಕಲ ಕಿರಿಯರ ನಕಲ ಭಕ್ತಾನುಸರವಾದ ಶಕ್ತಿ ಗುರುಂದು ಮೆರೊಂದು ಮತ್ತಿನ ಶಕ್ತಿ ಇವತ್ತೊಂದೇ ಬೇತಿಯರ್ಲಾಗ್ತಿ ಅಂಚಿತ್ತಿನ ಮಾಮಲ್ಲ ಶಕ್ತಿಯ ನಿನ್ನ ಕಾಲಾದ ಕಟ್ಟಿ ವರ್ಷದ ಮೆಚ್ಚಿ ಆಗಬೋಗ ಪಂಚಬರುಳು ನಿಯಮಂಡಳ ಕತ್ತೊಂದು ಬತ್ತನ್ನ ಅನಲ ಕಾಲಾದಿಪೂಡು ವರ್ಷಾಧಿಪತ್ತನೆ ವರ್ಷ ಪದಾರ್ಥಗಳು ಆಪಿಚಿತ್ರ ಸಂತೋಷ ಸಮಾರಂಭ ವೈಭವದ ಸೇವೆ ನಿನಕ್ಕೆ ಕೊರಡು ನಿನ್ನ ಪೊರುಳು ತೋಡೋ ಯುಗನ ಪೊಡ್ದೋ ಯುಗನ ಮರ್ಪೋಡೋ ಪಂಪಿಚಿತ್ರ ವಿಚಾರವನ್ನು ಒಂದಿರೇ ಒಂಜಿ ರಾಜ್ಯ ಇಂದಾಲು ಅವೇ ಪ್ರಕಾರ ಇದ ಮುಟ್ಟ ಆವರ್ತಕ್ಕಂತಿನ ಕಾರ್ಯವಾಗುನು ದೇವೆರ್ಲೀಲ ಕೊಡದಚ್ಚುಟೇ ಪೊರುಳು ಮಲ್ಪೋದು ಬತ್ತ ಅಧಿಕಾರ ವಾಂಚಿತ್ರ ಅರಸುಳ್ಳಾಯೇ ಸಿರಿಸಿಂಗಾರದನೆ ಮಾಡುವತ್ತ ರಾಜ್ಯ ಇಂದಾಲಿಗೆ ಓಡುಬೋಡ ಆಪಿಚಿತ್ರ ತೀರ್ಮಾನ ಕೊರಂದು ತಾನುಲ್ಲೇ ಪಟ್ಪಿಚಿತ್ರ ಬಲವಾಶ ಕೊಡ್ಲಕ್ಕಾಂಡು ಅವು ತಪ್ಪುಂಚಿತ್ತಿನ ಕಾಲ ಭೂಮಿ ಉದಿಪನಗು ಬತ್ತಂಚಿತ್ತಿನ ಶಕ್ತಿ ಅಪ್ಪರಕ್ತೇಶ್ವರಿ ಸಿರಿಸಿಂಗಾರದನೆ ಮಾಡುವತ್ತ ರಾಜ್ಯ ಇಂದಾದ ಸಮಕ್ಷ ಒಡು ಬೋಡುಬೋಡ ಪಿಚ್ಚಿತ್ರ ತೀರ್ಮಾನನು ಕೊಡ್ಲೆಕ್ಕಾಂಡು ಅವು ತಪ್ಪು ಚಿತ್ರ ಪಡ್ತು ಸೇರ್ದನ್ ಚಿತ್ರ ಸಾವಿರಾರು ಭಕ್ತ ಬಾಂಧವರಿಗೆ ಅನ್ನದಾನದ ವ್ಯವಸ್ಥೆ ದೇವರಲೈಲಿ ಬಂದು ಬಂದ್ಪಾಯ್ಲಕ್ಕಾಂಡು ಅವು ತಪ್ಪು ಚಿತ್ರ ಕಾಲ ದೇವರುಡೆ ಪ್ರಥಮಾರಾಧನೆ ಮಾಗಣಪತಿಯವರಿಗೆ ನಾಡ ದೈವಾಲದ ಕಟ್ಟಡೆ ಪ್ರಥಮಾರಾಧನೆ ಪಡ್ತು ಬೈದಿನ ಮೂಲೋಡು ಬೈದಿನ ಮೂಲ ವಯಸ್ಸಂದಾಯಿಗೆ ಸಿರಿಸಿಂಗಾರದನೆ ಬಿಡು ರುಂಡದ ವಿತ್ತು ರುಂಡನೇ ರುಂಡು ಮತ್ತೊಂದು ಚಿತ್ರಗಳಿಗೆ ಈ ಒಂದು ಚಿತ್ರ ಪಡ್ತು ನಿನ್ನ ಪಿಡಾಕದ ಕಟ್ಟನೆ ಪಂದು ಮುಗಿ ಅಂದೆ ಕಳದ ಪಯ್ಯ ಲತ್ತು ಮುಗಿ ಅಂದೆ ಆಕಾಶ ನಕ್ಷತ್ರ ಗೆಂತ ಮುಗಿ ಅಂದೆ ಕಾಟಕಂಡ್ಯ ಕರ್ತ ಮುಗಿ ಅಂದೆ ಪ್ರಣಾದಿ ಕಾಲದ ಕಟ್ಟನೆ ಈ ಕಾಲ ಬಿಟ್ಟ ಒರ್ಪೊಂದು ವೈದ ಚಿತ್ರ ಮಾಮಲ್ಲ ಶಕ್ತಿ ಅಂಚಿತ್ತಿನ ಶಕ್ತಿ ಈ ಪಡ್ತು ಸಿರಿಸಿಂಗಾರದನೆ ಬಿಡು ಪದ್ದಾಂಜಿಗಳಿಗೆ ಪರಿಪೂರ್ಣಾದ ಮಾಯದ ಭೇಟಿನ ಬಿಡ್ತು ಜೋಗದ ಭೇಟಿ ಮತ್ತು ಆವರ್ತಕ್ಕಂತಿನ ಕಾರ್ಯಭಾಗಗಳು ದೇವಿರ್ಲಿಲ್ಲ ಪೊರ್ಲದು ಚಿಲುಟೆ ಪೊರ್ಲಡು ಮಲ್ಪಾದಿ ಕೊಡ್ತು ಆತೋ ನಮ್ಮ ಕುಡ್ಲದ ಮಾತ ವೀಕ್ಷಕ ಬಂಧುಲೆಗ್ಲ ಇರ್ಕಾಯಿ ಗೋಡೆ ಅದು ಮೊಕೆದ ಸೊಲ್ಮೆಲನೆ ಸಂದ ಅದು ಮದಿಪದ ಕಟ್ಟೆಡು ಕುಲ್ಲಾದು ದೈವಾರಾಧನದ ಚಾಕ್ರಿ ಮಲ್ಪುನ ಮಾತ ಚಾಕ್ರಿ ಮಾನ್ಯರನ್ನು ಕುಲ್ಲಾದು ಅಕಲ್ನ ಅನುಭವನ ನಮಕ್ ತೆರಿಪಾವನಂಚಿತ್ತಿನ ತೆರಿಯೋನ್ನಂಚಿತ್ತಿನ ಪ್ರಯತ್ನದ ಲೇಸೆ ಮದಿಪು ಇನಿತ ಮದಿಪುದ ಕಟ್ಟೆ ಅವು ಮದಿಪು ಬನ್ಪಿನಂಚಿತ್ತಿನ ಪುದರ್ಗೆ ಒಂಜಿ ಅರ್ಥ ಕೊರ್ಪುನಂಚಿತ್ತಿನ ಲೇಸಲ ಅಂದು ಪೊನೊಲಿ ದಯಂದು ಕೆಂಡ ಒಂಜಿ ಮದಿಪು ದ ನಿಲೆಟ್ ವಿಶ್ವತುಳು ಸಮ್ಮೇಳನದ ಆನಿದ ಪೊರ್ತುಡು ಆ ಪಂತಡ್ ಇನಾಮುನು ಪಡೆದು
ಪೂಜ್ಯ ಕಾವಂದೇರು ವೀರೇಂದ್ರ ಹೆಗ್ಡೇರ್ಡಲ ಬೇಷ್ ಪನ್ಪಾಯನಂಚಿತ್ತಿನವರಿ ಬಿರ್ಸೆ ದೆಪ್ಪುನಿ ಗುತ್ತು ಕಿಶೋರ್ ಶೆಟ್ರ್ ಮದಿಪು ಒಂದು ಪಂಡ ಅಂಚಿತ್ತಿನ ಮದಿಪು ಕೇನ್ನಗನೆ ಮೈ ಇರ್ಮೆನಾಪುನಂಚಿತ್ತಿನ ಸ್ವರ ಭಕ್ತಿ ಬಾವಡ್ ದೈವಲೇನೆ ಉಂಡು ಮಲ್ಪುನಂಚಿತ್ತಿನ ಶಕ್ತಿ ಅವು ಕಿಶೋರಣ್ಣಗಿತ್ತಿನಂಚಿತ್ತಿನ ಅರ್ನ ಬದುಕದ ಅನುಭವ ಈ ಮದುಪುದ ನಡೆ ಐತ ಒಟ್ಟುಗು ದೈವದ ಕಲ ದೈವಾರಾಧನೆ ಅಜತತ್ತಿನಿ ಒಲ್ಪ ಅದು ಸರಿ ಮಲ್ಪುನೆಂಚ ಒಂದಿನ ಮಾತ ಇನಿ ಎರಡ ಪಾತ್ರ ಕತೆ ಮಲ್ಪೆರಲ್ಲ ಅಂಚಾದ್ ಇನಿತ ಮದಿಪುದ ಎಗ್ಗೆಗಿ ಕಿಶೋರಣ್ಣನೆ ಇರ್ಕಾಯ್ಗೋಡೆ ಅದು ಬಾರಿ ಮೋಕೆಡೆ ಎದುಕೊನೊಂದಿಲ್ಲ. ನಮಸ್ತೆ ಕಿಶೋರಣ್ಣ ಏನ್ ಚೊಲ್ಲಾರು ಸೌಖ್ಯ ದೈವಾರಾಧನೆದ ಕಲ ಅಂದ್ ಈ ದೈವಾರಾಧನೆ ಕಲಟ್ ಒಂಜಿ ಗುತ್ತುದ ಇಲ್ಲಡ್ ಪುಟ್ಟಿನಂಚಿತ್ತನ ಬಾಲೆಮಾನಿ ಕಿನ್ಯಪ್ರಾಯೋಡೆ ಮದಿಪುದ ಒಂಜಿ ಚಾಕ್ರಿಗೆ ಬತ್ತಾರೆ ಈ ಏತು ವರ್ಷಗೂ ಈ ಒಂಜಿ ಚಾಕ್ರಿಗೆ ಬತ್ತಾರೆ ಸುರುಕಾದ ಕರಿನ 22 ವರ್ಷೋರ್ದಿಂಚಿ ತುಳುನಾಡದ ಸಂಸ್ಕೃತಿ ಆಚಾರ ವಿಚಾರ ದೇವರನ ಆರಾಧನೆ ದೈವಾರಾಧನದ ಬಗ್ಗೆ ನಿರಂತರವಾದ ಜನಕಲೆಗೆ ತೋಪವಣಂಚೆತ್ತನ ಕೆಲಸವನ್ನು ಮಲ್ತನಂಚೆತ್ತನ ನಮ್ಮ ಕುಡ್ಲ ಚಾನಲ್ದ ಅಧ್ಯಕ್ಷರಾಯಂಚಿತ್ತನ ಇಲ್ಲ ಲಕ್ಷ ಕರ್ಕಿರ್ಬ ಕಾರಣ ಸಹೋದರರಿಗೆ ಸಿಬ್ಬಂದಿ ವರ್ಗದ ಕಲೆಗೆ ಈ ಒಂದು ಚಾನಲ್ದ ಮಾತ ಅಭಿಮಾನಿಗೆ ಎನ್ನ ಉಡಲದಿಂಜಿನ ಸೊಲ್ಮೆನಿನ ಸಂದ ಒಂದು ಅವಳ ಇರೆಗ್ಲ ಸೊಲ್ಮೆನಿನ ಸಂದ ಒಂದು ದೈವಾರಾಧನೆ ಬಾರಿ ಒಂಜಿ ಪುರ್ಲುದ ನಮ್ಮ ತುಳುನಾಡದ ಆರಾಧನೆ ಏನು 14 ವರ್ಷಡು ಮದಿಪನೇರು ಸುರು ಮಲ್ತದೆ 14 ವರ್ಷ ಕಿನ್ಯಪ್ರಾಯೋಡೆ 25 ವರ್ಷ ದೈವಾರಾಧನೆ ನಿರಂತರವಾದ ವೇಳೆಯನ್ನು ಮಲ್ತದೆ ಕಿನ್ಯಪ್ರಾಯೋಡೆ ಮದ್ದು ಪಂದು 25 ವರ್ಷ ದೈವಾರಾಧನೆ ಬೇಲೆ ಮಲ್ತದೆ ಆ 14 ವರ್ಷಗೂ ಮಧುಪಣ್ಣಗ ಇತ್ತನಂಚಿತ್ತನ ದೈವಾರಾಧನೆಲ 25 ವರ್ಷ ಹೊಡೆದು ಬಕ್ಕ ಇತ್ತೆ ತೂಪುಣಂಚಿತ್ತನ ದೈವಾರಾಧನೆಗಳ ರಾತ್ರಿ ಪಗೆಲ್ದ ವ್ಯತ್ಯಾಸ ಉಂಟು ಆನಿ ಬಾರಿ ಸೂಕ್ಷ್ಮ ರೀತಿಯ ಬಾರಿ ಶ್ರದ್ಧೆ ಬೊಕ್ಕ ಭಕ್ತಿ ನಿಷ್ಠೆಡು ದೈವಾರಾಧನೆ ನಡತದೆ ಇನಿ ಆಡಂಬರದ ನಡುಟು ನಿಜವಾಯಿನ ಭಕ್ತಿ ಉಂಡ ಇಜ್ಜ ಪಂಚತ್ರ ವಿಮರ್ಶೆಗೆ ತಿಕ್ಕುನ ರೀತಿಯ ದೈವಾರಾಧನೆ ನಡತಲ್ಲ ಅಂತ ಇತ್ತೆ ದೈವಾರಾಧನೆ ಬೆತೆ ಬೇತೆ ಒಂಜಿ 14 ವರ್ಗ ಅತ್ತಂಡ ಐಕಂದೆ ಒಂಜೊಂಜಿ ಚಾಕ್ರಿ ವರ್ಗ ಅನ್ನುಂಡು ಐಟು ವಿಶೇಷವಾಯಿನಂಚಿತ್ತನ ಸ್ಥಾನಮಾನ ಮದಿಪು ಇನಿ ಮದಿಪು ಒಂದು ಪನ್ನಾಗ ಕೆಲವು ಕಡೆಟ್ಟು ಈ ಮದಿಪುದ ಅವಶ್ಯಕತೆ ಉಂಡ ಒಂದು ಅಗತ್ಯ ಉಂಡ ಅಂದಕ್ಕೆ ಏನಂಚಿತ್ತನ ಕಾಲುಡ್ ನಮ್ಮ ಬೈದ ಅಂಡ ಬೋಡ ಅಂದಕ್ಕೆ ಖಂಡಿತವಾದ್ಲ ಬೋಡು ದಾಯ ಬೋಡು ಬೊಕ ಒಲ್ಪ ಬೋಡು ಒಂದು ಇತೆ ಮದಿಪು ಪಂಚತ್ತನ ಒಂಜಿ ನಮ್ಮ ಇಲ್ಲದ ದೈವನು ನಮ್ಮ ಬಾರಿ ಪುರ್ಲುಡು ನಮ್ಮನೆ ಹಿರಿಯರ್ನಕ್ಕಳ ಆರಾಧನೆ ಮಲ್ತೊಂದು ಬೈದಂಚಿತ್ತನ ಕಟ್ಟಪಾಡ್ಲೆ ನಮ್ಮ ಆರಾಧನೆ ಮಲ್ತೊಂದು ಪೋಯ ನಮ್ಮಕ್ಕಳ ಮದಿಪೋಲಿ ನಮ್ಮ ಮದಿ ತಂಡಲ್ಲ ದೈವ ಬರೋಡೆ ಉಂಡ ಆವೊಡೆ ಅವು ದೈವ ಇತ್ತನ ಖಂಡಿತವಾದ್ಲ ಬರ್ಪುಂಡೆ ಉಡಾಲ ಭಕ್ತಿ ಅಂದೆ ಆಂಡ ಮದಿಪುದ ಅಗತ್ಯ ದಯಗುಂಡು ಪನ್ನಾಗ ಇತ್ತೆ ಒಂಜಿ ತಮ್ಮಲೆ ಅರವದ ಇತ್ತನಂದಾಂಡ ತಮ್ಮಲೆ ಮದಿತೆಂದಾಂಡ ತಮ್ಮಲೆಗೆ 2 ಜನ ಅರುವದಲ್ಲಿ ಇತ್ತೆರಡ 2 ಜನಲ ಉಂಜಾಯಗೆ ಅಕ್ಕಲ್ನ ಉಲಾಯ್ದ ವಿಚಾರೋಲೇನೆ ವಾರಿ ಇತ್ತಿದ ಮದಿಪುಡ ತೀರ್ಮಾನ ಮಲ್ಪರೆ ಖಂಡಿತವಾದ್ಲ ಸಾಧ್ಯ ಆಗ ಪಾತ್ರನ ಆಗ ಅಪ್ಪುಜಿ ಮ್ಯಾಗ ಪಾತ್ರನ ಮ್ಯಾಗ ಅಪ್ಪುಜಿ ಇಂತು ಕುಟುಂಬದ ವಿಚಾರನೆ ಆಗ ಖಂಡಿತವಾದ್ಲ ದೈವಡ ಒಂಜಿ ಸತ್ಯನಿಷ್ಠೆಡ ತೀರ್ಮಾನ ಮಲ್ಪರೆ ಆಡ ಸಾಧ್ಯ ಇಂಚಿನ ಪೊರ್ತುಡು ಕೆಲವೊಂಜಿ ಮಲಮಲ್ಲ ವಿಚಾರಧಾರೆಗೆ ಬೋಡಾದು ಮದಿಪುದಕ್ಕಲ್ನ ಅಗತ್ಯ ಖಂಡಿತವಾದ್ಲ ಉಂಡು ನೆಟ್ಟು ಕೆಲವೊಂದು ವಿಷಯ ಬರ್ಪುಂಡು ಇತ್ತೆಲ್ಲ ಬರ್ಪುಂಡು ಕಿನ್ಯ ಪ್ರಾಯದ ಜೋಕುಲು ಮದು ಬಣ್ಣೊಂದುಲ್ಲೇರು ಒಂದು ಸರಿಯಾ ಅತ್ತು ಅಗತ್ಯ ಉಂಡ ಮದುತ್ತಾ ಬಂದೆ ಎನ್ನ ವಿಚಾರ ಕಿನ್ಯ ಪ್ರಾಯದ ಜೋಕುಲು ಮದಿಪುಣ್ಯಕ್ಕೆನ್ನ ವಿರೋಧ ಇಚ್ಚಿ ಆಂಡ ದೈವಾಲಯದ ಕಟ್ಲೆನ ಪೂರ ತೆರಿದೆ ಇಂಚಿನ ಮಲಮಲ್ಲ ವಿಮರ್ಶೆಲು ಚರ್ಚೆಲು ದೈವದ ಕಲೆಟ್ ನಿರಂತರವಾದ ನಡತೊಂದಪ್ಪುನು ಅವೇನು ಒಂಜಿ ಕೋಡಿ ಮುಟ್ಟವನಂಚಿತ್ತನ ಸಾಮರ್ಥ್ಯ ಆಗಬಹುದು ಆ ಕಲಟ್ಟು ಕುಜಲ್ ನರತನ ಹಿರಿಯಾಕುಲು ಇಪ್ಪರೆ ಈ ಕಿನ್ಯ ಪ್ರಾಯದ ಜೋಕುಲು ಬಹುಶಃ ಇನಿ ನಮ್ಮ ತೂಪುನಿ ಎಂಚ ಅಂದಕೆಂಡ ಇನಿ ಹೊರ ತುಯ್ಯಂಡ ಕೆಬಿ ಕೊಂಡೆ ಮಲ್ತಂಡ ಇನಿ ಚಾನಲ್ ಡಾದಿಪ್ಪು ಯೂಟ್ಯೂಬ್ ಡಾದಿಪ್ಪು ನಿಖಲ್ ಅಂಚಿತ್ತನ ಮಧ್ಯಸ್ಥರ ನಕಲ ಮದಿಪು ಒಂಜಾತು ಜನ ಅಲ್ಪ ಪಟ್ಟೊಂದಿರು ಬಹುಶಃ ಐನೇ ಬರೆದ ಕೇಂಡದ ಬಾಯಿ ಬಾಟ ಮಲ್ತದ ಪನಿಪಿನ ಮದಿಪತ್ತು ನಿಜವಾದ ಇನಿತ ಜೋಕುಲಾಟಿಗೆದ ಜೋಕುಲ್ ಪುರ ಐನೇ ಬಾಯಿ ಬಾಟ ಮಲ್ಪೇರಿ ಖಾಲಿ ದೈವೋಗು ಉಂಡು ಮಲ್ಪೆರೆ ಪನಿಪಿನ ಪಾರಿ ಮಾತ್ರ ಮಧ್ಯಸ್ಥರಾಯರ ಸಾಧ್ಯ ಇಜ್ಜಿ ದಯಪಂಡ ಆ ಕಲಟ್ ಐನ್ ಬಾರಿ ಆ ಯೋಗ್ಯತೆಲೆ ಬೋಡು ನೀನಿ ಒಂಜಿ ಎಲ್ಯ ಬಾಲ್ಯದ ಮಾನಿಂದ ಹಿರಿಯಾಕಲ್ನ ಒಂಜಿ ಓದರಾಂಟ ಇತ್ತಂಡ ಐನು ಸಾರಿ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಒಂದು ಬಾರಿ ಪೊರ್ಲುದ ಸಂದೇಶ ಇನಿ ಅವಶ್ಯಕತೆ ಉಂಡು ದುಂಬು ಇಂಚೆತ್ತಿನ ಮೇರೆ ಮಲಮಲ್ಲ ನೇಮ ಕಟ್ಟುನ ಕುಳಿತೇರು 3 ವಿಭಾಗಟ್ಲ ಪಂಬದ ವಿಭಾಗಪ್ಪು ಪರವೆರ್ನೊಪ್ಪು ನಲಿಕೆ ಸಂದಾಯಡಪ್ಪು ಅದಗೇನತ್ತನ ಪಣ್ಣಾಗ ಅದಾಗ ಅಕ್ಕಲ್ಡೊಂಜಿ ಆ ಗತ್ತಿತ್ತನು ಅಕ್ಕಲು ಕಿನ್ಯ ಪ್ರಾಯದ ಜೋಕುಲು ಅಂಡ ಅರೆತರೇತಕ್ಕೇನೋ ಒಂದಿತ್ತೇರು ಉಂಜೆ ದೈವ ಮುಜಿ ಮುತ್ಸರಿ ಬತ್ತದ ಇಂಕ್ ವಿಷ ಬನ್ಪ ಬಾದಿಪ ಅಮೃತ ಬರುವ ಕೇನಿಯರಂದಾಂಡ ಕುಡೋರ ಯಾನ್ ಒಂಜಿ ಬೇತೆ ಏನ ಕುಟುಂಬಂಜಿ ಬೇತೆ ಆದಪ್ಪವ ಪದೇ ಪದೇ ತಿರ್ಗಾದಕ್ಕೇನೋ ಇತ್ತೀರಿ ಮೇ ಏತು ಹುಷಾರುಲ್ಲೆ ತೂವರೆ ಅಂದೆ ಇಂಚಿತ್ತಿನ ಘಟನೆ ಎಲ್ಲ ಆಪುರ್ತು ನಡತೊಂದಿತ್ತನು
ಇನಿಕಾನಾಗ ಒಂಚೂರು ಅವೇನು ಪುರ ಉಂತಾದು ಬೋಡ್ತಿನಾತೆ ಮಲ್ತೊಂದು ಪೋಂದುರ್ಲೆ ದುಂಬುದ ಕಾಲೋಡು ಮಲಮಲ್ಲ ನೇಮ ಕಟ್ಟು ನಕುಲು ಮ್ಯಾಗೇತ್ ವಿದ್ಯತ್ತೊಂಡು ಮೇ ಏತಿ ಈ ಕಲೊಟ್ಟು ನೀಂದುವೆ ಪನ್ಪಿನ ತೂಪಿನಕುಲ್ಲ ಆ ಪುರ್ತುಡು ಇತ್ತೇರಿ ಖಂಡಿತ ಅಂತ ಇನಿ ದೈವಾರಾಧನದ ಕಲಾ ಪನ್ಪಿನವು ಎಂಕ್ ಗೊತ್ತುಂಡು ಒಂದು ಪನ್ಪಿನವು ಅತ್ತು ಖಂಡಿತ ಪ್ರತಿದಿನಲ ಕಲ್ತೊಂದು ಪೋಪಿನವು ಆತು ಮಲ್ಲ ಇನಿ ದೈವಾರಾಧನದ ಕ್ಷೇತ್ರಡು ಮಲಮಲ್ಲ ಅಧ್ಯಯನ ಮಲ್ದಿನಕುಲು ಮಸ್ತ್ ಜನ ಒಳ್ಳೆಯರು ಡಾಕ್ಟರ್ ನಾರಾಯಣ್ ಶೆಟ್ರು ಪರ್ಯಾವು ಬನ್ನಂಜ ಬಾಬಾ ಮಿಂಡ್ರ ಪರ್ಯಾವು ಡಾಕ್ಟರ್ ಗಣೇಶ ಮೀನ್ ಸಂಕಮರ ಪರ್ಯಾವು ಡಾಕ್ಟರ್ ಇಂದಿರೇಗಡೆ ಪರ್ಯಾವು ಮಸ್ತ್ ಜನ ಒಳ್ಳೆಯರು ಅಕುಲ್ಲ ಇನಿ ಇಂಕುಲ್ ಮಾತ ತೆರಿದಂದು ಖಂಡಿತ ಒದ್ಲವಲ್ಲ ಪನ್ಪುಜೇರು ಖಂಡಿತ ಇಂಕ ಬನ್ನಂಜ ಬಾಬಾ ಮಿಂಡ್ರ ಬಾರಿಯನ್ನ ಆತ್ಮೀಯರಾದಿತ್ಯ ನಾನು ಯಾರು ನಡೆ ಕೆಲವು ಸರಿ ಪೋನಾಗಲ್ಲ ಅದೇ ನೋಡಿ ಒಂಜಿ ಪಾತ್ರ ಪನದಿತ್ತೇರಿ ದೈವದ ಕಲ್ಲುಟ್ಟು ಕಿಶೋರ್ ಏತ್ ತೆರಿಯುವತ್ತುಲ ಅತೇ ತೆರಿಯರ ಇದು ಜಾಸ್ತಿ ತೆರಿಯರ ಉಂಡು ಕೆಲವರ ಕಿಂಜ ಬಾಲೆಡಲ ಕಲ್ಪರೆ ಉಂಡು ಖಂಡಿತ ನಮ್ಮ ಕಲ್ದ ಪನ್ಪಿಂಚುತ್ತನ ಪಾತೆರ ಅಹಂಕಾರ ನಮ್ಮ ಮಂಡ್ಯಡ ಬರ್ರೆ ಬಲ್ಲಿ ನಮ್ಮ ತೆರಿದಿನ ದಾಲಜಿ ನಮ್ಮ 1% ದೈವಾರಾಧನದ ತೆರಿದು ಜಾನ ಪನೊಂದಿತ್ತೇರೆ ಅವು ಇನಿಕ್ಲೆ ನಮ್ಮ ನೆನಪಿದಿತ್ತ ಖಂಡಿತ ಅಂಚಿನ ಮಲಮಲ್ಲ ಸಂಪತ್ತು ಒಂದು ದಿನಂಚುತ್ತನ ಜಾನ ಸಂಪತ್ತಿತ್ತಿನ ಜನಕುಲೆಗೆ ದೈವಾರಾಧನೆ ಬಗ್ಗೆ ತೆರಿಯರದು ಇವಾಗ ನಮ್ಮ ಇನ ತೆರಿಯರ ಸಾಧ್ಯತೆ ಉಂಟು ಖಂಡಿತ ಬಹುಶಃ ಇನಿ ಅವೇ ಬೋಡಾಯ್ನಿ ಇನಿ ಸಾಮಾಜಿಕ ಜಾಲತಾಣ ನಮ್ಮ ತುಯಂದ ಒವ್ವ ಒಂಜಿ ವಿಚಾರನು ಪತ್ತೊಂದು ಐಟ್ ಬರೆಪುನ ಅಂಚಿತ್ತಿನ ಎಂಚಿನ ಪನ್ಪ ನಮ್ಮ ವಾಟ್ಸಾಪ್ ಯೂನಿವರ್ಸಿಟಿ ಇತ್ತಿನ ಕೊಲೆ ಬಾರಿ ಜಾಸ್ತಿ ಆತ ನಾಟಕ ಐತ ದೈವದ ಕಲಕ್ ಬೋದಾನ ನಂಗೆ ಗೊತ್ತಾಪ್ ನೀನಿ ಮುಲ್ಕಿ ಸೀಮೆಡ್ ಇತ್ತಿನ ಅಂಚಿತ್ರ ಒಂಜಿ ಕಟ್ಲೆ ಈಮೆ ಇಟ್ಟು ಬಂಟ್ವಾಳ ಗವರ್ನಗೆ ಬೇತಾವು ಬೆಳ್ತಂಗಡ್ಡಿಡ್ ಬೇತಾವು ಒಂಜಾತ್ ಪ್ರಾದೇಶಿಕವಾದ ಅಂಚಿತ್ರ ಭಿನ್ನತೆ ಉಂಡ ಅಪಗ ಆ ಪ್ರಾದೇಶಿಕ ಭಿನ್ನತೆ ಇನೀತೆ ಈರ್ ಮುಲ್ಕಿ ಸೀಮೆದಾರು ನನ್ನೊಂಜಿ ಪುತ್ತೂರು ಸೀಮೆಗೆ ಬನ್ನಗ ಒಂಜಿ ಮಧ್ಯಸ್ಥರಾದ ಪೋನಗ ಇರೆಗ್ ಅಲ್ಪ ಓವಾಂಡಲ ಒಂಜಿ ದೈವದ ಅತ್ತಂದಾಂಡ ಆ ಚಾಕ್ರಿ ಮಲ್ಪನಾಗ ಓವು ಬಾರಿ ನೆನ್ಪಿಪ್ಪೋಡ ಆಯ್ನ ಸಂಗತಿಯಿಂದ ಯಾಕಂದ್ರೆ ಅಲ್ಪದ ಕಟ್ಲೆ ನೆಂಚ ತೆರಿಯೋನುವರು ಒಂಜಿ ಇತ್ತೆ ಇರೆ ಪುತ್ತೂರು ಉಡ್ದಲ ಇರೆಗ್ ಕುಡ್ಲಾರ್ದು ಮುಲ್ಕಿಗೆ ಪೋನಾಗ ಕಟ್ಲೆ ಚೇಂಜ್ ಆಪನ್ ಈ ವರ್ಮ ಮಾಗನೆ ಪಂಡ 32 ಗ್ರಾಮ ಬಪ್ಪನಾಡ್ದ ಉಳ್ಳಾಲ್ ದಿನ ಸಮಕ್ಷಮ ಬತ್ತಿನ 32 ಗ್ರಾಮ 32 ಗ್ರಾಮ ಹೊಡಿತಿನ ಇಂಚಿತ್ತಿನ ಕಟ್ಲೆ ಈರ್ನ ಇಂಚಿ ಬನ್ನಾಗ ಸುರತ್ ಕಲ್ದ ಇಂಚಿ ಬನ್ನಾಗ ಇಚ್ಚಿ ಅಂಚಿ ಪಡುಬಿದ್ರದ ಅಂಚಿ ಪೋನಾಗ ಇಚ್ಚಿ ಬದಲಾಂಡ್ ಬಾರಿ ಒಂಜಿ ಕಷ್ಟಕರವಾಂಚಿತ್ತಿನ ಕಟ್ಲೆ ಉಪ್ಪುಣಿಂಚಿತ್ತಿನ ಜಾಗ ಪಂಡ ವರ್ಮ ಮಗನೆ ಬಾರಿ ಕ್ರಮ ಪ್ರಕಾರವಾದ 14 ಕಟ್ಲೆ ದೈವೋಗ ಪರಿಪೂರ್ಣವಾದ ನಡಪುಣಿಂಚಿತ್ತಿನ ಕಟ್ಲೆ ಉಪ್ಪು ವರ್ಮ ಮಗನೆ ಇರಿ ಪುತ್ತೂರು ಸುಳ್ಯದ ಅಂಚಿಲೆ ಯಾನ ನೇಮಗು ಪೋತೆ ಅವಲ್ತ ಕಟ್ಲೆಡ್ ಅಜಗಜಂತರದ ವ್ಯತ್ಯಾಸಲು ಇರಿ ಕಾರ್ಲದಂಚಿ ಪೋನಾಗಲ ವ್ಯತ್ಯಾಸಲು ಮಸ್ತ್ ಬರ್ಪು ಅಂಡ್ ಅವಳ ಅಂಚಿನ ಒಂಜಿ ದೈವೋಗ ಆತ್ ಕಟ್ಲೆಡ್ ನಡಪುಣಿಂಚಿತ್ತಿನ ಕ್ರಮಕ್ಕೂ ಬಾರಿ ಕಮ್ಮಿ ನಮ್ಮ ತೆರಿಯುಡಾಯನ ಐಟೆ ಪೋನಾಗ ವಿಚಾರ ಏನಪ್ಪ ಅನ್ನಗ ಆ ದೈವಲೆಗ್ ಅಲ್ತ ಸಂಬಂಧದಾದ ಬಂದು ಒಂಜಿ ಮದಿಪುನಾಯಾಗಿ ಪ್ರಮುಖವಾದ ಬೋಡಾಯಿನ ಅಂಶ ಏನಪ್ಪ ಅನ್ನಾಗ ಆ ದೈವಾಡಿಗೆ ಇಂಚ ಬರ್ತಂದೆ ಏರ್ನ ಬೆರಿ ಪತ್ತೊಂದು ಬತ್ತಂಡೆ ಒಲ್ತುರ್ದು ಬತ್ತಂಡೆ ದ್ಯಾಗ ಬತ್ತಂಡು ಪಂದ ಪೂರ್ಣತೆ ಮಾಹಿತಿಯಾಗಿ ಉಪ್ಪೋಡು ದ್ಯಾಗ ಪಣ್ಣಾಗ ಒಂಜಿ ಸೇರ್ದಂಚಿತ್ತನ ರಾಜ್ಯದ ಕಲಟ್ಟು ದೈವ ಮದಿಪುದಾರಡ ಕೇಂಡ ಎನ್ನೊಂಚೂರು ಹುಟ್ಟು ಉಡಾನ ಪನ್ಲೇಂದು ಪಂಡ ಹಾಗೆ ಪಣಿಯರ ತೀರಂದಿನ ಮದಿಪುದ ಯಾರೆವಲ್ಲಿ ಖಂಡಿತ ಹಾಗೆ ಪಣಪುಣಂಚಿತ್ತನ ಸಾಮರ್ಥ್ಯ ಆ ಜ್ಞಾನ ಹಾಗೆ ಉಪ್ಪೋಡು ಅವು ಇತ್ತನ ಮಾತ್ರ ಇವಲ್ಲ ನೀಂದದು ಬರೋ ಸಾಧ್ಯತೆ ಉಂಟು ಬೊಕ್ಕೊಂಜಿ ವಿಚಾರ ಏನಪ್ಪ ಅನ್ನಗ ಮದಿಪುದಾಯಗೆ ತಾಳ್ಮೆ ಮುಖ್ಯ ಆಯೇ ದೈವನ್ನ ಕುಟುಂಬದ ನಡುಟುಪ್ಪುಣಂಚಿತ್ತನ ಒಂಜಿ ವ್ಯಕ್ತಿ ಒಂಜಿ ಕುಟುಂಬನ ಎಡ್ಡೆ ಮಲ್ಪುನಲ ಒಂಜಿ ಕುಟುಂಬನ ಹಾಲು ಮಲ್ಪುನಲ ಸಾಮರ್ಥ್ಯ ಮದುತಾಯಿಡ ಖಂಡಿತವಾದ್ಲು ಉಂಟು ಕಡೆಕ್ ನಮ್ಮತ್ತೆ ಮನ್ಪ ದೈವದ ಒಂಜಿ ತೀರ್ಪು ಬಂದು ನಮ್ಮ ಮಸ್ತ್ ಕಡೆಟು ತೂಪ ದೈವ ಮದಿಪುದಯ ಪನ್ನೆಂಚು ಬೊಕ್ಕ ಒಂದೊಂದು ಪೋಪಿನ್ ಆ ಮದಿಪುದಯ ಸರಿ ಇಜ್ಜೆಂದಾಂಡ ಮದಿಪು ಪನ್ಪುಣಂಚಿತ್ತನ ಒಂಜಿ ಆಡ ದುನ್ನ ಬಣ್ಣ ಇಜ್ಜಿಂದಾಂಡ ದೈವದ ತೀರ್ಪು ಬೇತೆ ಬೇತೆ ರೀತಿ ಬರೋ ಸಾಧ್ಯತೆ ಐಕ್ ಮಸ್ತ್ ನಿದರ್ಶನಲ್ಲ ಇನಿ ಬೇತೆ ಬೇತೆ ರೀತಿಡ್ ದೈವಾರಾಧನೆ ಅಪ್ಪುಣಿಂಚಿತ್ತಿನ ಕ್ರಮಕ್ಕುಲು ಅತ್ತ ಒಂದೇ ಒಂಜಿ ಇಲ್ಲಾಡು 10 ದೈವನು ನಂಬುಣಿಂಚಿತ್ತಿನ ಕ್ರಮಕ್ಕುಲು ಹೇಗೈತೆ ಮದಿಪುದಾಯನ ತೊಂದರೆ ಇರ್ದವರ ಒಂಜಿ ದೈವಗುಂತದ್ದು ಕುಡೊಂಜಿ ದೈವ ಬೈದಿನಂದ ಪನ್ನಗ ಮದಿಪುದಾಯನ ಪಾತ್ರ ಹೊರತು ಕುಟುಂಬದ ಪಾತ್ರ ಮದಿಪುದಾಯ ಮನಿತ್ತ ಜಂದಾಂಡ ಆ ದೈವಗ ಸಾನ್ನಿಧ್ಯ ಕೊಡ್ದಾಂಡ ಅಲ್ಪ ನಂಬಿ ನಡೆದ ಬಕ್ಕ ದಾಲ ಮಲ್ಪ 4 ಇಂಚಿನ ಮಸ್ತ್ ಘಟನೆಗಳು ಮಸ್ತ್ ಇಲ್ಲಡ್ ನಡತದನ್ ಎಂಕಲ ಎನ್ನ ಒಂಜಿ ಸಂದೇಶ ಏನಪ್ಪನ್ನಾಗ ಮದಿಪುದಕ್ಕಲು ಏರ್ಲಾಡಿ ಕಿನ್ಯ ಪ್ರಾಯ ಅವಡ ಅತ್ತ ಮಲ್ಲ ಪ್ರಾಯದಕ್ಕುಲಾಡ ದೈವದ ಕಲೊಟ್ಟು ಐತ ಬಗ್ಗೆ ಪೂರ್ಣ ತಿರಿದು ಮದಿಪುಗು ಪೊಪ್ಪಿನ ಎಡ್ಡೆ ಪನ್ಪುಂಚುತ್ತೆ ನನ್ನ ಭಾವನೆ ಅರ್ಧಂಬರ್ಧ ತಿರಿದು ಪೋಯರನ್ನಾಂಡ ಎಲ್ಲ ಕುಟುಂಬ ಆಲಾನನ್ನಾಂಡ ಆಗ್ಲೇ ಒಂಜಿ ಐತ ದೋಷ ಖಂಡಿತವಾದ್ಲ ಬರ್ಪುಂಡು ಬರ್ರ ಸಾಧ್ಯತೆ ಉಂಡು ಅಂತ ಪಂಪ ಈ ದೈವದ ಕಲಟ್ಟು ಕೆಲವೊಂಜಿ ದೈವದ ಭಾಷೆ ಅನ್ನುಂಡು
ಅವು ಸಾಮಾನ್ಯ ಜನಕ್ಲೆಗ್ ಅತನ ಇಲ್ಲಾಡ ಆರಾಧನೆ ಮಲ್ಪನಕ್ಲೆಗ್ ಐತ ಬಗ್ಗೆ ಗೇನ ನೆಪ್ಪುಜಿ ದಾದ ದೈವದ ಭಾಷೆ ಅಂತ ಗೊತ್ತಾಪುಜಿ ಐಕ್ ಮಧ್ಯಸ್ಥ ಇರ್ಬೋದು ಈತ ಕೆಲವೊಂಜಿ ಸಂಗತಿ ಈತ ಬಲು ಭಾಷೆ ಒಂಜಿ ಸುರುಕು ಗಗ್ಗರ ದೆಚ್ಚಿಡು ಬನ್ನಾಗ ಅವು ದೈವ ಪಾತೆ ರುಚಿ ಅಪಗನೆ ಆ ದೈವ ದಾದ ನುಡಿ ಕೊರಡು ಬನ್ಪಿನ ಅಲ್ಪ ಕೊರ್ಪುಣ ಆಂಡ ಕುಟುಂಬ ಗೊತ್ತಾಪುಜಿ ಕೆಲವು ಸಂದರ್ಭಡು ಪೋಡಿದು ಬೋಪುನಂಚಿತನ ಸಂದರ್ಭ ಅಪಗ ಇನ್ನು ಎಂಚ ನಿರ್ವಹಣೆ ಮಲ್ಪೋಡು ಇತ್ತೆ ಗಗ್ಗರ ದೆಚ್ಚರಿಗೆ ಬತ್ತಂಚಿತ್ತನ ದೈವ ಇತ್ತ ಐಟ್ಲೊಂಜಿ ಜಿಜ್ಞಾಸೆಲುಂಡು ಒಂದು ನಮ್ಮ ನೇರವಾದ ಪಾತ್ಯರ್ನಂಚಿತ್ತನೇ ವಿಚಾರ ಮದಿಪಂದೆ ಬತ್ತನಂಚಿತ್ತನ ದೈವ ಕುರ್ನಿಂಚಿತ್ತನ ಪುರ್ಪುಗು ಬೆಲೆ ಉಂಡಾಕೆಂಡ ಎನ್ನ ಕಲೊಟ್ಟಿಚ್ಚಿ ಯಾನದೇ ತೊನಚ್ಚಿ ಆ ಪುರ್ಪೋನು ರಾಜ್ಯ ಸೇರ್ದು ಪುರ್ಪ ಪತ್ತದು ಮದಿತಿನೇರ್ದು ಬೊಕ್ಕ ಉಂಡಾಯಿಂಚಿತ್ತನ ದೈವ ಕುರ್ನಿಂಚಿತ್ತನ ಪುರ್ಪುಗು ಬೆಲೆ ಉಂಟು ಪತಿಮಾನ್ ಹೆಚ್ಚಿರಿಡ್ಲ ಮದಿಪಂದೆ ಉಂಡಾದೇರ್ಲ ಪುರ್ಪ ಕುರ್ಪುಜೇರು ಇನಿತ ದಿನೊಟ್ಟಿನ ಆತನ ಪನ್ನಾಗ ಗಗ್ಗರ ಪತ್ತೊಂದು ಬತ್ತದು ಗಗ್ಗರ ದಿವೋರ್ ದುಂಬೆ ಪುರ್ಪುಣದೆತ್ತದು ಕುಟುಂಬನಲೆತ್ತದು ಪುರ್ಪ ಕೊರ್ಪಿಣಿ ಅವು ಕಟ್ಟದ ಬತ್ತನ ಕುಟುಂಬ ಪೋಡಿಗಟ್ಟವು ನಿಂಚಿತನ ಪುರ ಕೆಲಸಗಳು ನಡತೊಂದುಂಟು ಒಂದು ತಪ್ಪು ಮದಿತಿನ ಹಿಡಿದು ಬೊಕ್ಕ ಆ ಕುಟುಂಬನು ಲೆಪ್ಪಾಡು ರಾಜ್ಯನು ಲೆಪ್ಪಾಡು ಅತಿ ಎರೆನು ಲೆತ್ತು ಇನ ಪಂಡೆಲ ಐ ಕೊಂಚ ಬೆಲೆ ಉಂಡು ಆ ಪುರ್ಪ ಕೊಂಚ ಮಾನ್ಯತೆ ಉಂಟು ಅಂಡ್ ಆ ದೈವ ಪಣ್ಣಿಂಚಿತ್ತನ ಆ ಭಾಷೆ ಅವೇನು ಅರ್ಥ ಮಲ್ತೋನ್ನುಂಚಿತ್ತನ ಮದಿಪದ ಯಾವುದು ಕೈಟು ತೋಪಾಯಿನೇನು ಮೂಕ ಭಾಷೆಯ ಪಣ್ಯೇನು ಕುಟುಂಬಗೂ ಸರಿಯಾದ ತಿರಿಪದ ಕೊರ್ಪುಣಂಚಿತ್ತನ ಜವಾಬ್ದಾರಿ ಮದಿಪದಾಯನ ಉಂಡು ಖಂಡಿತವಾದ್ಲ ಇತ್ತ ಕೆಲವೊಂಜಿ ಸಂದರ್ಭಡ್ ಈ ದೈವದ ಕಲಾ ಪಂಡ ಎಕಡೆ ಪಲ್ನಕನೆ ಒಂಜಿ ಕುಟುಂಬಡ್ ಇತ್ತಿನ ಅಂಚಿತ್ತಿನ ಆಕಲ್ನ ಓದ್ರಂಟದಾದ ಉಂಡ ಮೆಗ್ಗೆ ಬಲಯನ ಅತ್ತಂಡ ಆಕಲ್ನ ಸಂಬಂಧೋಡು ಬತ್ತಿನ ಅಂಚಿತ್ತಿನ ಸಮಸ್ಯೆలను ಐನನ್ ಸರಿ ಮಲ್ಪುನಂಚಿತ್ತಿನ ಇನಿ ನಮ್ಮ ದಾದ ಎತ್ತಂಡಲ ಕೋರ್ಟು ದಂಚಿಪೋಪ ಅಂಡ ಒಂಜಿ ಕಾಲೋಡು ನರಮಾನ್ಯಗ್ ಮಾನಸಿಕವಾಯಿನ ಅಂಚಿತ್ತಿನ ನೆಮ್ಮದಿ ಆ ಒಂಜಿ ಕೋಲದ ಕೊಡಿಯಾಡಿಟ್ಟು ನೇಮದ ಕೊಡಿಯಾಡಿ ತಿಕ್ಕೊಂತೀನಿ ಒಂಜಿ ಮಾನಸಿಕ ನೆಮ್ಮದಿಯಿಂದೆ ಪನ್ನೋದು ದಯಂದಕೆಂಡ ವರ್ಷಗೊರ ದೈವದ ಕೊಡಿಯಾಡಿಟ್ಟು ಬೂಳ್ಯ ಪತ್ತಂಡ ನನೊಂಜಿ ಕಾಲ ಮುಟ್ಟ ಕಾಪುವೆ ಪನಿಪಿನ ಅಂಚಿತ್ತನ ಈ ಓದರ ಅಂಟೆನು ಎಂಚ ಸರಿ ಮನ್ಪುನಿ ಭಾರಿ ಸೂಕ್ಷ್ಮವಾಯಿನ ವಿಚಾರ ಒಂಜಿ ದೈವ ಪಂಡ ಅಪ್ಪೆರ್ದಿಲ ಮಿಗಿಲಾದಿ ಎನ್ನು ನಂಚಿತ್ತನ ಕುಟುಂಬಲು ಮಸ್ತುಲ್ಲ ಅಂದ್ ಇನ್ನು ನಮ್ಮ ದೈವದ ಕಲೊಟ್ಟು ತೂಪ ಒಂಜಿ ಪೊಣ್ಣಾಡು ಒಂಜಿ ಪೊಂಜವಾಡು ಎರಡಲ ಪನಿಯಂದಿನ ವಿಷಯಲೇನೆ ದೈವದ ನಡಿಟ್ಟು ಒಂಜಿ ಮದುತ್ತಾರಡ ಪಂದು ದೈವಗೂ ತೀರಿಪವನಂಚಿತ್ತನ ಕೆಲಸ ಮಲ್ಪೋಡು ಅಂಚಂಡ ಆ ಪೊಣ್ಣಗಾಡ ಆ ಪೊಂಜವಲು ಏತು ನಂಬಿಕೆಪ್ಪು ಅಕಲ್ನ ಮರ್ಯಾದೆ ಗೌರವದ ವಿಷಯ ಎತ್ತನಲ್ಲ ಅವೇನು ತೀರಿಪವನಂಚಿತ್ತನ ಕೆಲಸ ನಕಲು ಮಲ್ಪೇರು ಅವು ನಂಬಿಕೆ ಆ ನಂಬಿಕೆಗೆ ಬೆಲೆ ಕೊರಡಾಯನಂಚಿತ್ತನ ನಮ್ಮ ಕರ್ತವ್ಯ ಇನ್ನು ಮದು ತಕ್ಕಲು ಐಕ ಏತ ಬೆಲೆ ಕೊರಪೇರೆ ಬಂದ್ಪಟ್ಟಿತ್ತನ ಮಾತೆಲ್ಲ ಗೊತ್ತುಂಟು ಅವೇನು ಸರಿ ಮಲ್ತೋ ನೋಡು ಕುಟುಂಬೋಡು ವಾದ ವಿವಾದಲು ಇನಿಕ್ಲ ಎತೋ ಕೋರ್ಟೋಡು 30-40 ವರ್ಷ ತಂಚಿತನ ವಾದ ವಿವಾದಲು ದೈವದ ಕಡೆ ನಡಿಟ್ಟು ಒಂಜ ಅರ್ಧ ಗಂಟೆ ಕಾಲು ಗಂಟೆ ತೀರ್ಮಾನತಿನ ಮಸ್ತ್ ವಿಚಾರಲುಲ್ಲ ಅವುಂಜಿ ದೈವದ ಶಕ್ತಿ ಇನಿಕ್ಲ ಅವು ನಡತೊಂದುಂಡು ಮಲಮಲ್ಲ ಮದಿಪದಕ್ಕಲು ಹಿರಿಯರ್ನಕುಲು ಮಲಮಲ್ಲ ನೇಮ ಕಟ್ಟುನಂಚಿತ್ತನಕುಲು ಬಾರಿ ಪುರ್ಲುಡು ನೇನು ತೀರ್ಮಾನ ಮಲ್ತು ಕೊರೊಂದಿತ್ತೇರು ಐಡ್ದಲ ಮಿತ್ತಿನ ಪನ್ನಗ ಆ ಮಣ್ಣದ ಗುಣ ಆ ಮಣ್ಣಿಗಿತ್ತಿನ ಚಿತ್ತನ ಗೌರವ ಇತ್ತೆ ಮಲಮಲ್ಲ ಕ್ಷೇತ್ರದಲ್ಲಿ ಇಟ್ಕೊರ್ನ ದೂರಿಗೂ ಹಾಗೆ ದೂರು ಕೊರನೆಯಾಗ್ಲ ಪೋಡಿಗೆ ಎಪ್ಪುಂಡು ಎದುರುದಾಗ್ಲ ಪೋಡಿಗೆ ಎಪ್ಪುಂಡು ಅವು ಬಾರಿ ಸುಲಭವಾದ ಇಲವರೆ ಅಪ್ಪುಂಡು ಆ ಮಣ್ಣುಗಳ ಪೋಡುವೇರು ಆ ದೈವಗಳ ಪೋಡುವೇರು ಅಂಚೆ ಅದು ಬಾರಿ ಸುಲಭೋಡು ಮಲಮಲ್ಲ ಕೋರ್ಟ್ ಕಚೇರಿ ಹಿಡಿತನ ನ್ಯಾಯಲ್ಲ ಇನ್ನಿತ ತೀರ್ಮಾನ ಹಾಪುಂಡು ಬೊಕ್ಕ ದೈವದ ಭಾಷೆನ ಅರ್ಥ ಮಲ್ತೊನ್ನಂಚಿತ್ತ ನೆಟ್ಟು ವಿಚಾರ ಒಪ್ಪುನು ಇತ್ತೆ ಒಂಜಿ ಒರಿ ಗಂಧ ಎನ್ನಡ ಒಂಜಿ ಇಂಚೆನ ಒಂಜಿ ಘಟನೆ ನಡತಂಡೆ ಒಂಜಿ ದರ್ಶನೋಡ ದೈವ ಪಂಡು ಆರು ಸೈಪೆರೆ ಪಂದ ದೈವ ಪಣಿಯರ ಅಪ್ಪುಜಿ ದೈವದ ಭಾಷೆಡು ದೈವ ಪಂಡು ಮುಂಡ ಒರ್ಪಾದ ಗಂಧ ಪಾಡ್ಪವೆ ಬ್ರಹ್ಮೆ ಬರೆತಿನ ಆಯುಷ್ಯದ ಪಟ್ಟೆ ಎತ್ತಂಡ ಯಾನು ಒರ್ತು ಕಾಪುವೆ ಪಂದು ಗಂಧ ಕೊರಿಯರ ಗಂಧ ಕೊರದು 15 ದಿನ ಅದ ಸೈತ್ಯರ ಸೈತದ 2 ತಿಂಗಳು ಬಿಡುದು ದರ್ಶನ ಮಲ್ತೇನು ದರ್ಶನ ಮಲ್ತದ್ದು ಏನಲ್ಲ ಎತ್ತೇರ್ಲ ಎತ್ತು ಬಂಡೇರಿ ಹಾನಿ ದೈವ ಬಂತನಾರೇನು ಮುಂಡ ಒರ್ಪಾದ ಗಂಧ ಪಾಡುವಂದ್ರೆ ಅರ್ಥ ಐತಿ ನಿಂಚ ಅಂತ ಒಂದು ದರ್ಶನದ ಯಾನಾಗಿ ಬಂಡೆ ಮುಂಡ ಒರ್ಪಾದ ಗಂಧ ಪಾಡ್ಪೆ ಪಂತಿನಂದೆ 5 ಬೊಕ್ಕ ಕೊಂಚ ಪಾತೆರ ದೈವ ಪಂತಂಡೆ ಬ್ರಹ್ಮೆ ಬರೆತಿನ ಆಯುಷ್ಯದ ಪಟ್ಟೆ ಇತ್ತನಂದಾಂಡೆ ಯಾನು ಒರ್ತು ಕಾಪನ್ ಆಯುಷ್ಯ ಮುಗಿ ನಡೆದ್ಬೇಕ ದೈವಗಳ ಕಾಪರ ಬಜಿ ನಿಂಕಲ ಐಕ್ ಬೋಡೋದು ನಿಂಕಲು ದರ್ಶನ ಮಾಡ್ತೀನಾಗೇನು ಅತ್ತೆ ಎಂಗಲೆ ಪಂತನ ತಾವು ಕಾಪೆ ಬಂದು ಇಂಚಿನ ಘಟನೆ ನಡಪು ಮುಂದೇನೆ ಮದು ತಕ್ಕಲು ಬುಡುಪಾದಿ ಪನ್ಪೆಂಚತನ ಅಗತ್ಯ ಉಂಡು ಕೆಲವರಿನ ಪನ್ನಗ ಮದು ತಕ್ಕಲು ಅವೇನು ಪನ್ ಪೂಜೆರು ಅಕಲೆ ಬೇಜಾರ ಪುಂಡ ಅಕುಲ್ದಾಲ ಎನ್ನುವೇರ ಪಂದ ಅಂಚಿತ್ತಿನ ಕೆಲವು ಮಸ್ತ್ ಘಟನೆಗಳು ನಡೆದಂಡು ಐಟ್ ಯಾನು ಭಾರಿ ಮಾನ್ಯತೆ ಕೊರ್ತೀನಿ ಬಾಂಡ ಒಂಜಿ ಜಾರಿಗಿದ ಗಟ್ಟೆ ಶ್ರೀ ದಿವಂಗತ ದಿವಾಕರ್ ಪೂಜಾರ್ ಲೆಕ್ಕ ಅಂಚಿನಂಜಿ ಪೂಜಾರಿ ಎನ್ನ ಲೆಕ್ಕಡು ನನ್ನ ಪುಟ್ಟರಲೆಜ್ಜಿ ಪುಟುದಿಲ್ನೈಜಿ
ಭಾರಿ ಒಂಜಿ ಏನಾರೇನು ಗುರುಸ್ಥಾನೋಡು ಭಾರಿ ದಿವೊಂದಿತ್ತೆ ಬಾರಿ ಮಲಮಲ್ಲ ಕ್ಷೇತ್ರೊಳ್ಳೆಡು ಮಲಮಲ್ಲ ಜಾಗಲೇಡು ಬಾರಿ ಪೊರ್ಲುದ ತೀರ್ಮಾನೋಲ್ಲ ಅರ ಪಂತಿನ ಒಂಜಿ ಪಾತೆರುಳು ಇನಿಮುಟ್ಟಲ ಉಲ್ಲ ಪೊಟ್ಟಾತಿಚ್ಚಿ ಅಂಚಿತ್ತಿನ ಒಂಜಿ ದಿವಾಕರ ಪೂಜಾರ್ಲು ಇನಿ ಇಂಕ್ ಗುರುಸ್ಥಾನೋಡು ಮದಿಪು ಕಲ್ಪನ ಬೋಲ ಕುಕ್ಕೆರೆ ಪರೆಡ್ ಹರೀಶ್ ಶೆಟ್ರ್ ಬಾರಿ ಮಲ್ಲ ಮದುತ್ತಾರೆ ಕಡೆ ಕನಗಾರು ಮದು ಕುಳ್ಳಿರು ಪಣನಾಡಿ ದರ್ಶನ ಆಗ್ಲಿಜ್ಜೇರು ಕೋಲಗಟ್ರಲ್ಲಿ ಯಾರ್ಲಿಜ್ಜೇರು ಪಂಡ ಆರು ಎಂಕಲ್ ನಲ್ಕ ದೈವಡ ಪಾತ್ರ ಎತ್ತಿಜೇರು ಆರು ಊರಿ ಕೇಂದ್ರ ಬತ್ತೆ ಅಂದಾಂಡ ಅನ್ನ ಈ ದೂರೋಡು ಉಂತು ದಾ ಜುಮಾದಿ ಆಯ್ ಬೈದೆ ದ್ಯಾಗ ಬೈದೆ ಪನ್ಲೈಂದು ಒವೇ ಒಂಜಿ ತೀರ್ಮಾನನು ಪಣಂದೆ ಆ ವಿಷಯವನ್ನು ವಿಮರ್ಶೆ ಮಲ್ಪಂದೆ ನೇರವಾದಿ ಜುಮಾದಿ ಆಯ್ ಬೈದೆ ದಾದ ಪನ್ಲ ಬಂದೆ ದೈವದನೇ ಒಂಜಿ ಪರೀಕ್ಷೆದಲಕ ಈ ಪನ್ಲ ಅಂದೆ ಒಂಜಿ ವರ್ಡ್ ತತ್ತದ ಮಿನಿ ಬಾಯಿಡ್ ಬತ್ತನಂದಾಂಡ ಉಂತವಾಡೆಗೆ ಅಂದ ಈ ಬೈದಿ ನಿನ್ನ ಜಾಗದ ವಿಚಾರಕ್ಕೆ ಏನ್ರಣ ಅತ್ತು ಯಾನು ಹುಷಾರಿಜ್ಜಿಂದ ಬೈದಿನಿ ಜಾಗದ ವಿಷಯ ನೆಜ್ಜ ಇಜ್ಜಿ ಉಂತಡೆಗೆ ನಿನ್ನಂಚಿನ ಚಲಿಕ ಕುಂಬಾರನಾಯಕ ಮದಿಪರೆಜ್ಜಿಯ ಪಿರಿಲ ಪೋಣಿಕ್ ಮೀಟುವ ಇಜ್ಜಿ ಬಂತ ಅಡೆ ಮುಟ್ಟೋಗು ಆರ್ನ ಮದಿಪೆತ್ತಂಡು ಇಡೀ ಕಡೆಕ್ ಇಡೀ ಮಾತೆರ್ಲಡೆಗೆ ಪೋಡಿಯೊಂದಿತ್ತೇರು ಅಂಚಿನ ಹರೀಶ್ ಶೆಟ್ರ್ ಏನನ್ನ ಲೆತ್ತದ ಇಂಕ್ ದೈವಾಲಯದ ಕೆಲ ಸೂಕ್ಷ್ಮ ವಿಚಾರಗಳೇನು ದಾದ ಆಪುಂಡು ದೈವಾರಾಧನೆ ಪಂಡ ದಾದ ಓಲು ಇಂಚ ನಡಪೋಡು నేను ಪೂರ ಇಂಕಾರು ಕಡೆ ಕಾಲು ಇಂಕ ತೆರಿಪಾದು ಕೊಡ್ದಿತ್ತೇರು ಅಂಚೆನೆ ಪುತ್ತೂರು ಬಾಲಿಕೆ ಮನೆ ರಾಮದಾಸ್ ಶೆಟ್ರ್ಲ ಇಂಕ ಗುರುಸ್ಥಾನ ಹೊಡಿತೇರು ಮಕ್ಕಳನ್ನ ಒಂಜಿ ದಿವಾಕರ ಪೂಜಾರ್ಲು ಮಕ್ಕಳ ಮಾರ್ಗದರ್ಶನ ನೋಡಿ ನೀನು ದೈವದ ಕಲೊಟ್ಟು ಒಂಜಿ 25 ವರ್ಷ ಬೇಲೆ ಮಲ್ತೆ ಬಹುಶಃ ಈರೊಂದೊಂಜಿ ಬಾರಿ ಪೆರ್ಮೆಡ್ ಪಟೋನ್ವರ್ ದಾಯಬಂಡ ಗುರುಕ್ಲೇನ ಏಪಲ ನೆನಪಿಜಿಂದ ನಮಕ್ ಗುರಿ ಎಟ್ಟರೆ ಸಾಧ್ಯ ಹೆಚ್ಚಿಗೆ ಬಹುಶಃ ಇನಿ ಒಂಜಾತು ಜನ ನಮ್ಮ ತುಪ್ಪ ಹೊಸ ಹೊಸತ್ ಮಧ್ಯಸ್ಥೆರ್ನಕುಲು ಜೋಕುಲು ಮಾತ ಬರೋದು ಮಧ್ಯಸ್ಥೆರ್ನಕುಲು ಬರ್ಪಿನ ಅನಿವಾರ್ಯ ದಾಯಕೆಂಡ ದುಮ್ಮೊಂಜಿ ಕಾಲಾಡು ಒಂಜಿ ನೇಮ ಕೋಲ ಲೆಕ್ಕದ ಒಂದಿತ್ತೀನಿ ಅಪ್ಪಾಗ ಲೆಕ್ಕದ ಜನಕುಲು ಯಾವ್ದು ಇತ್ತೆ ತುನಾಗ ಒಂಜೇ ದಿನಕ್ಕೂ ಪತ್ತಿರುವ ಕೋಲಲು ಜಾಸ್ತಿ ಆಪಿನ ನಮ್ಮ ತುಪ್ಪ ಅಪ್ಪಾಗ ಒರಿಯಾಗೆ ಬರ ಸಾಧ್ಯ ಇದೆ ನಮಕ್ಲ ತುಪ್ಪ ನಮಕ್ ಒಂಜೇ ದಿನಕ್ಕೂ ಕೆಲವು ಕೋಲಗು ಪನ್ಪೇರು ನಮಕ್ ಒಂಜೇ ಕಡೆಗೆ ಪೋರ ಮಾತ ಕಡೆಗೆ ಪೋರ ಅಪ್ಪಜಿ ಅದಕ್ಕೆ ನಮ್ಮನೆ ಕೆಲವು ಜನ ಕಡಪುರುವ ಎಡ್ಡೆಂತಿನ ಕಲೆ ನಮ್ಮ ಪನ್ಪ ಎಡ್ಡೆಲ್ಲೇರು ಲೆಪ್ಪಲೆ ಯಾನ ಕಿನ್ಯ ಪ್ರಾಯದ ಜೋಕುಲಾಂಡಲ್ಲ ಪನ್ಪೆ ಎಡ್ಡೆಲ್ಲೇರು ಆಗ ಆಲೋಚನೆ ಉಂಡು ಸುಧಾರ್ತೊಂದು ಪೋಪೇರು ಏನು ಕಡಪುರ ನಿಕುಲ್ದಾಲ ಪೋಡಿಡ್ಚಿ ಬಂದೆ ಬೊಕ್ಕ ಎನ್ನ ಒಂಜಿ ಸಂದೇಶ ಏನಪ್ಪ ಅನ್ನಗ ಓಯೇ ಒಂಜಿ ಮದ್ದು ತಕ್ಕುಲಾವಡು ಅತ್ತ ದೈವದ ಚಾಕಿರದ ಅಕ್ಕಲ್ನಕ್ಕಲ್ನ ಉಲ ಇತ್ತಿನ ಚಿತ್ತಿನ ಮತ್ಸರನ್ನು ಬಿಡೋಡು ಆಯ್ತಾ ಉಲಾಯ್ದ ವೃತ್ತಿ ಮತ್ಸರನ್ನು ಖಂಡಿತವಾದ್ಲ ಬಿಡೋಡು ಆ ವೃತ್ತಿ ಮತ್ಸರೋಡು ಇನಿ ದೈವಾರಾಧನೆ ಆಲಯ ಬೊಕ್ಕ ಈ ದೈವಾರಾಧನೆ ನಮ್ಮ ಕೆಲಸ ಅಂದ್ ಮನ್ಪನೆ ಎಲ್ಲ ಸೇವೆ ಪನ್ಪಿನ ಒಂಜಿ ಸ್ವೀಕಾರ ಮಲ್ತೇರ್ನ ಅದು ಬರ್ಪುಜಿ ಇನಿ ಅವು ಊಟ್ಲ ಏರ್ಲ ಬಾರಿ ಕಮ್ಮಿ ಸೇವೆ ಪಂದಿಜ್ಜಿ ಆಯ್ ಪೋಪಿನಿ ವಿಚಾರಣೆ ಬೇತೆಪ್ಪು ಬೇತೆ ಉಂಟು ಆ ಗತ್ತು ಆ ಅಹಂಕಾರ ಯಾನೇ ಮಲ್ಲ ಪನ್ಪಂಚತನ ಭಾವನಡಿ ಇನಿ ದೈವದ ಕಲಕ ಪೋಪಿನಿ ಬೊಕ್ಕಲ ಒಂಜಿ ಬಾರಿ ಕೆಲವು ವಿಷಯಲೇನು ನಮ್ಮ ಚರ್ಚೆ ಮಲ್ಪನಕಪ್ಪ ನೋಡಪ್ಪನು ಯಾನೊಂಜಿ ದೈವನು ಮದಿತದ ಉಂಡು ಮಲ್ತೀನಿ ಇರೋದು ಬೊಕ್ಕ ಅವು ಮಾನೆಚ್ಚಿರಡು ಪಡೋ ನೇಮದೆಚ್ಚಿರಡು ತಪ್ಪು ಆಪಿನಿ ಸ್ವಾಭಾವಿಕ ಆ ತಪ್ಪುನು ಆ ಕಲುಟ್ಟು ಪನಿಯರೆ ಬಲ್ಲಿ ನಾಲ್ಕು ಜನ ನಡುಟು ಪನಿಯರೆ ಬಲ್ಲಿ ಅತ್ತವಿ ನಿಂದನೆ ಮಲ್ಪರೆ ಬಲ್ಲಿ ಯಾನೆ ನಿಂದನೆ ಮಲ್ತಂದಾಂಡ ಯಾನು ಉಂಡು ಮಲ್ದಿನ ದೈವನೇ ಯಾನೇ ನಿಂದನೆ ಮಲ್ತಂದ ಐಟ್ ಅರ್ಥದಾದ ಇನಿ ಕೆಲವು ಮದುತಕ್ಕಳು ಮಲ್ಪನ ವಿಚಾರ ಒಂದು ಬಾರಿ ಬಾರಿ ಬೇಜಾರದ ವಿಚಾರ ಒಂದು ಜರ್ಸನ ಗುಂತಾಯಿರ ಆಯ್ ತತ್ತೆ ಅಂದಾಂಡ ಆಯನ ದೈವ ಆಯನ ಮೀಟ್ ಬೈಜಿ ಪನ್ಪುಣ ಚಿತ್ತನ ನಿಟ್ಟಿಡ ಆಯನ ಇಲ್ಲೇ ಮಲ್ಪನ ಕೆಲಸ ಮಲ್ಪೇರು ಆಂಡ ಅಕ್ಕುಲು ಉಂಜೇನ ಮದತ ಬಿಡ್ಪೇರು ದೈವನು ಉಂಡು ಮಲ್ದಿನ ಮೇನ ಮದಿಪುಗೇತು ಬೆಲೆ ಎತ್ತಂಡು ದೈವ ಮೀಟ್ ಬೈದಿಂದ ಮೇ ಮದಿದಿನ ಸರಿಯಾಜಿಂದ ಲೆಕ್ಕ ಆಯನೆ ಕಿಜ್ಞಾಪಿನ ಮನ್ಪಿನ ಜ್ಞಾನ ಇಜ್ಜಿ ಒಂದು ತಪ್ಪು ಆಯ್ಡ ತಪ್ಪ ಆನಂದಾಂಡ ಆಕಲೊಟ್ಟು ಆಯ್ ದೈವದ ಸೇವೆಯನ್ನು ಮುಗಿತೀನಿ ಹಿಡಿದು ಬಕ್ಕ ಆಯನ ಬರೀಕಲೆತ್ತಪ್ಪ ನೋಡು ಒಂದು ಸರಿಯತ್ತ ಬಂತು ಅಂಡ ಅವೇನು ಬುಡ್ದು ಆಯನ ಕಿಂಜ ಮಲ್ಪುನ ಕೆಲಸ ಮಲ್ತನಂದಾಂಡ ಸುರು ಕಿಂಜಾಪಿನ ಮದುತಾಯನಿ ಬೊಕ್ಕ ದರ್ಶನ ಹಾಕೋಲು ಆಗ ಬೈಜಿಂದ ಮೇ ಮದಿದಿನ ಸರಿಯಾಜಿಂದ ಲೆಕ್ಕ ಮೇಡನ್ ಇಷ್ಟೇ ಇಜ್ಜಿಂದ ಲೆಕ್ಕ ಖಂಡಿತ ಒಂದು ಪರ ವಿಚಾರಗಳು ದೈವಾಲಯದ ಸೂಕ್ಷ್ಮ ಇನಿ ದೈವಾರಾಧನದ ಕಲಕ್ ಮದಿಮೆ ಅಂದ ಆ ಒಂಜಿ ಜವಾಬ್ದಾರಿನ ದೆತೊಂಡ್ರೆ ಬಲ್ಲಿ ಒಂಜಿ ಕೆಲವೆರ್ನ ಒಂದು ಜಿಜ್ಞಾಸೆ ಭಕ್ತಿ ಪ್ರಧಾನನ ಅತ್ತನ ಪ್ರಾಯ ಪ್ರಧಾನನ ಅಂತ ಮುಲ್ಪ ಬರ್ಪುಂಡು ದೆಕ್ಕದಾದ ಬನ್ಪಾರ ಒಂದು ಬಾರಿ ಸೂಕ್ಷ್ಮವಾಹಿನಿ ಚಿತ್ರ ವಿಚಾರ ಎನ್ನ ಈಕೆ ನಟ್ಟೆ ನೆಡ್ದುಂಬುಲ ಕೆಲವೊಂಜಿ ಟಿವಿ ಚಾನಲ್ ಏನು ವಿರೋಧ ಮಲ್ತಿತ್ತೆ ಒಂಜಿ ದೈವದ ಆಯುಧನು ಪತ್ತೊಡುಂದಾಂಡ ಅಯ್ಯ ವಜ್ರಾಯುಧಗ ಕೈ ಕೊರಡುಂದಾಂಡ ಅತ್ತ ಒಂದೇ ರುಂಡ ಏರೋಡುಂದಾಂಡ ರಾಜನ್ ದೈವದ ಕಿഞ്ഞ ಐತೆ ಬಂಟಗ ನೇಮ ಕಟ್ಟನಕ್ಕೆ ಕಲ ವಿರೋಧ ಅತ್ತು ಮುಗ ಏರಂದಿನ ಚಿತ್ತನ ದೈವಲಿಗೆ ಕಟ್ಟು ನೆಂಚಿತ್ತನಕ್ಕೆ ಕಲ ವಿರೋಧ ಮೂಜಿ ಜಾತಿ ಉಳಪ್ಪಾಡು ಅಂಡ
ಕುಟುಂಬದ ಪಂಜೂರ್ಲಿಗೆ ಮುಗೈರೋನು ರಾಜನ್ ದೈವಲಿಗೆ ಮುಗೈರೋನು ಒಂದಕ್ಕೆ ಪೂರ ನೇಮ ಕಟ್ಟೋಡು ನಾಂಡ ಆಯ್ಕೆ ಮದ್ಮೆ ಆದಿಪ್ಪೋಡು ಆಯೆ ದರ್ಶನದ ಪಾತ್ರೆ ಆದ ವಜ್ರಾಯದು ಕೈ ಕೊರ್ಪೆದ್ ನಾಂಡಲ್ಲ ಆಯ್ಕೆ ಮದ್ಮೆ ಆದಿಪ್ಪೋಡು ಒಂದು ದ್ಯಾಗ ಪನ್ಪಿನ ಪಣ್ಣಾಗ ಐಟು ದೈವಾಲಯದ ಕಟ್ಟಗವು ಮಲ್ದಿನ ಹತ್ತಿರಿಯರ್ನ ಒಂಜಿ ಮದ್ಮೆ ಚಿತ್ರ ವ್ಯಕ್ತಿಗೆ ಆಯ್ಕೆ ಲೋಕಜ್ಞಾನ ಒಪ್ಪುಂಡು ಪನ್ಪಂಚಿತ್ರ ಒಂಜಿ ನಿಟ್ಟು ಮದಿಮೆ ಅಂದ್ರೆ ಮರ್ಲು ಬುಡ ಆಯ್ ಜೋಕ್ಲಾಟಿಗಡ ಈನ ಪಾತಿರ್ವೆ ಆಗ ಲೋಕಜ್ಞಾನ ಜಿತೆ ಒಂಜಿ ದರ್ಶನದ ಪಾತ್ರೆಗೆ ಮದ್ಮೆ ಒಂದಿನ ಏನು ಉಂತಂಡ ಹಾಗೆ ಸಂಸಾರದ ಲೋಕಜ್ಞಾನ ನಿಜ ಆಗಿ ಸಂಸಾರದ ಲೋಕಜ್ಞಾನ ಇತ್ತಿನಾಗಿ ಆ ದೈವ ಬುದ್ಧಿ ಕೊರ್ನೆಯನ್ನ ಆಯನ ವಾಕ್ಚಾತುರ್ಯೋಡು ಆಯವೇನು ಸರಿ ಮಲ್ಪದ ಸಾಧ್ಯ ದೈವ ನಿರಂತರವಾದ ಒಂದು ವ್ಯಕ್ತಿನ ಮೆತ್ತು ಪೂಜೆ ಆ ಮಣ್ಣು ಆಯನ ವಾಕ್ಚಾತುರ್ಯ ದೈವ ಕೊರ್ನೆ ಪ್ರೇರಣೆ ಒಂದು ಮೂಜಿ ಸೇರ್ನ ಮಾತ್ರ ಆಯಗೆ ಸರಿಯಾದ ಚಿತ್ರ ನುಡಿ ಬರೋ ಸಾಧ್ಯತೆ ದೈವ ಪ್ರೇರಣೆ ಅದು ಮಣ್ಣದ ಗುಣ ಎತ್ತದ್ಲ ಆಯಡ ವಾಕ್ಚಾತುರ್ಯ ಇಜ್ಜಿಂದಾಂಡ ಅತ್ತಾಯನ ಮರಳು ಇತ್ತನಂದಾಂಡ ಅದಕ್ಕೆ ಖಂಡಿತವಾದ್ಲ ನಡಪರ ಸಾಧ್ಯ ಐಕ್ ಬೋಡಾದ ಯೌವನಗ ಬಣ್ಣಗ ಆಗ ಮದ್ಮೆ ಆದಿತ್ತನ ಆಗ ಪೂರ ಲೋಕಜ್ಞಾನ ಒಪ್ಪುಂಡು ಸಂಸಾರದಲ್ಲಿ ಒಪ್ಪುಂಡು ಒಂಜಿ ಪೊಣ್ಣನ ಕಷ್ಟದಾದ ಪನ್ಪಿನೆಲ್ಲ ಆಗ ಗೊತ್ತುಪ್ಪುಂಡು ಅಂಚದು ಮದ್ಮೆ ಅದು ಉಂದಿನ ಮಲ್ತನ ನಾಡು ಎಡ್ಡೆ ಪನ್ಪಿಚ್ಚತನ ಭಾವನೆ ಇನಿ ಮಸ್ತ್ ಕಡೆಟ್ಟು ಮದ್ಮೆ ಬಂದಿನ ಎಣ್ಣೆ ಕೊಡ್ತಿನ ಕುಳ್ಳೊಳ್ಳೇರು ನೇಮ ಕಟ್ಟುನ ಕುಳ್ಳೇರು ಮುಗೇರ್ನ ಕುಳ್ಳೊಳ್ಳೇರು ಅಂಡ ಕೆಲವು ಕಡೆಟು ಸ್ಮೈನ ಪಣ್ಣಗೆ ಕೆಲವು ನೇಮ ಕಟ್ಟದೆ ಬನ್ಪೇರು ಎನ್ನ ಮದ್ಮೆ ಒಂದೆನ್ನ ವಜ್ರದ ಕೈ ಕೊರ್ರೆ ಬಲ್ಲಿ ಪಂದ ನೇಮ ಕಟ್ಟದ ಮಲಮಲ್ಲ ಜನಕ್ಕುಲ್ಲ ಪನ್ಪೇರು ನೇಮ ಕಟ್ಟದಿನ ಮಲಮಲ್ಲ ಕಲಾವಿದರ್ನಕುಲ್ಲ ಅಂಡ ಅಕಲ್ನ ಜೋಕ್ಲೇನು ಕಟ್ಟವೀರು ನೇಮದ ಕಲಕ್ಕೆ ಬನ್ನಾಗ ನುಡಿ ಕೊರ್ಪೇರು ಎರೆಗೆ ಪತಿಮಾನಿಗೆ ಅತ್ತು ಚಾಕಿರಿ ಕರ್ಪುಣ ಕಲೆಗೆ ಆಯೆ ದೀಪದೋಡು ಪತ್ತರ ಬಲ್ಲಿ ಮದ್ಮೆ ಅಂದೆ ಆಗ ಮದ್ಮೆ ಅದೇ ದೀಪದೋಡು ಕೈ ಕೊರೋಡು ಬಂದೋಡು ಅಂಡ ಆಯನ ಮಗನ ಆಯನ ಜೋಕ್ಲೇನು ಮುಗ ಎರನೇ ರಾಜನ್ ದೈವಲೆ ಕಟ್ಟವೀರು ಊರ್ದಕ್ಲೆಗೆ ಮಾತ್ರ ಊರ್ದಕ್ಕಲೆಗೆ ನ್ಯಾಯ ಕೊರಪುಣ ಜೊತೆ ಕೆಲಸ ಉಂಟು ಇನಿ ಈ ಮಧ್ಯಸ್ಥರಾದ ನಮ್ಮ ಈ ಒಂಜಿ ಕಲಟ್ ಇತ್ತ ನಮ್ಮ ತೂಪ ದೈವದ ಈ ಜೀಟಿಗೆ ಪತ್ತುನ ಅಲ್ಪ ಇನಿ ಒಂಜಿ ಕಡೆಗೆ ಪೋಂಡ ಏರೆಗೆ ಜೀಟಿಗೆ ತೋಜಾವಡು ಪನ್ಪಿನಲ್ಲ ಅಲ್ಪ ಆಯಾಯ ಪ್ರಾದೇಶಿಕವಾದ ಉಂಡು ಏರೆಗೆ ಸುರುಕು ಕೊರಡುದು ಇನಿ ಕೋಡೆಟ್ ದಾದಾಪನ್ ಪಂಡ ಎರಾ ಒಂಜಿ ರಾಜಕಾರಣ ಹಾಕಲು ಬರ್ತೇನಲ್ಲ ಈ ಮುಕ್ಲೇನು ಗುತ್ತು ದಾಕ್ಲೇನು ಬರ್ಕೆ ದಾಕ್ಲೇನು ಆ ಲೆಪ್ಪು ದಾಕ್ಲೇನು ಪೂರ ಅಕ್ಲೇರ್ ದುಂಬು ಕೆಲವೇರು ಆರೆಗೆ ಪಾಯರ ಉಂಡು ಬಂದು ರಾಜಕಾರಣ ಹಾಕ್ಲೇನು ಕೊರಪು ನಡೆ ಮುಟ್ಟ ಎತ್ತುದನು ಒಂದು ಬಾರಿ ದುರಂತ ನೆತ್ತ ಬಗ್ಗೆ ದಾದ ಬಂದ ಯಾನು ಒಂದಿಟ್ಟು ರಾಜಕಾರಿನ ಕಲೆಗೆ ಸ್ಪಷ್ಟ ಸಂದೇಶ ಇಂಚಿನ ಕೊರಪಿನ ಪನ್ನಾಗ ಅವಿನ ಕುದ್ದಿತ್ತುಂಡ್ರೇನೆ ಬಲ್ಲಿ ದೈವದ ಕಲೋಕು ಬತ್ತಿನ ಹಿಡಿದ್ಬೇಕಾಯ್ ರಾಜಕಾರಣಿ ಎತ್ತು ಆಯ್ ಒಂಜಿ ಭಕ್ತಿ ಇನಿಕಾನಾಗ ನೇಮ ಕಟ್ಟು ನಕ್ಕಲು ಅತ್ತಂದೆ ಆ ಗಡಿಪತಿ ನಕ್ಕಲು ಪರೇ ಅವಕ್ಕೆ ಜಾಗದ ಸಂಬಂಧ ಕಮಿಟಿದ ಪರೇ ಅಕ್ಕಲು ಲೆತಂಪೋದು ಜೀಟಿಗೆ ದೀಪ ಬೇರೆ ಅಂದ್ರೆ ಅವು ತಪ್ಪು ನಿಜವಾದ್ಲ ಆ ಜಾಗಗೆ ಸಂಬಂಧ ಪಡೆ ನಿಂಚಿತ್ನ ಗುತ್ತು ಬಾವ ಬರ್ಕೆ ಪರಡಿ ಐಟ ವರ್ಗದ ಕುಳಿ ಏರುಳ್ಳೇರ ಅಕಲ್ನ ಪೂರ ಕ್ರಮ ಅದು ಐದು ಬೊಕ್ಕ ದೈವ ಜೀಟಿಗೆ ದೀಪಿನ ಕ್ರಮ ಉಂಟ ಅವೇನು ಬುಡ್ದು ಆ ಬೊಕ್ಕಲ ಒಂಜಿ ವಿಷಯ ಉಂಡೈತೆ ಇತ್ತೆ ಕೆಲವು ಕಡೆಟಿನ ಅಲ್ಪೇರವನ್ನ ಈ ಗುತ್ತು ತಕ್ಕಲಿ ದೀಪೇರು ಐದು ಬೊಕ್ಕ ಬರ್ಪುಣ ಚಿತ್ತನ ಬರ್ಕೆ ಈ ತೆನ್ಕೆಲ್ ಇಂಚಿನ ಪೂರ ಕೆಲವು ಜಾಗುಲು ನಟ್ಟಿಲ್ ತೆನ್ಕೆಲ್ ಬರ್ಕೆ ಅವೇನು ಬುಡ್ದು ಪೋದು ಕೂಡ ಅಕಲಿದೀಯರು ಅಕಲಿದ್ದು ಬತ್ತ ಕೂಡ ಮೊಕಲಿದೀಪೇರು ಅವು ತಪ್ಪು ದ್ಯಾಗ ಪಣ್ಣಾಗ ದೈವಾಲಯದ ಕಟ್ಟಡಿ ಜಾಗನ ಮಲ್ದಿನ ದೈವೋಲು ಮನುಷ್ಯರತ್ತ ಆ ಜಾಗದ ಮಣ್ಣಿಗೆ ಗೌರವ ಜನ ಒವೇ ಜಾತಿ ಪಡ ಆಯ ಮಾ ಮನೆತನೋಡು ಬತ್ತೆಂದಾಂಡ ಆಯ ಉಂಜಿರ ಗಂಧ ಮೂಲ ಆಯ ರಾಜ್ಯದ ಕಲಟ್ ಆ ದೈವದ ಕಲಟ್ಟು ಕುಳ್ಳು ಎಂದಾಂಡ ಆಯನ ಮಣ್ಣಿಗೆ ಸಂದನ ಗೌರವ ಆಯನ ಮಣ್ಣಿಗಿನ ಬೆಲೆ ಕೊರ್ಪೆರ ಅವಿನ ಕೊರೋಡಿ ಕೊಡ್ಜಿಂದಾಂಡ ಆ ಊರು ಆ ಗ್ರಾಮ ಆ ಕಮಿಟಿ ದೋಷಗ ಬೂರ್ನೊಂದೇ ಲೆಕ್ಕ ಇನಿ ನೇಮ ಕಟ್ಟುನೆ ಮಲ್ಪು ದೇಗ ಪಣ್ಣಗ ಆಯನ ಮಲ್ತುಜಿಂದಾಂಡ ಬರ್ಪರ್ಶಾಯನ್ ಬುಡ್ಚು ಅನ್ಪೆ ಆ ಪೋಡಿಗಡೆ ಮಲ್ತೊಂದು ಪೋಪೆ ಅಂಡ ದೈವಾಲಯದ ಕಟ್ಟಡ ವ್ಯತ್ಯಾಸ ಬರ್ತನೊಂದು ಲೆಕ್ಕ ಉಂಜ ಆಯೆ ಸುರು ಜಿವರೆನೆ ಬಲ್ಲಿ ಇಜಿಡ ಉಂಜಿನ ಜಾಗದ ಕೊಡ್ದು ಕಡೆ ಜಾಗ ಮುಟ್ಟ ಮುಗಿತದ ಬೊಕ್ಕ ಪೋಡೆ ರಾಜ್ಯದ ಕಲಕ್ಕ ನಡುಟ್ಟು ಉಂಜಿ ರಡ್ಡು ಜನಕ್ಕದೀದು ಇದ ಗಡಿಪತಿನಾರಿತ್ತೆರಡು ಅರೆಗೆ ದೀದೆ ಬರಿತ ಜಾಗದ ಏನು ಬುಡ್ದು ಕುಡೊಂಜಿ ರಾಜಕಾರಣಿ ಬತ್ತೆ MLA ಬತ್ತೆ ಮಿನಿಸ್ಟರ್ ಬತ್ತೆ ಬಂದು ಆಗಿದೀದು ಪಿರ ಬತ್ತದ ಕೂಡ ಜಾಗದ ಕಲೆನ ಕಂಟಿನ್ಯೂ ಮಲ್ಪನ ತಪ್ಪು ಆಯಾ ಜಾಗಡ್ ಏರ್ ಪೂರೊಲ್ಲೇರ ಅಕಲ್ನ ಪೂರ ಮುಗಿತದ ಪಿರ ಪೋಡು ಅವಂಡೈಕ್ ವಿರೋಧ ಹೆಚ್ಚು ಇನ್ನು ಕೆಲವು ಕಡೆ ಆ ಜೀಟಿಗೆನೆ ಉಂಟದೀರ್ ಈ ಜೀಟಿಗೆ ಬೇರೆನೆ ಬುಡ್ಚಿ ಬಂದೆ ಅಂಚಿನ ಕಥೆನ ಮಸ್ತ್ ನಡಪು ನನ್ನೊಂದು ದೈವಾಲದ ನಮ್ಮ ಒಂದು ಮಾಲೆ ಪಾಡ್ನೆಟ್
ಇನಿ ಕೆಲವು ಕಡೆ ಎಂಚ ಉಂಡು ಒಂದು ಪಂಡ ಇತ್ತ ದೈವದ ಒವೇ ಒಂಜಿ ಆನಿದ ದಿನ ಇತ್ತಂಜಿ ನೇಮನ ಕೋಲದ ಐಟ ಓ ಮಾತ ಬೇಲೆ ಮಲ್ಪೊಡು ಅಂದಲ್ಲ ಸುರು ಇಲ್ಲದ ಆರು ಏರು ಇಲ್ಲದ ಯಜಮಾನ್ರ ಅತ್ತಂಡ ಐಕ್ ಸಂಬಂಧಪಟ್ಟನ ಚಾಕ್ರಿದಾರ್ ಅಕ್ಲೆಗ್ ಮಾತ ಸುರುಕೊಂಜಿ ಆ ಮಂಚಾವಡಿ ಎಣ್ಣೆದಿ ಇದು ನಿಕುಲ ಮೀದು ಬಲೆ ಇನಿ ನಿಕುಲ ಒಂಜಿ ಇರೆಟ್ಟೆ ಒನಸ್ ಮಲ್ತು ಒಂಜಿ ಪೋಸ ಪತ್ತೋಡು ಪಂಡದ ಚಾಕ್ರಿಗೆ ಆತ್ಮಾತ ವಿಧಿವಿಧಾನ ಕೆಲವು ಕಡೆ ಟುಲ್ಲ ಈ ಮಾಲೆ ಪಾಡ್ನಾಗ ಮಾತೆರೆಗ್ಲ ಪಾಡ್ನಂಚಿತನ ಕೆಲವು ಕಡೆ ಆ ದುಂಬುದನೆ ಕಟ್ಲೆ ಉಂಡು ಏರು ಐಕ್ಲ ಉಂಡು ಮಾಲೆ ಪಾಡೋಡು ಏರು ಆಯನೆ ಪಾಡುಂಡು ಇನ್ನು ಕೆಲವು ಗೊಡ್ಡ ಒಂಜಿ ಮಾಲೆ ಪಾಡ್ನೇ ಆಡಂಬರ ಆತನ್ ಮಾತೆರ್ಲ ಬತ್ತದ ದೈವನು ಮಾಲೆ ಪಾಡ್ನ ದೈವನು ಮುಟ್ಟಿಲಕನೆ ಅಂಡ ಅಲ್ಪ ಸತ್ಯ ಒಂದು ನೆತ್ತ ಬಗ್ಗೆ ದಾದ ಬನ್ಪಾರ ನೆತ್ತ ಬಗ್ಗೆ ಇನಿ ಒಂಜಿ ಕುಟುಂಬದ ವಿಚಾರ ನಮ್ಮ ಪಾತಿರ್ನ ನಾಂಡ ಕುಟುಂಬೋಡು ಏರು ಮಲ್ಲ ಕಾಸ್ತಾ ಇಲ್ಲೇನ ಅಯ್ಯ ಮಲ್ಲ ವ್ಯಕ್ತಿ ಇನಿ ದಿನೊಟ್ಟು ಅಂಚ ಉಂಡು ಲೇಪನಾಗ ಇಂಕುಲು ಒಂಜಿ ವರ್ಷಗೊಂಜಿ ನೂದಿರ್ನೂದು ಕಡೆಗೆ ಪೋಯಡ 190 ನಡಪನ ಘಟನೆ ಉಂದಿ ಏರು ಒಂಜಿ ಅರ್ಧ ವರ್ಷ ಕಾಸು ಪಡುವೆನ ಅತಿ ಏರು ಮಲ್ಲ ವ್ಯಕ್ತಿ ಇಲ್ಲರ ಆಯೆ ಗಗ್ಗರ್ ದಿವರನಾಗ ಬರ್ಪಿನ ಅದ ಮುಟ್ಟ ಒಟ್ಟು ಹೇಳಿ ತುಪ್ಪು ಅದ ಮುಟ್ಟ ಬರ್ಪುಜಿ ಪಂಡರ ಜಪ್ಪನ ಬರ್ಪುಜಿ ಗಗ್ಗರ ದಿವರ ರೆಡಿ ಅನ್ನಾಗ ಆಯ್ ಬನ್ಪೆ ಎಂಕ ಫೋನ್ ಮಲ್ತ್ ಪನ್ಲೆ ಅಂತ ಆಯ್ ಬನ್ನ ಮುಟ್ಟ ಗಗ್ಗರ ದಿ ಓಡ್ಚಿ ಬನ್ಪೇರಿ ಆರು ಬರೋಂದುಲ್ಲೇರು ಒಂಚೂರು ಉಂತುಲೆ ಚೂರು ಉಂತುಲೆ ಅಂತ ಐದು ಬೊಕ್ಕ ಆರು ಬತ್ತಿನ ಹಿಡಿದು ಬೊಕ್ಕ ಗಗ್ಗರ ದಿವರ ತಯಾರಾಪೇರು ಗಗ್ಗರ ದಿನಾಗ ಆರು ಪ್ಯಾಂಟ್ ಅಂಗಿ ಪಾಡೊಂದು ಕರೆಕ್ಟ್ ಟಿಪ್ ಟಾಪ್ ಒಟ್ಟು ಬರ್ಪೇರು ಇಜರ ಕುರ್ತಾ ಪಾಡೊಂದು ಬರ್ಪೇರು ಬತ್ತಿನಾರ ಕಾರ್ಲ ದಿಕ್ಕುಜಿರ ಲೇಬರ್ನಾಗ ಬತ್ತಿ ಗಾಡಿ ಜತ್ತದ ಸೀದಾ ದೈವದ ಕೊಡಿಯಡಿಕೆ ಬರ್ಪೇನೆ ಬತ್ತಿನ ಸಾತಿಗೆ ಆಯ್ ಏರ್ ಕುಟುಂಬದ 355 ದಿನ ಏರ್ ಚಾಕರಿ ಮಾಡ್ಪೇನ ಆಯ್ ಲಕ್ಕದ ಬರಿಟುಂತು ಮೇರೇನ್ ಕುಲ್ಲ ಕುಲ್ಲ ಜೆರಡ ಬರ್ಪೇರು ಕಾಸು ಕೊರ್ಪು ಜರಾರು ಆರೇನು ಕುಲ್ಲವೇ ಕುಲ್ಲ ಏನು ಹಿಡ್ದಕ್ಕ ಪೂತಾರ ಆರಡನೆ ಕೊರ್ಪೆ ಆರು ಪಾಡಿಯರು ಕೈ ಮುಗಿಯರು ಇಡೀ ಕೋಲ ಮುಗಿನ ಮುಟ್ಟಲ್ಲ ಆರು ಏತು ಪುರ್ತ ಕಲಟ ಕಾಸು ಕೊರ್ಪಿನಾರು ಉಪ್ಪೇರ ಅದ ಮುಟ್ಟಲ್ಲ ಆರೇ ಕೇಂದ್ರ ಬಿಂದು ದೈವಲತ್ತು ಮುಕ್ಕಾಲ್ದಿಲತ್ತು ಮದುತಾಯಿಲತ್ತು ಕೇಂದ್ರ ಬಿಂದು ಆರೆ ಅರೇನೇ ಮುಂದುವರಿಸೊಂದು ಪೋದು ನ್ಯಾಮಾಪಿನಿ ಆರು ಪೊಯ್ನ ಹಿಡ್ದು ಬೊಕ್ಕ ಬೇತಕ್ಕಲ್ಲ ವಿಚಾರ ಆರು ಪುಲ್ಲೆನಾಗ ನಿದ್ರೆ ಬತ್ತನಿ ನನ್ನ ಪೋಪ ಅಂದ ಪೊಯ್ನ ಹಿಡ್ದು ಬೊಕ್ಕ ಬಾಕಿದ ಕುಟುಂಬದಕ್ಕಲ್ಲ ಒಂದು ತಪ್ಪು ಇನ್ನು ಇಂಚಿನ ಪರಿಸ್ಥಿತಿಗೆ ದೈವಾರಾಧನೆ ಬತ್ತ ಮುಟ್ಟುದು ನಮ್ಮ ಈ ಚಾನಲ್ದ ಮೂಲಕ ಏನು ಬನ್ಪಿನ ಬಣ್ಣಾಗ ನೇಮ ಕುರ್ಪಿನ ಕುಲಾವಡ ಆ ಕುಟುಂಬದ ಕುಲಾವಡ ಅಕಲಿಗೆ ನಿಷ್ಠೆ ಪೋಡು ದೈವದ ಮಿತ್ತು ಆ ಭಕ್ತಿ ಆ ಭಾವನೆ ಆ ಪೋಡಿಗೆ ಇತ್ತಿನ ನಾಂಡ ಮಾತ್ರ ನೇಮ ಮಲ್ಪವಡು ಹೊರತು ಈಜಿನ ನಾಂಡ ಮಲ್ಪವನ ಅಗತ್ಯನೇ ಇಚ್ಚಿ ಖಂಡಿತ ಇನಿ ನಮ್ಮ ದೇವಿ ಮಾತ್ಮೆ ಆಟ ತೂನಗ ಒಂಜಿ ದೇವಿ ಉದ್ಭವ ಆಡುಂದಾಂಡ ಈ ಮುಕುಲು ಮಾತೆರ್ಲ ಒಂಜಾದ್ ಭಕ್ತಿಡು ಶರಣಾನಾಗ ದೇವಿ ಉದ್ಭವ ನಂಚೆನೆ ಈ ಒಂಜಿ ದೈವದ ಕಾಲ ಅಲ್ಲ ಮಾತೆರ್ನಲ್ಲ ನಿಷ್ಠೆ ಪ್ರಾಮಾಣಿಕತೆ ಇತ್ತನ ಮಾತ್ರ ಪರಿಪೂರ್ಣತೆ ಮಾತ್ರ ಇನಿ ದೈವಾರಾಧನೆಡ್ ಒಂಜಿ ಅಪವಾದನೆಗೆ ಏನಿದಾದ ಅಂದ ಪಂಡ ಕಟ್ಟು ನಾಕುಲು ಬೊಕ್ಕ ಮಧ್ಯಸ್ಥೇರ್ ನಾಕುಲು ಮುಕುಲ್ಲು ಮುಕ್ಲೆಗೆ ಮನದಾನಿ ಬೇಗ ಪೋಡು ಪಂಡದು ಬಾರಿ ಬೇಗ ಮುಗಿಪುವೇರಿ ಕೆಲವು ಕಡೆ ಒಂದು ವಾಸ್ತವ ಒಂದು ದಾಯಿ ಇಂಚ ಒಂದುಂಡು ಐಕೆ ಮೂಲ ಕಾರಣ ನೇಮ ಮಲ್ಪವಣ ಇಲ್ಲದಕ್ಕುಲು ಯಾನು ಬೊಂಬೈ ಡುಪ್ಪುನಾಗ ಒಂಜಿ ಕರ್ನಾಟಕ ಮಲ್ಲ ಪನ್ಪಿನ ಒಂಜಿ ಬಾಂಬೆದ ಬಾರಿ ಮಲ್ಲ ಪತ್ರಿಕೆ ಎನ್ನ ಸಂದರ್ಶನ ಮಲ್ತೇನೆ ಯಾನೈಟ್ ಒಂಜಿ ವಿಚಾರ ಪಂಡೆ ದೈವ ಸೇವಕರಿಂದಲೇ ದೈವಾರಾಧನೆ ನಂಬಿಕೆಗೆ ಪಿಟ್ಟು ಪಂಚತ್ತ ಒಂಜಿ ಲೇಖನ ನಕಲೆ ಕೊಡ್ದಿತ್ತೇನೆ ಮಲ್ಪವಣೆ ಎತ್ತು ದೈವದ ಚಾಕಿರದ ಅಕ್ಕುಲ್ನಕ ಕಾರಣ ಇನ್ನು ದೈವಾರಾಧನೆ ಆಲಾರೆ ಬಂದು ಅವೇನೇ ಪಾಡ್ರೆ ಬಾರಿ ಅಕ್ಕುಲು ದುಂಪಿರತ್ತು ಏರ್ಬೇಕ ಪಾಡಿಯರ್ ಪಾಡ್ದ ಅಕ್ಕುಲಿನ ಮಲ್ತಿರ ಬಣ್ಣಗೆ ಎನ್ನ ನಂಬರ್ ಐಟ್ ಕೊರಿಯರ್ ಪಾಡ್ದು ಹಿಂಗೆ ಸುಮಾರು ಒಂದು 500-600 ಕಾಲ್ ಬೈದಿನ ಇಟ್ಟು ಓದಿನ ಅಕ್ಕುಲು ಓದಿನ ಅಕ್ಕುಲು ಪಂಡ ಮಸ್ತ್ ಜನ ಏನ ಬಂದಿರ ಮನೆಗೆ ಈರು ಪಣ್ಯ ಸರಿಯೇ ಅಂದೆ ಈ ಚಾಕಿರ್ ವರ್ಗದಕ್ಕೂ ಮಾತ್ರ ಹಿಂಗೆ ಫೋನ್ ಮತ್ ಬಾತಿರ್ದೀನಿ ಈರ ಅಂಚ ಪಂದ್ಯಂಕಲ್ಲ ಮರ್ಯಾದೆ ಎತ್ತಾರೆ ಬಂದು ಇನಿ ನೇಮಗು ಪೋಯಿನಕುಲು ಫಸ್ಟ್ ಮದು ತಕ್ಕುಲು ಈನಕ್ಕೆ ಪನ್ನಾಗ 7 ಗಂಟೆ ಮುಗಿಯೋಡು ಬಂತ ಕೋಲ ಇಲ್ಲದ ಕುಲಿನ ಬನ್ಪಿನ ಮನ್ನಾಗ ನೀ 7 ಗಂಟೆ ಮುಗಿಪೋರ ಬಂತು ಸುರು ಇಲ್ಲದ ಏನಕ್ಕೆ ಎಡಬಕ ಮದು ತೆಗೆದದ 5 ದಿನ ನಿದ್ರೆ ಗಜ್ಜಿರೋಡು ಕೋಲದ ಕಲೆ ನಾನು ನೆಟ್ಟು ದೂರುಚ್ಚಿ ಸತ್ಯಪ ನೋಡೋದ ಕೋಲ ಕಟ್ಟು ನಕಲ್ನ ನೆಟ್ಟು ವಿಚಾರಣೆ ಇಚ್ಚಿ ಉದೇನು ಮಲ್ಪುಣಿ ಏರ್ಕೆಂಡ ಮದು ತಕ್ಕು ಎರೆಗೆ ಮದು ತಾಯಿಗೆ ಬೇಜಾರಂಡಲ್ಲ ಮಲ್ಲೆಜ್ಜಿ ಆ ನೇರವಾದ ಪಾತ್ರ ನಾವು ನಿಷ್ಠೂರವಾದಿ ದೇಗ ಪಣ್ಣಾಗ ಕೋಲ ಕಟ್ಟುನ ಇದಾದ ಬನ್ಪೆ ಹಾಗೆ ಪಾರ್ದನ ಪಂಡ್ರೆ ಬಿಡ್ಪುಜೇರು ಸಂಧಿ ಪಂಡ್ರೆ ಬಿಡ್ಪುಜೇರು ಸರಿಗಟ್ಟು ಬಣ್ಣ ಪಾಡ್ರೆ ಬಿಡ್ಪುಜೇರು ಆಂಡ ಐತಾಂಡ ಮದು ತೈ ನೆರ್ಪಿನಿ ಹಾಗೆ ನೇಮ ಕಟ್ಟುನ ಪೋಡಿಗೆ ಹಾಪಿನಿ ನನ್ನ ಮದು ತೈ ಓಲು ನನ್ನ ತತ್ತದ ನಡ ಪಾತಿರ್ದೆ ನನ್ನ ಓಲ್ ತಿಕ್ಕಾದೀಪೆ ಬಂದು ನೇಮ ಕಟ್ಟುನ ಹಾಗೆ ಪೋಡಿಗೆ ಏರ್ನ ಮದು ತಾಯನ ನೇಮ ಮುಗಿಪುನೇರು ಬೇಗ ಮದು ತಾಯಿ ಆಯ್ ಇಲ್ಲದ ಕುಲಾಗ ಪನೋಡು ಮದು ತಾಯಿಗೆ ನೇಮಾರೆ ಎಂಕಲೆದಲ್ಲ ಅಮಸರಜ್ಜಿ ಎಂಕುಲು ಬಾರಿ ಕಷ್ಟೋಡು ಬಾರಿ ಖರ್ಚು ಕಾಸು ಒಟ್ಟು ಮಲ್ತದ ಎಂಕುಲು ಮಲ್ಪನ ನೇಮ ಎಂಕಲೆ ಕ್ರಮ ಪ್ರಕಾರವಾದ ಬಾರಿ ಪುರ್ಲುಡು ನೇಮ ಆವೋಡು ಒಂದು ಪನೋಡೆ ಇಲ್ಲದ ಪನೋಡು ಪನೋಡು
ಒಂದು ಅಕುಲೇಕೇನು ಇಲ್ಲದ ಅಕುಲು ಸುರುಪೋನಾಗ 7 ಗಂಟೆ ಮುಗಿಯು ಮೇರೆ ಲಾಯ್ಕನ್ ಮದುತ್ತಾರೆಗೆ ಅರ್ವನ್ಪೆ ಒಂದು 2 ಗಂಟೆ ಮುಗಿಪುಗ ಸುರು ಮಲ್ಪು ಇರಾರೆ ವಾದ್ಯದ ಕಲೆವನ್ಪೇರಿ ನಿನ್ನ ವಾದ್ಯ ಕಟ್ಟುವಾದ್ಯ ಮಲ್ಪು ಮಾರೆ ಅಂದು ನೇಮ ಕಟ್ಟನ ಕಲೆವನ್ಪೇರಿ ಇಡೀ ದಿನ ನನ್ನ ಅಬತಾರ ಪೋಯಿ ಹೊಡ್ಚು ಮಾರೆ ಬ್ಯಾ ಮುಗಿಪೋಯಿ ಪೋಡ್ದಾಕುಲ ಅಕ್ಕಲ ಕಸಬ್ ಮಲ್ಪು ಕಟ್ಟಗಟ್ಲೆ ತಪ್ಪಿಯರ್ನ ಮದುತಾಯ ಸರಿಬೋಡು ಯಾನ್ ಇಡೀ ದೈವ ಆರಾಧನೆಡು ದೂರ್ನ ಜನಕುಲು ಪಂಡ ಮದುತಕಲ್ನ ಅಹಂಕಾರ ಮದುತಕಲ್ನ ಆಡಂಬರ ಮದುತಕಲ್ನ ಶೋಕಿ ಒಂದು ಪೂರ ದೈವಾರಾಧನೆಗೆ ಮಲ್ಲ ಪೆಟ್ಟು ಕೊರ್ನ ವಿಚಾರ ಮಾತಿರ್ಲ ಅಂದ್ ಬನ್ಪುಜಿ ಅಂಡ ಮಸ್ತ್ ಜನ ಉಳ್ಳೇರ್ ಇನಿ ದೈವದ ಭಕ್ತಿ ದೈವದ ನಿಷ್ಠೆಡು ದೈವದ ಕಲಕ ಪೊಪ್ಪುನ ಚೆತ್ತನ ಮದುತಕುಲು ಕಮ್ಮಿ ಆತೀರ್ ಆಡಂಬರಗು ಶೋಕಿಗೆ ಯಾನು ಮಲ್ತಿನೇನೆ ನಡಪುಂಡು ಯಾನು ಪನ್ನೇನೆ ಆಪುಂಡು ದೈವ ಇಂಚಿನ ಕುಟುಂಬ ಇಂಚಿನ ಪಂದ ಪೋಪಿನಕುಲು ಮಸ್ತ್ ಜನ ಆತೀರ್ ಇನಿ ಮಸ್ತ್ ನೇಮ ಕಟ್ಟುನ ಮಸ್ತ್ ಹಿರಿಯರ್ನ ಕುಲುಲ್ಲೇರ್ ಬಾರಿ ನಿಷ್ಠೆಡು ನೇಮ ಮಲ್ಪನ ಕುಲ್ಲೇರ್ ಅಕುಲಿ ನಮ್ಮಡ ಪನ್ಪೇರ್ ಕಿಶೋರನ್ನ ಈ ರೀತಿ ನಂಜಿ ಕಲತ ಪುರ್ಲೆ ಬೇತೆ ಕಡೆ ಪಾತಿರೇನೆ ಪೊಡಿಗೆ ಅಪ್ಪು ಅಕುಲು ನೇಮ ಕಟ್ಟಿ ನೀಡ್ಬೇಕನ್ನ ಮಾಡಿ ಉಡಪೆ ಪಾತಿರ್ವೇರ್ ದೈವಂದಲ ತೂಪುಜೇರ್ ಮಣ್ಣಂದಲ ತೂಪುಜೇರ್ ಅವು ದೇಗ ಅಂಡಿ ಇತೆ ಈ ಮದು ಒಂಜಿ ದೈವದ ಒಂಜಿ ಪಾತಿರಂಡು ಮದಿಪ್ಪು ಏಳೆಜ್ಜೆ ದುಂಬು ಮಾಯ ಏಳೆಜ್ಜೆ ಪಿರ ಮದಿಪೆ ಮಾಣಿಕ್ಯ ದೈವನೇ ವಜ್ರ ಪತ್ತೆ ಮುತ್ತು ಆಣ ತಿರ್ಗುಣ ಅಂಕುಶದ ಬಲೊಟ್ಟು ಮಾಯ ತಿರ್ಗುಣ ಮದಿಪದ ಬಲೊಟ್ಟು ಈ ಪಾತಿರಲೇನೆ ಇನಿ ಮಿಸ್ಯೂಸ್ ಮಲ್ಪುಣ ಚೆತ್ತಿನ ಕೆಲಸವನ್ನು ಮದಿಪುದಕ್ಕಳು ಮಲ್ತೊಂದು ಇನಿ ಮದುತಕಲ ಮಂಡಿಡಿನ ವೈದ್ಯನ ಬಣ್ಣಾಗ ಪೂರೆಟ್ಲೆ ಯಾನೇ ಪ್ರಾಧಾನ್ಯತೆ ಬಂದೆ ಆಂಡ ಯಾನಂಜ ಕಲೆಗೆ ಸ್ಪಷ್ಟ ಸಂದೇಶ ಕೊರ್ಪೆ ಮಿತ್ತು ಪಂದ ಪೋಯಿನ ಸಾತಿಗೆ ದೈವ ಉಂಜತ್ತುನ್ನ ತಿತ್ತ ಪಾಡು ದೈವರ್ದು ಮಿತ್ತು ಮದುತ ಎತ್ತೆ ದೈವದ ನಿರ್ಣಯಲುಪ್ಪು ದೈವದ ಕಟ್ಟುಪಾಡ್ಲೆಪ್ಪು ದೈವದ ಭಾಷೆಲುಪ್ಪು ಆಂಡ ದೈವರ್ದು ಮಿತ್ತು ಮಣ್ಣರ್ದು ಮಿತ್ತು ಮದುತಾಯಿ ಖಂಡಿತವಾದ್ಲತ್ತು ಇನಿ ದೈವ ಆಯನ ಪಾತ್ರೆಗೂ ಮರ್ಯಾದೆ ಕೊರದು ಕುಲ್ಲು ಅವು ಎನ್ನ ಅಹಂಕಾರ ಪಂದಿನಿಯಡ ತಪ್ಪು ಆಗ ಮರ್ಯಾದೆ ಕೊರ್ಪಿನ ತಾಯನ ಮಣ್ಣಿಗೆ ಮರ್ಯಾದೆ ಕೊರ್ಪಿನ ದೈವ ಇನಿ ಉಂಜಿ ಯಾನಿ ತೆಪ್ಪೋದು ಉಂಜಿ ಕಡಿಟ್ಟು ಅಲ್ಲ ಮದಿತೆ ಅಂದಾಂಡ ಅತಿ ಯಾನು ಉಂಜಿ ಕಡಿಟ್ಟು ನೇಮುಡು ಉಂಜಿ ನೇಮ ಕಟ್ಟಿನ ಕಲೆಗೆ ಅತ್ತು ದರ್ಶನದ ಪಾತ್ರಿನ ಕಲೆಗೆ ಯಾನ ಬೊಚ್ಚಾಂದಿನದಲ್ಲ ಮಲ್ತೆ ಅಂದಾಂಡ ಅವಳು ಮಣಿಪೆಂದ ಕುಳಿಯಡ್ಡ ಆಯೆ ಕೊಲಗಟ್ಟುನೆ ಆಗಿ ತೀರ್ಜಿ ಅಥವಾ ದರ್ಶನದ ಆಗಿ ತೀರ್ಜಿ ಆಗಿ ಮೀಟು ಬೈಜಿ ಬನ್ಪಿನ ಪಾತ್ರೆ ಹತ್ತವು ಆಯನ್ನ ಮಣ್ಣು ದಂಚಿತುದು ಮಣಿಪೆಂದ ಕುಳಿಂಡ ಆಯ್ ದೈವ ಅಂದಿನ ನೋಡು ಆ ದೈವ ದೇಗ ಮಣಿಪೆಂದ ಕುಂಡು ಎನ್ನ ಮಣ್ಣದ ಗುಣ ಎನ್ನ ಮಣ್ಣದ ಬಲ ಎನ್ನ ಮಣ್ಣಿಡುತ್ತನ ಚೆತ್ತನ ದೈವೊಲೆಗೆ ಮಣಿಪೆಂದ ಕುಂಡು ಹೊರತು ಎನಡದ ಲಾಪುಣಂದತ್ತು ಒಂದಿಟ್ಟು ಎತ್ತೋ ಮದು ತಕ್ಕಲು ಜೀವನ ದೆತ್ತೊಂದಿನಲ್ಲ ಉಂಟು ಅಹಂಕಾರ ಉಡುಪೋದು ದಾದ ಆತನ ಪಂದ ಮಸ್ತ್ ನಿದರ್ಶನలుండు ಮದು ತಕಲೆಗೆ ಯಾನೀನ ಬನ್ಪಿನ ಮಣ್ಣಾಗ ಮದು ತಕ್ಕಲು ದೈವಗ ಸರಿಯಾದ ನಡಪೋಡು ಅಕಲ ಅಹಂಕಾರ ಬುಡೋಡು ಹಾಕೋಳು ಇಡೀ ಮದಿಪ್ಪುನು ಅಕ್ಕಳು ಎಡ್ಡೆ ರೀತಿಯಲ್ಲಿ ಉಪಯೋಗಿಸಿರಂದಾಂಡ ಕುಟುಂಬಗಳೆಡ್ಡೆ ಮದುತಾಯಗಳೆಡ್ಡೆ ಇಡೀ ದೈವದ ಕಲೋಕೆ ಎಡ್ಡೆ ಮದು ತಕ್ಕಲು ಅಹಂಕಾರ ಉಡುಪೋಯಂದಾಂಡ ಆ ಕುಟುಂಬ ಲಾಲಾಪುಡು ಆಯಲ ಆಲಾಪಿ ದೈವದ ಕಲ ಲಾಲಾಪ ದೈವ ಆಲಾಪುಜಿ ದೈವ ಅಂಚೆನಪ್ಪು ಯಾನು ಮದುತಾಯಿ ಕುಡೋರಿ ಮದುತಾಯಿ ಬರ್ಪೆ ಒಂದು ಸತ್ಯ ಇನಿ ದೈವದ ಕಲಟ್ಟು ಈ ಮದಿಪೊಂದು ಬನ್ನಾಗ ಒಂಜಿ ಗಂಟೆಗಟ್ಲೆ ಪನ್ಪಿನ ಅಂಚಿತ್ತನ ಅವಶ್ಯಕತೆ ಉಂಡ ಅತ್ತಂಡ ಒಂದು ದೈವನೀತೆ ನಮ್ಮ ಲೆಪ್ಪುನಿ ಆ ಪೊರ್ತುಗು ಮಾನಿನ ಮಿತ್ತು ಬಲ ಅಂದು ಲೆಪ್ಪುನಿ ಅವು ಏತ್ ಬೋಡು ಉಂಟು ಐತ ಬಗ್ಗೆ ಕೆಲವು ಸಾರಿ ದೈವಾರಾಧನದ ವಿಚಾರಗೋಷ್ಠಿ ಕೆಲವು ಜನ ಕೇಂದ್ರ ಕಿಶೋರನ ಈರ್ಲ ಇಂಕುಲ್ ಮದಿಪನ್ನು ತುತ್ತಂಜಿ 20 ಮಿನಿಟ್ ಮದಿಪ್ಪರು 25 ಮಿನಿಟ್ ಮದಿಪ್ಪರು ಅಂತ ಕೆಲವು ಸನ್ನಿವೇಶ ಹಂಚುಂಡು ಇತೆ ನಡಿಬೆಟ್ಟದ ಜುಮಾದಿ ಬಾರಿ ಮಂಜಿ ಪವರ್ಫುಲ್ ಆಯ್ಚಿತ್ತನ ಜುಮಾದಿ ಇಡೀ ತುಳುನಾಡದ ಇತಿಹಾಸ ಅಂದ್ರೆ ನಡಿಬೆಟ್ಟದ ಜುಮಾದಿ ಬಾರಿ ಭಕ್ತಿಯರನ್ನು ಒಂದಿನ ಚಿತ್ತನ ಜುಮಾದಿ ಬಾರಿ ಭಕ್ತಿಯರ ಸಮೂಹನ ಒಂದಿನ ಚಿತ್ತನ ಜುಮಾದಿ ಮರನೊಂಜಿ ಪಿರುವದ ಬಳಿಕ 5,000 ಜನ ಸೇರಿದಾರೆ ನೇಮಗು 10-15 ಜನ ಸೇರಿದಾರೆ ಐತೊಂಜಿ ಕತೆ ಉಂಟು ಆ ಕತೆನೆ ಪಂಜಿಂದಾಂಡ ಆ ದೈವ ಮೀಟ್ ಬರ್ಪಿಚ್ಚಿ ಅಲ್ಪದ ಒಂಜಿ ಹಿನ್ನೆಲೆ ಆ ಜಾಗದ ಆ ಕತೆನೆ ಪನೋಡಿ ಪಂಜಿಂದಾಂಡವಳು ಪತಿಮಾನ ಹೆಚ್ಚಿರಾಡು ನೇಮದ ಹೆಚ್ಚಿರಾಡು ದೈವ ಬರ್ಪಿನಿ ಹೆಚ್ಚಿ ಆ ಕತೆನೆ 13 ಮಿನಿಟ್ ಉಂಟು ಒಂದೇನು ಪಂಜಿಡ ದೈವ ಮೀಟ್ ಬರ್ಪುಚ್ಚಿ ಒಂದು ಅಲ್ಪದ ಒಂಜಿ ಕಟ್ಲೆನೆ ಇಂಚಿನ ಕೆಲವು ಕತೆಗಳು ಉಂಟು ಬೇತೆ ಬೇತೆ ರೀತಿಯ ಕತೆಗಳು ಉಂಟು ಒಂದೇನು ಪನೋಡಿ ಪನ್ನೊಂದೆ ಬೇತೆ ತಾದಿಜ್ಜಿ ಹೊಸ ಆಪುಜಿ ಅಂಚದ ಏನು ಪನೋಡ ಆಪುಂಡು ಅದಕ್ಕೆ 15-20 ಮಿನಿಟ್ ಪೋಪುಂಡು ಅಂಡ ಈರ್ಕೆನ್ನ ಪ್ರಶ್ನೆ ಏನಪ್ಪ ಅಗತ್ಯ ಉಂಡಪಂಡ ಖಂಡಿತವಾದ್ಲ ಇಚ್ಚಿ
ಇತ್ತ ಇರ್ನಾದಿಪ್ಪು ಇಂಚಿನೊಂಜಿ ಕತೆ ಇತ್ತಿನಂಚಿತ್ತನ ಸಾನ್ನಿಧ್ಯದ ಮದಿಪುನಿಕೆ ಎಂದು ಈ ಹೊಸ ಜವನೇರೆಗ ಅದು ಪೀತು ಬರ್ತು ಪನೋಡು ಅಂಡ ಈ ನೆತ್ತ ಒಳದ ಗುಟ್ಟು ಆಗ್ಲೇ ಗೊತ್ತಿಜ್ಜಿ ಅಂಚ ಅಂಡ ಮಾತ ಕಡೆ ಇಟ್ಲ ಹತ್ತುದ ಪನ್ಪಿನ ಅಗತ್ಯ ನಿಜವಾದ್ಲಿಚ್ಚು ಇವಾಗೂ ಕೈಟ್ ಪುರ್ಪ ಪತ್ತದ ಪತಿಮಾನಿಚ್ಚಿಡ 14ಗಳಿಗೆ ಪರಿಪೂರ್ಣ ಜುಮದೇ ಪಂಡಲಾಪಂ ತಾಲ ಮದಿಪೆರೆ ಗೊತ್ತು ಜಿಡ ಎಂಕುಲೊಂಜಿ ಬಾಲ್ಯಗೆ ಎಣ್ಣೆ ಕೊಡ್ದು ಉಂತಾದ ಜುಮದಿ ಈ ಮಾಯಬುಡ್ದು ಜೋಗ ಬಲ ಪಂಡಲ ಬರ್ಪುಂಡು ಭಕ್ತಿಡ ಏರು ಪ್ರಾರ್ಥನೆ ಮಲ್ತಂಡಲ್ಲ ದೈವಲು ವ್ಯಕ್ತಿನ ಮಿತ್ತ ಪ್ರವೇಶ ಆಪುನ ಆಂಡ ವ್ಯಕ್ತಿ ಆ ದೈವದ ಚಾಕಿರಿ ಮಲ್ಪನ ಏನೇ ಔಟ್ ಇನಿ ಬೆತೆ ಬೆತೆ ಕುಂಬಾರನಕಲು ಮಸ್ತೇನುಲ್ಲೇರು ಯಾನೈಕ ಮಾನ್ಯತೆ ಕೊರ್ಪುಚ್ಚಿ ಯಾನು ವಾಕಲೊಟ್ಲ ಎಣ್ಣೆ ಕೊಡ್ತುಂಚಿತ್ತನ ಒಂಜಿ ವ್ಯಕ್ತಿನ ಬುಡ್ದು ಕೂಡೂರಿಯಾಗ ಕುಂಬಾರ್ಂಡ ಯಾನ ಮಾನ್ಯತೆ ಕೊರ್ಪುಚ್ಚಿ ಇನಿ ಮಸ್ತ್ ಕಡೆ ಇಟ್ಟು ನೊಂಜಿ ತೂಪ ತಿಕ್ಕಿನಾಕುಲ್ ಪೂರ ಕುಂಬಾರ್ನಿ ನೆಕ್ ದಾದ ಒಂದು ಅದಕ್ಕೆ ಮಾನ್ಯತೆ ನಿಚ್ಚಿ ಎನ್ನ ಇನ ಕ್ರಮ ಪಣ್ಣಾಗ ರಾಜ್ಯ ಸೇರ್ದು ಎಣ್ಣೆ ಮಲ್ತಿನಕುಲು ಆ ಚಾಕಿರಿ ವರ್ಗೋಗಿ ಇರೆಗೆ ಎಣ್ಣೆ ಹಾಪುಂಡ ಹಾಗೆ ವ್ಯಕ್ತಿನ ಮಿತ್ತ ಶಕ್ತಿ ಪ್ರವೇಶ ಆಪುಂಡ ಹೊರತು ಈತೇನು ಮದುತಾಯಿ ಬಂದು ಹಿಂಗೆ ಕುಂಬಾರುಣ ಯಾನ್ ಕುಂಬಾರನ ಮರ್ಲಂದು ಅನ್ಪುಜಾರ ಅಂಚೆ ಬಾಕಿ ದಕ್ಕಲೆಲ್ಲ ಅವೇ ಲೆಕ್ಕನೇ ಕುಂಬಾರ ಬಲ್ಲಿ ಅವು ದೈವದ ಕಟ್ಲೆ ಒಂಜಿ ವೇಳೆ ದಾದನ ಆಕ್ಲೆಗ್ ಪ್ರೇತ ಸಂಬಂಧವಾದ ದಾದಂಡಲ ತೊಂದರೆ ಇತ್ತು ನಿಂದಾಂಡ ಐನ್ ಎಂಚ ಸರಿ ಮನ್ಪುಲ್ ಇತ್ತೆ ನಮ್ಮ ಆ ಕಲೊಟ್ಟು ಇತ್ತೆ ಅಲ್ಪ ಒಂಜಿತ ಕುಂಬಾರಣ್ಣು ಇತ್ತೆ ಕೆಲವು ಎಣ್ಣೆ ಪೊಣ್ಣು ಸಂಸಾರದಾಕ್ಲೆ ಕುಂಬಾರನಾಗ ಕೆಲವು ಪನ್ಪೇರಿ ನಾಲ್ ಕಡೆಟ್ಟು ಪೋಯಿನ ಅಲ್ಪ ಪೊಣ್ಣ ಸಂಸಾರಗಿಂಚ ಕುಂಬಾರನಂದ ಅಕ್ಲ ಒಂಜಿ ಎಲ್ಲ ಮರ್ಯಾದ ಪ್ರಶ್ನೆ ಮದ್ಮೆ ಅನ್ನಕ್ಲೆ ಪ್ರೇತವಾದ ಐನು ಪುರ ದೈವದ ಕಲಟ್ಟು ಎಂಚ ಸರಿ ಮಲ್ಪುನಿ ಪಣ ಮಧ್ಯಸ್ಥರಾದ ನಮ್ಮ ಜವಾಬ್ದಾರಿ ನಮ್ಮ ಮಧ್ಯಸ್ಥರಾದ ನಮ್ಮ ಜವಾಬ್ದಾರಿ ನನ್ನ ಫಸ್ಟ್ ಐತ ಹಿನ್ನೆಲೆ ನಮ್ಮ ತಿರುಗಿ ನೋಡಿ ಇನಿ ಒಂಜಿ ಭಾರಿ ಬೇಜಾರದ ಸಂಗತಿನ ಪನ್ನಾಗ ಮಲ್ಲ ಕುಟುಂಬ ಮಲ್ಲ ಮನೆತನದ ಮಸ್ತ್ ಕಾಸ್ತ ಕಾಲಿಲ್ಲ ಪೋಲೆ ಅವ್ಳು ಎರೆಯಲ್ಲ ಕುಂಬಾರುಚಿ ಇದೊಂದು ಭಾರಿ ಸೂಕ್ಷ್ಮ ದೃಷ್ಟಿ ತುಲೇರು ಎರೆಯಲ್ಲ ಕುಂಬಾರುಚಿ ಯಾನ್ ಮಸ್ತ್ ಮಲ್ಲ ಕಾಲ್ನಿಲ್ಲಾಗ್ಲ ಪೋತೆ ಮಸ್ತ್ ತೀರ್ಥ ಕಾಲ್ನಿಲ್ಲಾಗ್ಲ ಪೋತೆ ಫಿಲ್ಮ್ ಆಕ್ಟರ್ನ ಇಲ್ಲಾಗ್ಲೇ ಏನ ದರ್ಶನ ಹೋಗೋಲೋ ಪೋತೆ ತಿರ್ತು ಪಾಪದ ನಡೆಗ್ಲ ಪೋತೆ ಒಂಜಿ ಫಿಲ್ಮ್ ಆಕ್ಟರ್ನ ಇಲ್ಲಡೇರೆಲ್ಲ ಕುಂಬಾರುಜಿ ಮಲ್ಲ ಮಲ್ಲ ಉದ್ಯಮಿನ ಕಾಲ್ನಿಲ್ಲಡೇರೆಲ್ಲ ಕುಂಬಾರುಜಿ ಅವಳು ಪ್ರೇತಜ್ಜ ಅಕ್ಕುಲ್ಲ ಒಂದೇ ಕಟ್ಟಡುಪ್ಪುಂದೆ ತುಳುನಾಡದ 4 ರೀತಿಯ ಆಚರಣೆನ ಉಂಡ ದೇವರ ಆರಾಧನೆ ನಾಗಾರಾಧನೆ ಪಿತೃ ಆರಾಧನೆ ದೈವ ಆರಾಧನೆ ಒಂದು 4 ರೀತಿಯ ಆಚರಣೆ ಅಂಟ್ಲ ಅಕ್ಕುಲ್ಲ ಭಾಗಿಯಾದುಲ್ಲ ನಮ್ಮಲ್ಲ ಭಾಗಿಯಾದುಲ್ಲ ಇನಿ ಅಕಲ್ ನಾವು ಏರೆಲ್ಲ ಕುಂಬಾರುಜಿ ಪಾಪದ ಅಕಲ್ ಇಲ್ಲಾಡಿ ಐಟ್ಲ ಜಾತಿ ಸಮುದಾಯ ತೂದು ಕುಂಬಾರು ಎನ್ನ ಪ್ರಶ್ನೆ ಏನ ಬಣ್ಣಾಗ ಶೆಟ್ರನ ಅಕಲ್ನ ಮಲ್ಲಕ್ಕಲ್ ನಾವು ಕುಂಬಾರಿಂದ ನಾವು ಪೂಜಾರ್ಲ ನೋಲ್ದೆ ಕುಂಬಾರು ಎನ್ನ ಪ್ರಶ್ನೆ ಯಾನಿನ ಪನ್ಪಿನ ಬಣ್ಣಾಗ ನೂದೆಟ್ಟು 10 ಪಾಲ ಅಂಚಿನ ಸನ್ನಿವೇಶಗಳು ನಡಪು ಸ್ವಲ್ಪ ಪಾಲು ಖಂಡಿತವಾದ ಕುಂಬಾರುಚಿ ಕೆಲವರಿಗೆ ಎಲ್ತದ ವಿಷಯಡು ಕೆಲವರಿಗೆ ಮಾನಸಿಕವಾದ ಈ ಒಂದೇನು ಸರಿಯಾದ ತಿರೊಂದು ತೀರ್ಮಾನ ಕೊರೋಡು ಒಂಜಿ ಮದುತಾಯಿನ ಬಾರಿ ಮಲ್ಲ ಜವಾಬ್ದಾರಿ ನೆಟ್ಟುಂಡು ಯಾನೊಂಜಿ ದರ್ಶನಗೂ ಪೋತೆ ಯಾನು ಪೋನಾಗ ಆ ಇಲ್ಲಾಡಿ 24ನೇ ದರ್ಶನ ಮಲ್ತು ಮಲ್ತಾಗ ಸೋತು ಪೋತೀರು ಲಾಸ್ಟ್ ಗೇರ ಪಂಡೇರಿಗೆ ಅರೆಣೊಂಜಿ ಪಂಡ್ಲೆ ಬಂದ ಅಂಚ ಏನಡ ಪೋನಾಗನೆ ಬಂಡೇರು ಅನ್ನ ಒಂದೇಗಲ್ ಲಾಸ್ಟ್ ದರ್ಶನ ಅಂದಾಲ ಮಲ್ಪರೇಜ್ ಒಂಜಿ ಪೊಂಜಿ ಕುಂಬಾರನು ಮಾದ್ರಿಂಗಿ ಪೊಂಡಲ ಕುಂಬಾರನು ಬೊಜ್ಜದಡೆ ಪೊಂಡಲ ಕುಂಬಾರನು ಬೇತಕಾಲ ಫಂಕ್ಷನ್ ಪೊಂಡಲ ಕುಂಬಾರ್ನಿ ದರ್ಶನದ ದೈವ ಬೋಡ ಬೋಡಾಪಿನ ತೀರ್ಮಾನ ಕೊಂಡು ಅಂಚ ಮಲ್ದಿರ ಇಂಚ ಮಲ್ದಿರ ಅಂತ ಪೂರ ಪಡ್ಡಿ ಯಾನು ಇಕ್ಲ ಉತ್ತರ ಕೊರ್ರೆ ಪೋಚಿ ಈ ಪೊಂಜಿ ಕುಂಬಾರನು ಏರಂದ ಕೆನ ಗಾಡಿಗೆ ದಡ್ಡ ಮಗುರ್ನು ಉತ್ತರ ಕೊರ್ಪಿನೇಜಿ ಇಂಚೆ ನಡತ ಯಾನ್ ಪಂಡೆ ದೈವಡ ಆವು ನಿನ್ನ ತೀರ್ಮಾನ ಆಡತ್ತ ಮುಗಿಪುಗ ದರ್ಶನ ಮುಗಿನ ಪುಡಿಂಜನ್ ಬರಿಕಲೆತ್ತಿ ಅನ್ ಪಂಡೆ ತುಲೆಮ್ಮ ಈರು 24 ದರ್ಶನ ಮಲ್ಪಯರ್ ಈರಿಗೆ ವಾ ಪ್ರೇತಲ ಮೀಟು ಬರ್ಪುಜಿ ನಿಂಗೆ ಗೊತ್ತುಂಟು ಈರು ದಾದ ಸತ್ಯ ಅಂದ ಪಂಡಾಡ ಯಾನ ಆ ಕುಟುಂಬದ ಕಲೆಗೆ ಏನಾರ್ದಿನ ತೀರುಂಡು ಆತೆ ನೀರಿಗೆ ಎಡ್ಡ ಆಪಿನ ಪ್ರಯತ್ನ ನಾನು ಮಲ್ಪೋಯ್ ಈರು ಪೊಕ್ಕಡೆ ಕುಂಬರಿ ಅಡ್ಡ ಯಾ ನೀನು ಯಾರಿಗೂ ಪೊಕ್ಕಡೆ ಕುಂಬಾರ ಒಂದು ಪಂಡೇಡ ಇರೇನು ಕೊಂಡದಕ್ಕಳು ಮರಳ ಆಸ್ಪತ್ರೆ ಪಾಡ್ವೇರು ಇದು ಸತ್ಯ ಪಂಡ್ಲೆ ದಾದನ ಆ ಪುಂಜ ಏನಾಡ ಬುಲ್ತೊಂಡು ತನಕ ಒಂಜಿ ಮಗಲು ಒಂಜಿ ಮಗೆ ಕಿഞ്ഞೋರ್ದಿಂಚಿ ಮೆಗ್ದಿನ ಇಲ್ಲಾಡಿತ್ತೀನಿ ಅಪ್ಪೆನ್ ತೋರೆ ಬರ್ಪಿಜಿ ದಯಪಂಡ ಕಿഞ്ഞೋರ್ದಿಂಚಿ ಮೆಗ್ದಿನ ಇಲ್ಲಾಡಿತ್ತೀನಿ ಮೋಕೆನೆ ಪೋಂಡು ಆಯೆ ಮೆಗ್ದಿನೊಟ್ಟಿಗೆ ಎನ್ನ ಅಪ್ಪೆ ಅರೆ ಪಂದಿನೀರು ಆಯ್ಕೆ ದೇವರದ ಎಡ್ಡೆ ಬೇಲೆ ಅಂಡ್ ಆಯೆ ಅರೆನೆ ತೋರೆ ಬತ್ತಿ ಈ ಪುಂಜ ಟೆನ್ಷನ್ ಅಂಡ್ ಮಗಲ್ ಪ್ರಾಯೋ ವೈದೋಲು ಕುಟುಂಬದಕ್ಕಳು ಜವಾಬ್ದಾರಿ ದೆತ್ತೊಂಡ್ರೆ ತಯಾರಿಜ್ಜೇರಿ ಮಗೆ ಒರಿ ಎತ್ತಿನ ಮೆಗ್ದಿನೊಟ್ಟು ಸೇರೊಂದೆ ಈ ಪುಂಜು ಟೆನ್ಷನ್ ಪೂರ್ದು ಕುಂಬಾರ್ನು ತಿಕ್ಕಿನೈಟೆ
ಇಂಕ ಕೇಂದೆ ಬೇಜಾರನ್ ಹ್ಮ್ ಯಾನ್ ಇಡೀ ಕುಟುಂಬದ ಲೆತ್ತ ಪಂಡೆ ಹ್ಮ್ ಇಂಚೆಂಚ ವಿಷಯ ಉಂಟು ಆ ಹುಡುಗನ್ ಲೆಪ್ಪುಲೆ ಅಪ್ಪೆಪ್ಪೇನೆ ಪೆದ್ದ ದಿನ ಅಪ್ಪೆನೆ ಹ್ಮ್ ಚಿಕ್ಕಮ್ಮನ ತೋರ್ಚಿನೇ ಬನ್ಪುಜಿ ಅಂಡ ಅಪ್ಪೆನ ತೂಪಿನ ಏನ ಕರ್ತವ್ಯ ಬೆಕ್ಕ ಕುಲ್ದು ಪಾತೆರ್ದು ಆನಿರ್ದಿಂಚೆ ಆ ಕುಂಬರ್ನ ಉಂಟುದು ಹ್ಮ್ ಒಂದೇನ ನಮ್ಮ ಗಮನಿಸವಡು ಇನಿ ದಾದಾತನ್ ಪನ್ನಾಗ ಮಧು ತರ್ಬನ್ ಪೇರ ಕುಂಬರನೊಂದು ಎದುರ್ದ ಏವನ್ ಪೇ ಅರೆಗೆ ಮಾಟ ಆತನ ಕೀರ್ತಿ ಮಾತನ್ ಬಾದಗೊಂಡು ಪ್ರೇತ ಬಾದಗ ಪ್ರೇತ ಬುಡ್ಪಾದಿತ್ತನೆ ಕೂಡ ನಾಲೈನ ದರ್ಶನ ಮಲ್ಪೇರು ಒಂದೇ ಪ್ರೇತ ಬುಡ್ಪಾದಿತ್ತನ್ನ ಮೋಕ್ಷ ಮಲ್ಪುನ ಇಂಚಿನೇ ಘಟನೆಯಲ್ಲಿ ನಡಪುನ ಬರುತ್ತು ಐತ ಸೂಕ್ಷ್ಮ ವಿಚಾರನು ತಿರಿದು ತೀರ್ಮಾನ ಕೊಂಡ ಎಡ್ಡೆ ಪನ್ಪಿನ ಭಾವನೆ ಬೊಕ್ಕೊಂಜಿ ಈ ನಮ್ಮ ಪ್ರೇತ ಇತ ನೇಮಡಾವಡ್ ಅತ್ತನ ಪತಿಮಾನ ಹೆಚ್ಚುಲ್ಡಾವಡ್ ಇದು ಅಲ್ಪ ಪ್ರೇತನ ದೆತ್ತೊನ್ನಂಚಿತನ ಒಂಜಿ ಕ್ರಮ ಉಂಟು ಪಂಡ ಅವ ಒಂಜಿ ಆ ಕ್ರಮ ಎಂಚ ಅಂದ ಪಂಡ ಇನಿ ಪತಿಮಾನ ಹೆಚ್ಚಿಲ್ಡ್ ಮಲ್ತುಂಡ ನೇಮ ಕಟ್ಟಿನಲ್ವ ಪಂಡೆ ಅವು ಸರಿ ಆತಿಜಿ ಇತ್ತ ಪತಿಮಾನ ಹೆಚ್ಚಿಡಾವಡ್ ನೇಮ ತೆಚ್ಚಾವಡ್ ಅವಳು ದೈವ ಅವೇ ದೈವ ಅಂಡ್ ಅವು ದಾಯ ಅಂಚಿನ ವ್ಯತ್ಯಾಸಲು ತೋಜುಂಡು ಇತ್ತೆ ಪತಿಮಾನ ಹೆಚ್ಚಿರೋದು ನೇಮದ ಹೆಚ್ಚಿರೋದು ಜಾಸ್ತಿ ಅಗೌರವ ಪೋತಿರು ಜನಕುಲು ಐಕ್ ಬೋತಿರ್ ಹೊಡೆ ಮುಟ್ಟ ಬಣ್ಣಗ ಮರನಿಂಜಿ ಕಡಿಟ್ಟು ಯಾನಂಜಿ ಬಟ್ರೆಗೆ ಪಾತೆರ್ದಿತ್ತೆ ಈ ಕುಪ್ಪೆಟ್ಟುದಾಯನ ಕಟ್ಲೆಗೆ ಮಂಡಲ ಪಾಡ್ರೆ ಬಲ್ಲಿ ಪಂಪೊಚ್ಚೊತ್ತೊಂಜಿ ಸಂಪ್ರದಾಯ ಉಂಟು ಅವ ಅನಾದಿ ಕಾಲದ ಬತ್ತಿನ ಬಟರ್ನಕಲಿ ವಾದಿ ಕರಳಿಜಿ ಬಟರ್ನಕಲಿ ಏರೆಗೆನ್ನ ಮಿತ್ತು ಬೇಜಾರಂಡಲ್ಲಿ ಎಂಕದಲ್ಲ ಪೊಡಿಗೆಚ್ಚಿ ಯಾನ್ ನೇರವಾದಿ ಪಾತೆರು ಬಟರ್ನಕಲು ಮಂಡಲ ಪಾಡ್ದು ಕುಪ್ಪೆಟ್ಟುದಾಯಡ ಅಗೌರವముడు ಪ್ರೇತನು ಆಕರ್ಷಣ ಮಲ್ಪುಣಂಚಿತ್ನ ಕ್ರಮ ಇಜ್ಜಿ ಪೇತೆ ಮಲ್ಪಣಕ್ಕೆ ಎನ್ನ ವಿರೋಧ ಅತ್ತು ಅಂಡ್ ಕುಪ್ಪೆಟ್ಟುದಾಯಡ ಮಲ್ಪರೆ ಬಲ್ಲಿ ಪಂಪೊಚ್ಚೊತ್ತನ ಕಟ್ಲೆ ಆ ಕಟ್ಲೆನ ಬಿಡ್ದು ದೈವಾಲಯ ಅತ್ತು ಮಲ್ತೀರ್ ಮಲ್ತದ ಸಾನ್ನಿಧ್ಯ ದೆತ್ತೀರ್ ಇಲ್ಲದ ಕಲೆ ಶುರುವಾಂಡ್ ಬಾದಾಗ ಕೇನೇಟ ಕುಪ್ಪೆಟ್ಟುದಾಯನ ತೊಂದರೆ ಅಂತ ತೋಜುಂಡು ಕುಪ್ಪೆಟ್ಟುದಾಯನ ಮೈಲೇಡ್ ಉಂಡು ಮಲ್ತೀರ್ ಉಂಡು ಮಲ್ಪನ ಕುಪ್ಪೆಟ್ಟುದಾಯ ಬಂಡೆ ಎನ್ನ ಕೈಟಿತ್ತಿನ ಪ್ರೇತ ನಿಂಚ ಬಿಡ್ಪಾದೆ ತೊಂದರಂತ ಆ ಗೌರವ ಮೂಡು ಏರ್ ಪಂತೀನಿ ಕಳ್ಳ ಅತ್ತ ಎಂಕಲಿಗಾರು ಪುದ್ವಾಳ್ರು ಬರೆ ಪಾಡ್ದೀರ್ ಪುದ್ವಾಳ್ರು ಬರೆ ಪಾಡ್ನೇನು ಆಯ್ ಮಲ್ತೀನಿ ಇಲ್ಲದೆ ಅಂಜನ ತಪ್ಪು ಏರ್ನ ಇನಿ ದರ್ಶನನ ನೇಮ ಮೂಡ್ದುಲ ಸುರುಕು ನೇ ನಮ್ಮ ತಿರಿಯೋನು ಎನ್ನ ವಿಚಾರ ಏನ ಪನ್ನಗ ನೇಮ ದೆಚ್ಚಿರಡು ದೈವನು ಬುಡುಕೊರೋಡು ಪನ್ಪೇರು ನೇಮ ದೆಚ್ಚಿರಡು ಏಪ ಬುಡುಕೊರೋಡು ಆಯ್ ಪೇರು ದೆತ್ತೊನ್ನ ಹಿಡ್ದು ಬೊಕ್ಕ ಬಾರ್ನೆ ಆಯ್ನ ಹಿಡ್ದು ಬೊಕ್ಕ ನೇಮ ದೆಚ್ಚಿರಡು ಆಯ್ ಪ್ರೇತನು ಬುಡುಕೊರೋಡು ಬುಡುಕೊರನ ಸತ್ತಗ ಕರ ಬತ್ತನ್ ಪ್ರೇತನು ದೈವಾಲಯದ ಕಟ್ಟಡ ನೇಮ ದೆಚ್ಚಿರಡು ಬುಡುಕೊರನ ಸಾತಗೆ ಅತ್ತು ಪತಿಮಾನಿಚ್ಚಿರಡು ಬುಡ್ನುಕೊರನ ಸಾತಗೆ ಆ ಕುಟುಂಬಕ್ಕೂ ಕರ ಅಂದು ಬತ್ತನ್ ಆ ಪ್ರೇತಗೂ ತಿಲೋಮ ಸದ್ಗತಿ ಮಲ್ಪನ ಮಟ್ಟ ಆ ಕುಟುಂಬಕ್ಕೂ ದೇವಸ್ಥಾನ ಅವಡ ದೀಪ ಪನ್ನಡ ಕ್ರಮ ಕುಳಿಚ್ಚು ಆ ಕರ ಅಂದು ಬತ್ತಿನ ಹಿಡ್ದು ಬೊಕ್ಕ ಪಾಡಿಂಚಿತ್ತನ ಪನಿಯಾರ ಕೊಡತಂಚಿತ್ತನ ಬೊಂಡ ದೀನಿಂಚಿತ್ತನ ಸುತ್ತೆ ಒಂದಿನ ದಾದ ಮಲ್ಪುಣ್ಯ ಮೂಡು ಐಕುತ್ತರ ಬೊಡದೆ ಬಂಡಾರ ಜತ್ತುಪ್ಪುಂಡು ಬಂಡಾರ ಕರಟ್ಟೆ ಮಿತ್ತುಕೊಣ ದೀಪಿನ ಒಂದು ಬಾರಿ ಜಿಜ್ಞಾಸದ ಪ್ರಶ್ನೆಗಳು ಎನ್ನ ಲೆಕ್ಕಡು ಅವು ತಪ್ಪು ಪತಿಮಾನ ಹೆಚ್ಚಿರಡು ಬುಡ್ದು ಕೊರ್ಪುಣಂಚಿತ್ತನ ಕ್ರಮ ಬಾರಿ ಎಡ್ಡೆ ಬಕ್ಕ ಆ ಕುಟುಂಬಗಳ ಬಾರಿ ಸುಲಭ ಆಪಿಣಿಂಚಿತ್ತನ ಮಾರೆ ಒಂಜಿ ನೇಮ ಮಲ್ಪರೆ ಇನ್ನಿತದೆ ನೋಟು 4 ಲಕ್ಷ ಖರ್ಚುಂಡು ದರ್ಶನ ಮಲ್ಪರೆ 30,000 ಆಪುಂಡು ದರ್ಶನೋಡ್ಲ ಅವೇ ದೈವ ಬುಡುಗೊರ್ಪಿನಿ ನೇಮದ ಹೆಚ್ಚಿರಡ್ಲ ಅವೇ ದೈವ ಬುಡುಗೊರ್ಪಿನಿ ಅಂಡ ದೈವಾಲಯದ ಕಟ್ಲೆಡು ಪೋಣುಂದಂಡ ನೇಮದ ಹೆಚ್ಚಿರಡ ಆಯನಿಂಚಿತ್ತನ ಪ್ರೇತ ಬುಡ್ಪಾದ ಕೊರನಿಂಚಿತ್ತನ ತೀರ್ಮಾನ ಅವು ತಪ್ಪು 5 ಬಕ್ಕ 5 ಮಲ್ಪರೆ ಅಲ್ಲಿ ಅವೇನು ಕೊಡೋದು ತುದಕ್ಕೆ ಮಾಡೋಡು ಬೂರಾಯ್ ಬಂಡಾರ ಜಾಡ್ದೆ ಕರೆಕ್ಟ್ ಆಗಿ ಉಲಾಯ್ಕೊಳೋ ದೀಪಿನ ಐಕ ಪಾಡ್ದಿನೇನೆ ಬಲಸದಿನೇನು ಪೂರ ದಾದ ಮಲ್ಪುಣೆ ಈ ವರ್ತೆ ಬಂಜಿರ್ಲೆ ನೇ ಮಾಡಿ ಬತ್ಲಿ ಪ್ರೇತ ಬುಡುಗೋರಿ ಹೊರ್ತೆಗೆ ಪಾಡ್ದೆ ನಿಶ್ಚಿತ್ತನ ಆಗೇಲಿ ಆ ದೈವೋಗ ಬಲಸದಿನೇನೆ ಅಕುಲ್ ನೇಮ ಕಟ್ಟು ನಕುಲ್ ದಾದ ಅನ್ಪೇರು ಕೊನ ದೇವನ್ ಕರತೆ ಇಲ್ಲ ಅಕುಲ್ ಕೊನ ತಿನ್ಪೇರೆ ಆ ಪೊದ್ದುಲು ಆ ಅರಿ ಆ ಬೊಂಡ ತಾರಾಯಿ ಪೂರೆನ್ನ ಕೊನೋದು ದಕ್ಕೋಡು ಹೂವಿನ ಮಲ್ಪರೆ ಆಪುನ್ ದಾದ ಮಲ್ಪರೆ ಆಪುನ್ ಬತ್ತಿನ ಬಂಡಾರ ಪಿದೆ ಕರೋಟೆ ಕೊನೋದು ಉಲಾಯ್ ದೀಪಿನ ಒಂದು ಪುರ ತಿರಿಯೋನಾಡಿಂಚಿತ್ತಿನ ವಿಚಾರ ಇನ್ನು ಇನ ಪಣ್ಣಗ ಸ್ವಾರ್ಥ ನೇಮ ಕಟ್ಟದ ಬುಡ್ಪಂಡ ನೇಮದಾಗ ಎಡ್ಡೆ ಬಂದು ದರ್ಶನ ಮಲ್ತನ ದರ್ಶನದಾಗ ಎಡ್ಡೆ ಬಂದು ಅಗೋರೋಡ್ ಮಾಡು ಮಲ್ತನ ಬಟನ ಕಲೆ ಎಡ್ಡೆ ಬಂದು ಅಂತೂ ಇಂತೂ ಕಡೆಯಕ್ಕೆ ಗುರಿಕು ಬೋರ್ನು ಕುಟುಂಬದ ಐಕಿ ಕುಟುಂಬದ ಕಲೆಗೆ ದಾದ ಸಂದೇಶ ಬಂದಾಗ ಒವೆನ್ನ ಒರಿ ಪಂಡೆಯನ್ನು ಮಲ್ಪಾಡಿ ತೆರಿನ ಕಡ ತೆರಿದು ನೆಕ್ ಜಪ್ಪುಲೇ ಬಂದು ಒರಿ ಕೇರಳದ ಪುದುವಾಳ್ರು ಬರ್ಪೆ ಅರೆಗೆ ದೈವಾಲಯದ ಮೂಲಕ ಕಟ್ಟುಪಾಡ್ಲೇ ಗೊತ್ತು ಅರೆಗೆ ಪಂಜುರ್ಲಿ ಪಂಡದಾದಂದು ಗೊತ್ತುಜಿ ಜುಮಾದಿ ಪಂಡದಾದಂದು ಗೊತ್ತು ಚಂದ್ರೋಡು ಬಾಕಲೆಗೆ ತೋಜಿಂಡ ಜುಮಾದಿಂದ ಅನ್ಪೇರು ಚಂದ್ರೋಡು ಬೇತ ರಾಶಿ ಬತ್ತನಂದಲಕ್ಕಳು ಬೇತ ದೈವದ ಪುದರ್ ಬಂದ್ಪೇರು ಬೇತೆ ಬೇತೆ ಪುದರ್ ಬೇತೆ ಬೇತೆ ಕಟ್ಲೆಗಕ್ಕಳು ಅನುಗುಣವಾದ ಪೋಪೇರು ಅವೇನೇ ಇಲ್ಲದ ಏನಂಬುದು ನೀವು ಎತ್ತೋ ವ್ಯತ್ಯಾಸಲು ಬೈದಿನ ಉಂಟು ಎನ್ನ ಸ್ಪಷ್ಟ ಸಂದೇಶ ಏನಪ್ಪ ಅನ್ನಾಗ ದೈವಡನೆ ಕೇನ್ಲೆ ದೈವಡ್ದು ಮಿತ್ತ ಪ್ರಶ್ನೆ ಅತ್ತೆ ದೈವಡ್ದು ಮಿತ್ತ ಕಟ್ಟಪಾಡ್ಲೆ ಅತ್ತೆ ನಮ್ಮನ ಹಿರಿಯರ್ನಕ್ಕಳು ಪ್ರಶ್ನೆ ಬಾರ್ದು ಜೇರ್ ನಮ್ಮನೆ ಹಿರಿಯರ್ನಕ್ಕಳು ಏತ ಸಂಪ್ರದಾಯವಾದ ದೈವನ ಆಚರಣೆ ಮಲ್ತೊಂದು ಬರ್ತೇರಿ
ಅಕ್ಲು ಕಾಡನೆ ತೋಡ ನೀರೆ ಕಾಡ ಪುರ್ಪೊಡು ದೈವನ ಪ್ರತಿಷ್ಠೆ ಮಲ್ತೇರಿ ನಂಬಿಗೆನೆ ನಂಬಲಿಗೆ ಒಂದು ಪಿಚ್ಚತ್ನ ಭಾವನೆ ಬದುಕೇರಿ ಅದಾಗ ಬ್ರಹ್ಮಕಲಶ ಎತ್ತಜಿ ಪ್ರತಿಷ್ಠ ಕಲಶಾಭಿಷೇಕ ಎತ್ತಜಿ ಹೂಳು ಎತ್ತಜಿ ಖಾಲಿ ನಂಬಿಕೆ ಮಾತ್ರ ಆ ನಂಬಿಕೆಡ ದೈವನ ಆರಾಧನೆ ಮಲ್ತೊಂಬಿದ್ರೆ ಅದಾಗ ಕಾಂಡೆ ಕುರ್ನ ದೂರು ಮಧ್ಯಾಹ್ನಗ ತೋಜೊಂದಿತ್ತ ದೈವ ಲೆತ್ತು ಪಾತಿರ್ದಿನ ಎತೋ ಘಟನೆಲು ಎತೋ ಕ್ಷೇತ್ರಗಳು ಎತೋ ಮನೆತನಲ್ಲ ಅಂತ ಲೆತ್ತು ಪಾತಿರ್ದಿನ ಇನಿಕಲ ಮನ್ಪೇರು ನಮ್ಮ ಒಂಜಿ ಎಲ್ಪ ನಮ್ಮಕ್ಕ ಆನಿದ ಕಾಲ ಬಡ್ಚಿ ನಮ್ಮ ತೋಂದಿನ ಬಡ್ಚಿ ಒಂಜಿ ಅಜ್ಪೇಲ್ ಪರ್ಷದ ಅಕಲ್ಡಕ್ಕೇನಕ ಅಕಲ್ ಮನ್ಪೇರು ಎಂಕಲೆಗ್ ದೈವ ಕಣ್ಣೆದ್ರು ತೋಜಿದಂಡೆ ಎಂಕಲ ಇಂಚಿನ ಬೇಲೆ ಮಲ್ತದಂಡೆ ಇನಿ ದೈವಲು ಮನಿ ಪೂಜೆ ಒಂದು ಇನಿ ಪರಿಸ್ಥಿತಿಗೆ ನಮ್ಮ ಬತ್ತ ಮುಟ್ಟದ ಬೊಕ್ಕೊಂಜಿ ನಮ್ಮ ದೈವದ ಕಲಟ್ಟು ದೈವದ ಅರಿಕೆ ಮಲ್ಪನಾಗ ನಿಖಲ ಇಂಚಿತ್ತನ ಬೇಲೆನಿ ಯಾನ್ ಮಲ್ತುಕೊರಿ ಅಂದ ಎಂಕ ದಾದ ಕೊರ್ಪಾರು ಒಂದೊಂಜಿ ನಿತ್ಯ ದೈವದ ಕಲಟ್ಟು ಕೇನ್ ಅಂಚಿತ್ತನ ಒಂಜಿ ಮಲ್ಲ ಸಂಗತಿ ಅವು ನೇನು ನಮ್ಮ ಮಧ್ಯಸ್ಥರಾದ ಇತ್ತಿದ ಕಲಟ್ಟು నేను ಎಂಚ ಪಂಡ ಕುಟುಂಬಾಗ ಪುದೆ ಅಂದಿಲ್ಲ ಕನ ಇನಿ ಮಾತಾ ಎತ್ತಂಡಲ್ಲ ಎನ್ನ ಬಂಡಾರ ದಿಂಜಾಲೆ ಎಂದಕ್ಕೆ ಏನ್ ಅಂಚಿತ್ತನ ಇಪ್ಪುನಿ ಒಂದು ಏತ್ ಸಾರಿ ಅತ್ತನ್ನ ನೇನು ಎಂಚ ಅಂದೇನು ಸುಧಾರ್ಪೋಲಿ ಇಂಕ ದಾದ ಕೊರ್ಪಕ್ಕೆ ಏನು ಅಂಚಿತ್ತನ ಪದನೇ ತಪ್ಪು ದೈವಗು ದಾದ ಬೋಡು ದೈವಗೊಂಜಿ ಭಕ್ತಿ ಯಾವ ಅಂತ ಭಕ್ತಿರ್ದು ಮಿತ್ತ ದಾಲೇಜ್ ಯಾನ ಭಕ್ತಿಡೊಂಜಿ ದೈವನ ಸುಗಿಪ್ಪ ಅಂದಂಡ ಅವೇ ಯಾವ ದೈವ ದೈವಗು ಬೊಲ್ಲಿ ಬಂಗಾರ ದುಂಬದ ಕಾಲುಡಿತ್ತಜಿ ಪಾಲೆದ ಮುಗ ಎತ್ತಂಡಿ ಅದಾಗ ನಮ್ಮ ಮನಸ್ಸು ಬಂಗಾರ ಇತ್ತಾನೆ ಇನಿಕ ಬಂಗಾರದ ಮುಗ ಆತನ ನಮ್ಮ ಮನಸ್ಸು ಪಾಲೆದಲ್ಲಿ ಕಾತನು ನಮಕ್ ದೈವದ ಮಿತ್ತ ನಂಬಿಕೆ ಕಮ್ಮಿ ಆತನ ಆಡಂಬರ ಜಾಸ್ತಿ ಆತನ ನಮ್ಮ ಬರಿತಿಲ್ಲದೆ 10 ಲಕ್ಷ ಖರ್ಚು ಮಾಡ್ತೇನೆ ಅಂದ ಆತ್ಮ ಮಲ್ತೇನೆ ನಮ್ಮ 15 ಲಕ್ಷ ಖರ್ಚು ಮಲ್ಪಂದು ಅನ್ಪಿನಡಿ ಮುಟ್ಟದ ಆಂಡ ಕುಟುಂಬೋಡು ಎಂಕಲ್ನ ಕಷ್ಟೋಡುಲ್ಲೇರು ಮದ್ಮೆ ಒಂದುಲ್ಲೇರು ಆರೋಗ್ಯ ಬಗ್ಗೆ ವ್ಯತ್ಯಾಸಡುಲ್ಲೇರು ಬಂಜಿಗೆ ತಿನ್ನರೆ ಗತಿದ ಅಂತೇಳ್ಲೇರು ಇಲ್ಲದ ಅಂತೇಳ್ಲೇರು ಅಕಲೆಗುಂಜಿ ತಾದಿ ಪತ್ತಾಗ ಬಂದು ವಾ ಕುಟುಂಬದ ಇಲ್ಲ ವಾ ಕಾಸ್ತಾ ಇಲ್ಲ ಎನ್ನುಜಿ ಇನಿ ಬರಿತ ಇಲ್ಲದ ಎತ್ತು 10 ಲಕ್ಷ ಖರ್ಚು ಮಾಡ್ದೇನ ನಮ್ಮ ಐದು ಜಾಸ್ತಿ ಆವಡು ಒಂಜಿ ಸಟ್ಟು ವಾದ್ಯ ಎತ್ತು ನಮ್ಮ ಇಟ್ಟು 2 ಸಟ್ಟು ಆವಡು ಒಂದೇನೇ ಮಲ್ಪುನ ಹೊರತು ಆ ಕುಟುಂಬನ ಎಡ್ಡೆ ಮಲ್ಪುನ ಅಂಚಿತನ ಕೆಲಸ ಮಲ್ತೊಂದಿಚ್ಚಿ ಒಂದು ಬೇಜಾರು ಯಾನ್ ಈತೆ ಪನ್ಪಿನಿ ದೈವ ನಮ್ಮಡ ನೇಮ ಕೊರ್ಲೆ ಕೋಲ ಕೊರ್ಲೆ ಖಂಡಿತವಾದ್ಲ ಕೇಂದ್ರ ದೈವಗು ಭಕ್ತಿಡೆ ಉಂಜೆ ಸಲ ಪೂಪಾಣಂದಂಡಲಿ ಯಾವುದು ದೈವಗು ಊಲ ಬುಡ್ಚಿ ದೈವಗು ಬುಲ್ಲಿ ಬಂಗಾರ ಆಡಂಬರ ಊಲ ಬುಡ್ಚಿ ದೈವದಾದ ಬಂದು ನಿನ್ನಾರ್ದಾಂಡ 10 ಜನಕ್ಕೆ ಉಪಕಾರ ಮಲ್ಪುಲ ಏನ ನಂಬುಲ ನಿನ್ನ ಮುಂಡ ವರ್ಪದ ಗಂಧ ಪಾಡವೆ ಬಂದೆ ಒಂದು 10 ಜನಕ್ಕೆ ಉಪಕಾರ ಮಲ್ಪಂದು ಯಾನ ದೈವಗು ಕೋಟಿ ಕೊಡ್ದು ದಾದ ಪ್ರಯೋಜನ ಪಿರವ್ರದ್ದು ಪೋನ ಬಂದ್ಪೇತೆ ಆಯನ ಇಲ್ಲದ ಕಲೆ ಗತಿಜಿ ಮಾರ ದೈವ ಕಂತಪಾಡು ಎಂದು ಒಂದು ಪುರ ಸನ್ನಿವೇಶಲಿನಿ ಏನಿತ್ತ ಪರಿಸ್ಥಿತಿ ಒಂದು ಮದಿಪು ಒಂದು ಪಂಡ ಅವು ತೆರಿಯೊನ್ನಂಚಿತ್ತಿನ ಸಂಗತಿಲು ಬಾರಿ ಭಕ್ತಿಡ್ ಮೋಕೆಡ್ ದೈವನ ಲೆತ್ತುಕೊಂಡಾಡು ನಂಚಿತ್ತಿನ ಈ ಮದಿಪು ಒಂದು ಪನ್ನಗ ದೈವದ ಕಟ್ಟೆಡ್ ಈ ರೆಕಡ್ ಪಂಡರ್ ಕೆಲವೊಂದು ಆಂಕಾರಡು ಪೋಪೇರು ಬಹುಶಃ ಮದಿಪು ಒಂದು ಪಂಡ ಕೇನೆರೆ ಮನಸ್ಸನ್ನು ಅರಳಿಸಲಕ್ಕ ಇಪ್ಪೋಡು ಕೆರಳಿಸಲಕ್ಕ ಇಪ್ಪರಲ್ಲ ಇನಿ ಕೆಲವು ಕಡೆಟ್ ಅಂಚಿನನೆ ಸನ್ನಿವೇಶನ ನಮ್ಮ ತೂಗೊಂದುಲ್ಲ ಒಂದು ವಿಪರೀತ ಒಂದುಂಡು ಇನಿ ದೈವಾರಾಧನೆ ಅಜತತ್ತೊಂದುಂಡು ಒಂದು ನಾಲ್ಮೈಟ್ಲ ಪನ್ಪೇರು ಅಂಡ ಒಂಜಿ ಖುಷಿದಾದ ಅಂದಕೆಂಡ ಇನಿ ನಿಖಲ್ ಅಂಚಿತ್ತಿನಕುಲು ತೆರಿನಾಕುಲು ಒಂದು ಅಂಚತ್ತು ಇಂಚ ಅಂದು ನಮಕ್ ಪನ್ಪಿನ ಅಂಚಿತ್ತಿನ ಒಂಜಿ ಮಾಧ್ಯಮಲುಲ್ಲ ಇನಿ ನಮ್ಮ ಮದಿಪುದ ಕಟ್ಟೆಡ್ ದಾಯಕುಲ್ಲ ಅವನಿಂದಕೆಂಡ ನಮ್ಮ ತತ್ತಿನ ಓಲು ಅತ್ತನ ಸರಿಮಲ್ಪುನ ಓಲು ಪನ್ಪಿನೇನು ಒಂಜಾತು ಜನ ಇನಿ ಯುವಕರು ಮಸ್ತ್ ಜನ ಒಂಜಿ ದೈವಾರಾಧನೆದ ಒಂಜಿ ಪ್ರಾಮಾಣಿಕ ಸೇವೆಗೆ ಅದು ಬರೋಂದುಲ್ಲೇರು ಬಹುಶಃ ಒಂತ ನೆತ್ತ ಒಂತ ಪಿರಾವು ಪೋಂಡ ಹಿರಿಯಾಕುಲ್ ಮಲ್ತೊಂದುಲ್ಲೇರು ಅಪ್ಪಗ ಅಕಲ್ಡ ಒಂಜಿತ್ತು ನಿಕುಲ್ ಜೋಕುಲ್ ದೇಗ ದಾಯಿ ಸತ್ಯ ಪಂಡ ಈ ದೈವಾರಾಧನೆ ಕೆಲವು ಆಲಯನ್ ಲಂಚೆನಿ ಇನಿ ಮಸ್ತ್ ಜನ ನಮ್ಮ ದೈವಾರಾಧನೆಡ್ ಬ್ರಾಹ್ಮಣರೇನು ಲೆಪ್ಪೆರ ಶುರು ಮಲ್ತ ನಿಜವಾದ ಇನಿ ಬ್ರಾಹ್ಮಣರು ಮಾತಾ ಬ್ರಹ್ಮ ಕಲಶದ ಬಗ್ಗೆ ಇಜ್ಜಾಂದೇನು ನಮ್ಮ ಮಲ್ತೊಂದುಲ್ಲ ಆಂಡನು ಅಕ್ಲೇನ್ ಲೆತ್ತಿನ ಹಿಡ್ದ ಆರತ್ತ ಅಕುಲು ಬತ್ತೀನಿ ನೇರವಾದ ಅಕುಲು ನಿನ್ನೆಲ್ಲದ ಯಾನ ಮಲ್ಪೆ ಅಂತ ಖಂಡಿತ ಪಂತಿಜೇರು ಬಹುಶಃ ಒಂದು ಓಲ್ ತತ್ತೀನಿ ಇಂದಕೆಂಡ ಎನ್ನ ಹಿರಿಯಾರು ಮಲ್ಪುನಾಗ ಚಾಕ್ರಿ ಮಲ್ಪುನಾಗ ಅರ್ನ ಪಿರಾವಡು ಪೋತಿಲ್ನ ಹೆಜ್ಜಿ ಉಂತುದಿಲ್ನ ಹೆಜ್ಜಿ ನಮ್ಮ ಅಕ್ಕನೊಟ್ಟಿಗೆ ಪೋಪ ಅಂದಂಡ ಇನಿಕ್ಲ ಒರಿದ್ದು ಒಂದು ಬಹುಶಃ ಇನಿ ಕೆಲವರಿಗೆ ಇತ್ತ ದೈವೋಲೆ ಕೆಲವು ಕಡೆಟ್ಟು ನೆಕ್ ಬೋಡಾಯಿನ ಚಿತ್ತನ ತೀರ್ಮಾನ ನಿಕ್ಕುಲ್ ರಾಶಿ ಬಾರ್ದು ತೂಲೆ ಎಂದು ಪನ್ಪ ದೈವ ನಿಜವಾದ ಪನೋಡಿತ್ತೀನಿ ನನ್ನ ದಾದ ಮನ್ಪುಲೆ ಎಂದು ದೈವ ಅಭಯ ಕೊಡಿತ್ತೀನಿ ಇನಿ ದೈವನೇ ಕೆಲವು ಕಡೆಟ್ಟು ರಾಶಿ ಬಾಡ್ಲೆ ಪನ್ಪಿನ ಚಿತ್ತನ ತೂತ ಅಂಚ ಅದು ಈ ಎಂಚಿನ ಆಡಂಬರದ ಪ್ರತಿಷ್ಠಾ ಮಹೋತ್ಸವ ಆತನ ಬ್ರಹ್ಮ ಕಲಶ ನಿಜವಾದ ಬ್ರಹ್ಮ ಕಲಶ ಆವಡಿತೀನಿ ದೇವರಿಗೆ ಇನಿ ದೈವೋಲೆಗೆ ಮಾತ ಈ ಜಲಕೋಲು ಶುರುವಾತನು ನೆತ್ತ ಬಗ್ಗೆ ಇತೆ ಯಾನು ಮದಿಪುದಕಲಿನ ದೇಗ ದೂರು ಎಂದು ಪನ್ನಾಗ ಯಾನೊಂಜಿ ಮದಿಪುದಯಾದಿ ಅಂದೂರು ಮದಿಪುದಕಲ ಒಂಜಿ ಕಾರ್ಯಕ್ರಮನೆ ಕುಲ್ದಿತ್ತಾರೆ ಮದಿಪುದಕುಲು ಏತ ಸರಿ ಉಳ್ಳೇರು
ನಮ ಸರಿ ಆವಡು ಸುರು ಸುರುಕು ಒಂಜಿ ಮದಿ ದೈವ ಪಂಡೆ ಬತ್ತಲೆ ಒಂಜಿ ರಾಶಿ ಪ್ರಶ್ನೆ ಪಾಡ್ಲೆ నేను ವಿಮರ್ಶೆ ಮಲ್ಪಲೇನು ದೈವ ಪಂಡೆ ಮದಿಪುದ ಏನು ಲೆಪ್ಪುಂದೆ ಹೇಗೆ ಅಂಚಿನ ಪ್ರಶ್ನೆ ಬರ್ಪುನು ಅಂಚಿನ ಜಿಜ್ಞಾಸೆಲು ಬರ್ಪುನು ಅವಿನ ಸರಿ ಮಲ್ತು ಕೊರಡು ಪಂದ ಕುಟುಂಬದ ಲೆಪ್ಪು ಮದುತಾಯಿ ದಾದ ಪನೋಡು ಕುಟುಂಬದ ಎಡಕ್ಕೆ ಏನತ್ತು ಮದುತಾಯಿ ದೈವಗ ದಾದ ಪನೋಡು ಎಂಕಲಿಗೆ ರಾಶಿ ಪ್ರಶ್ನದ ಅಗತ್ಯ ಹೆಚ್ಚಿ ಎಂಕಲಿಗೆ ಸರ್ವಲ ಈಯೆ ಎಂಕಲಿಗೆ ನಿನ್ನ ಮಿತ್ತ ನಂಬಿಕೆ ಉಂಡು ಈನ ಆವೋಡು ನನ ಈನ ನಡಪು ಅವಿನ ಈ ಪನ್ ರಾಶಿ ಪ್ರಶ್ನೆ ಎಂಕುಲು ಪಾಡುಜ ಎಂಕಲಿಗೆ ಈಯೆ ರಾಶಿ ಈ ಪನ್ಲ ಅಂದ್ ಪನೋಡು ಒಂದು ದೈವ ರಾಶಿ ಪ್ರಶ್ನೆ ಪಾಡ್ಲೆ ಬಂಡೆ ಸತ್ತಿಗೆ ಮೇ ಪುದುವಲ್ನ ಪುದರ್ ಪಂಡ್ರೆ ಬತ್ತಿ ಮದುತಾಯಿ ಆರವ ಮೇರವ ಕೈ ಎನ್ನಲೆ ಇತ್ತೇನೆ ಎನ್ನಲೆ ಲಾಸ್ಟ್ಗೆ ಆ ಕುಟುಂಬದ ಕಲೆ ಕನ್ಫ್ಯೂಸ್ ಆದ ಈರೆ ಎನ್ನಲೆ ಮದುತಾರೆ ಅನ್ಪೇರು ಮೇ ಗುರ್ತಪ್ಪುಂಡು ಮೇ ಎನ್ನುವೆ ಬೋಡ್ತಿನ ಕಲೆನೆ ಎನ್ನದ ಪನ್ಪೆನ ಬಾಯಿ ಬಿಡುದು ಅವಲ ಪನ್ಪುಜಿ ಮನಸ್ಸಿಡಿನ್ನು ಮನಸ್ಸಿನ ದೈವ ಪುರ್ಪ ಕೊರ್ಪೇನಿ ಕಟ್ಟದ ಬತ್ತಂಡ ಕುಡೋರಲ್ಲ ಆಯ್ನಿ ಎನ್ನು 10 ಸಾರಿ ಪುರ್ಪ ಕೊನ್ನಾಗ ಹೊರಾಂಡೆಲ್ಲ ಎಡ್ಡೆ ಬರೋಡು ಲಾಸ್ಟ್ ಪನ್ಪಿನ ಅವು ಸುರು ತಾರೆ ನೆನ್ನಿನಿ ಸೆಕೆಂಡ್ ಮೆರೆ ನೆನ್ನಿನಿ ಮೇರಾ ಒಂದು ಅಂಡ ಸುರೂರ್ದ ಇಂಚು ಇನ್ನು ನಾಯನೆ ಒಂದು ಪರಿಸ್ಥಿತಿ ಇನಿತ ಪರಿಸ್ಥಿತಿ ಇನಿ ದೈವಾರಾಧನ ಆಲಾರ ಕಾರಣನೇ ಒಂದು ಯಾನೈಕ ಪನ್ಪಿನಿ ಮಧು ಪನ್ಪಿನ ಚಿತ್ರ ಒಂದು ಯಜಮಾನ ಸ್ಥಾನ ಮದಿಪು ಪನ್ಪಿನ ಚಿತ್ರ ಒಂದು ಯಜಮಾನ ಸ್ಥಾನ ಆ ಯಜಮಾನಿ ಸರಿ ಇತ್ತನಂದ ಬೊಕ್ಕ ಪೂರ ಸರಿ ಯಜಮಾನಿನೇ ಪಂದರ ಪತಿ ಅಂದಾಂಡ ಬೇತಕುಲ ಪಂದೊಂದೆಪ್ಪು ಕುಟುಂಬದಕ್ಕುಲು ಮದುತಾಯಿಗೆ ಭಾರಿ ಗೌರವ ಕೊರ್ಪೇರಿ ಯಾನತು ಇನ್ನ ನೋಟ್ಟು ಓವೇ ಕುಟುಂಬ ಪೊಡ್ಲೆ ಓವೇ ಜಾತಿ ವಿಭಾಗ ಕೊಡ್ಪೋಲೆ ಬ್ರಾಹ್ಮಣ ವರ್ಗೋರ್ದು ತಿರ್ತ ಕಡೇ ಜಾತಿ ಮುಟ್ಟ ಪೋಂಡಲ ಭಾರಿ ಮರ್ಯಾದೆ ಕೊರ್ಪೇರಿ ತೇನ ಬ್ರಾಹ್ಮಣರ್ನ ಇಲ್ಲದ ಕೆಲವು ನೇಮಗ್ಲ ಪೊಪ್ಪೆ ಅಕ್ಕುಲು ಭಾರಿ ಮರ್ಯಾದೆ ಕೊರ್ಪೇರಿ ಮಧುತಾರ ಪನ್ನಂದಾಂಡ ಅಕ್ಕುಲು ದೈವಗೂ ಸಮಾನವಾದ ತೂಪಿನ ಚಿತ್ರ ಕುಟುಂಬದ ಅಕ್ಕಳು ಆತ ಮರ್ಯಾದಿನ ನಮ್ಮ ದೆತ್ತೊಂದು ಆ ಕುಟುಂಬನು ಸರಿ ಮಲ್ಪೋಡು ಹೊರತು ನಮ್ಮ ಮೌನಿಗೆ ತಕ್ಕ ಪಾತ್ರ ಚಿತ್ರ ಕೆಲಸ ದೈವದ ಅಕ್ಕಳು ಟಾರೆ ಬಲ್ಲಿ ನಮ್ಮ ಲೆಪ್ಪನ ಅಕ್ಕಳು ಪೋಡಿಗೇಡಿ ದೈವೋಗ ಅಕ್ಕಳು ಸರಿಯಾದ ಪನೋಡು ದೈವನು ಸರಿಯಾದ ನಡಪೋಡು ಬನ್ಪಿನಿ ನಮ್ಮನೆ ಪ್ರೇರಣೆ ಕೊರ್ಪಿನಿ ನಮ್ಮದೇ ಪನ್ ಪೂಜಾ ನಿಕ್ ರಾಶಿ ಪ್ರಶ್ನೆದ ಅಗತ್ಯ ಇಜ್ಜಿ ಈಯೇ ಎಂಕಲೆಗೆ ಈಯೇ ತೆರಿಪದ ಕೊರ್ಲ ಮದುತಾಯಿ ಪನ್ ಪೂಜಿ ಒಂದು ತಪ್ಪಿಯರ್ನ ಮದುತಾಯೇ ಸರಿ ಆವಡು ಮದುತಾಯೇ ಸರಿ ಇತ್ತೇರನ್ನಾಂಡ ದೈವದ ಕಲ ಸರಿ ಆಪುಂಡು ಇನಿ ಕೋಲ ಕಟ್ಟುನ ಕುಲ್ಲ ಮದಿಪುಗೇರೆಂದು ಸುರುಕೆ ಕೇನ್ ಅಂಚಿತ್ತನ ಕೇನ್ವಿರಿ ಏರು ಮದಿಪು ಇಜಿಂದಾಂಡ ಇನಿ ನಮದಾದಾತನ ಪಂಡ ಕಾಂಟ್ರಾಕ್ಟ್ ದ ವ್ಯವಸ್ಥೆಗೆ ಬೈದ ಅವು ಪೂರ ದಾದ ಎತ್ತನಲ್ಲ ಈರೆ ಮಲ್ಪ್ಲೆ ಅವು ವಾದ್ಯ ಆವಾಡು ಪೂರ ಐಕ್ ಬೋಡಿತ್ತಿನ ಪದ್ದೆ ಸಮೇತ ಸದ್ಯ ಪೂರ ದುಂಬು ಒಂಜಿ ಪದ್ದೆ ಕನಾವಡೊಂದಂದ್ರೆ ಆ ಗ್ರಾಮಕ್ಕೆ ಸಂಬಂಧಪಟ್ಟಿನ ಕೆಲವೊಂಜಿ ಇಲ್ಲು ಇತ್ತು ಅಲ್ಲಿ ಪರ್ದೆ ಕನಪನ ಕ್ರಮ ಇತ್ತಂಡ್ರಿ ನಮ್ಮ ತಾರಾಯ ಪತ್ತೊಂದು ಪೋಡು ಒಂಜಿ ಬೊಲ್ದು ಬೈರಸ ಪತ್ತೊಂದು ಪೋಡು ಅವಳು ಅಕ್ಕಳು ಗುಂಡದ ಬಾಕಿಲ್ ತೆತ್ತದು ಅಕ್ಕಳು ಕೈ ಮುಗಿದು ನಮ್ಮ ಕೊರನ ತಾರಾಯಿನ ಅವಳು ಮಂಚ ಹೊಡೆದಿದ್ದು ಐದು ಬಕ್ಕ ಆಯುಧಗು ಕುಂಟು ಪೊದಿದ್ದು ಅವಿನ ಬಾರಿ ಕ್ರಮುಟ್ಟು ನಮ್ಮ ಭಕ್ತಿರ್ ಕಾಣೋದಿತ್ತ ಇತ್ತದ ಅಲ್ಲ ಇತ್ತ ನೇಮ ಕಟ್ಟುನ ಇಡ ಬೇಡ್ಬೇಡ ಬರ್ಪಿ ಅಕಲೆ ಬಾತಾರ ಬೊಕ್ಕ ಬ್ರಹ್ಮ ಕಲಶ ನೀನು ಪೂರ ನಮ ಮಲ್ತೀನಿ ನಮನೇಲಿ ಎತ್ತೀನಿ ಆನೆ ಕಡೆ ಪನ್ನಿ ಅಲ್ಕ ಆಯನ ಇಲ್ಲಾಡು ಬ್ರಹ್ಮ ಕಲಶ ಮಲ್ತಡೆ ಅನ್ನೆಲ್ಲ ನಾಗಮಂಡಲ ಮಲ್ಪಲೆ ಬಂಪಿನ ಅಕ್ಲುಪ್ಪು ಇನಿ ಒಂದು ಆಲಾರೆ ಕಾರಣ ನಮ್ಮ ಎರೆನ್ನ ದೂರ್ದು ದಾಲ ಪ್ರಯೋಜನ ಇಲ್ಲದ ಕುಳು ಸರಿ ಇತ್ತೆರಡ ಇಲ್ಲದ ಕಲೆ ಪನೋಲಿ ಎನ್ನ ದೈವಗ ಬ್ರಹ್ಮ ಕಲಶದ ಅಗತ್ಯ ಇಜ್ಜಿ ದುಮ್ಮಿಂಚ ಆದಾನದಿ ಕಾಲೋಡತ್ತ ನವೇ ಪ್ರಕಾರ ಆಡ ಪನೋಲಿ ಐವನ್ ಪೂಜೆ ಹಾಗೆ ವಿಶ್ವಾಸ ಬೋಡು ನಮ್ಮ ದೈವ ಪಂಪಿನ ವಿಶ್ವಾಸ ಬೋಡು ಹಾಗೆ ವಿಶ್ವಾಸ ಇಜ್ಜಿಂದಾಂಡ ದೈವದ ಕಲ ಆಲಾಪ ಏತು ಬಂಗಾರ ಮುಚ್ಚಿಂಡಲ ಅವಲೊಂಜಿ ಮೂರ್ತಿ ಅದು ಇಪ್ಪು ಆಡಂಬರೋಗು ಪೂರ ಮಲ್ಪನ ಆಡಂಬರ ಬೊಕ್ಕ ದೈವದ ವಿಚಾರದಲ್ಲಿ ನೀ ಪುದರ್ ಮಲ್ಪನ ಕುಲಿ ಪಿದ್ದಾರ್ದಿನಿ ಕುಟುಂಬ ಎಡ್ಡೆ ಅವಡು ದೈವದ ಒಂಜಿ ಶಕ್ತಿ ತೋಜುದು ಬರೋಡು ಪಂದತ್ತು ಎಂಕಲೆಗೆ ಆಡಂಬರ ಬೋಡು ಎಂಕಲೆ ಪುದರ್ ಬೋಡು ಪಂದ ಪಿದ್ದಾರ್ದಿನ ಅಕ್ಕಳು ಮಸ್ತ್ ಒಪ್ಪನು ಇನಿ ನಮ್ಮ ಕುಟುಂಬಡೆ ಒಂಜಿ ಪಿದಾಯ್ದ ಈ ಊರ್ದ ಜೋಕುಲ್ಡಕ್ಕೇಂಡ ಇತ್ತದ ಜೋಕುಲೆಗ್ಲ ದೈವದ ಪುದರ್ ಗೊತ್ತು ಬೊಂಬೈದ ಜೋಕುಲ್ಡಕ್ಕೇನ್ಲೆ ಅಕಲೆಗ್ಲ ಗೊತ್ತು ಆಯ್ನ ಇಲ್ಲಾಡಿ ಏತ ದೈವ ಪಂಡ ಗೊತ್ತು ಯಾನೊಂದು ಕೆಲವು ಜನಕ್ಕೆ ಕಂಡೆ ಏನಡ ಕೆಲವು ಫೋನ್ ಮಲ್ತದೆ ಕೆಲವು ವಿಚಾರಡು ಏನಡ ಪಾತಿರ್ವೇರು ಅಣ್ಣ ಎಂಕಲೆಗೆ ಇಂಚ ಅಣ್ಣಂದು ಯಾನದಕ್ಕೇನು ನಿಕಲ್ ನಡು ದೈವ ಉಂಡಿ ದೈವನೇ ದೈವ ಒಂಜಿ ಪಂಜಿರ್ಲಿ ಉಂಜೇನ ಅತ್ತ ಬೇತೆ ಹಿಂಗೆ ಗೊತ್ತು ಜೋ ಉಣ್ಣೊಂದು ಅಂಜೆ ನಾಯಾಗಿಲ್ಲದ ದೈವ ಏತಂದು ಗೊತ್ತು ಜಿಂದ ಹಾಗೆ ಏತ ದೈವ ಒಲಿಯು ಇನ್ನು ಕುಟುಂಬದವ್ರು ಮಾತ್ರ ಬೋರ್ಡ್ ಪಾಡಿನ ಪರಿಸ್ಥಿತಿ ಮಂಚದ ತೀರ್ಥ ಪಂಡ ಆಕಲೆ ಕುಟುಂಬದಾಗಲೇ ಗೊತ್ತು ಹಾಗೆ ಚಾಕಿರಿ ಮಲ್ಪನ ಮಾತ್ರ ಗೊತ್ತಿಪ್ಪು ಏರ ದೀಪದೋಡು ಪದದೈತ ಚಾಕಿರಿ ಮಲ್ಪನ ಹಾಗೆ ಮಾತ್ರ ಗೊತ್ತು ದೈವ ಏನಪ್ಪ ಅಂದ್ರೆ ಇಡೀ ಕುಟುಂಬ ಒಂದು 200-300 ಜನ ಇತ್ತೆರಡ ಐಟು 250 ಜನಕ್ಕೆ ಗೊತ್ತು ದೈವ ಏನಪ್ಪ ಅಂತ ಖಾಲಿ ಬತ್ತ ಕೈ ಮುಗಿದು
ಆಡಂಬರಗೂ ಬರ್ಪಿನಿ ತಂಬಿಲೋಗಿ ಬರ್ಪಿನಿ ಗಮ್ಮತ್ತು ಮಲ್ಪುನು ಒಂದೇ ಒಂದು ಜಾಸ್ತಿ ಆದ ಪೋಂಡು ಒಂದಟ್ಟು ದೈವಾರಾಧನೆ ಹಾಲಾದ ಪೋಂಡು ಅಂಡ ದೈವ ಮಾತ್ರೆಗಳ ನೆತ್ತಪೆಟ್ಟು ಕೊರೊಂದು ಬರ್ತಾನೆ ನಮ್ಮ ಎನ್ನದು ಪರ್ಯಾವ ದೈವ ಮಣಿದುಜಿ ದಾಲೆ ಅಂಕಲೆ ಗೊತ್ತಾತುಜಿ ಖಂಡಿತವಾದ್ಲ ಶುದ್ಧ ಸುಳ್ಳು ದೈವ ಒಂಜತ್ರ ಒಂಜಿ ರೀತಿ ಪೆಟ್ಟು ಕೊರೊಂದೆ ಉಂಡು ಕೊರ್ಪುಂಡು ನಿಗಂಟ ಆಪುಂಡೆ ಉಳ ತೊಂದರೆಲು ಬಣ್ಣಾಗ ದೈವದ ನೆನೆಪಾಪುಂಡು ಐದು ದುಮ್ಮು ನೆನೆಪಾಂಡೆ ಎಡ್ಡೆ ಪಂದೆ ಅನ್ನಂಜಿ ಭಾವನೆ ಸುರುಕ್ಕೆ ನಮ್ಮ ಕೈನಾರಿ ಮೋಕೆಡ್ದಿಯೋ ಭಕ್ತಿ ದಿವಂಡಾಡ ಅವು ನಮ್ಮನೆ ಎಪ್ಪಲ ಕಾಪುಂಡು ಒಂಜಿ ಮರ್ಯಾದೆ ಗೌರವ ಕೊರತೆ ಬರ್ರೆ ಬಿಡ್ಪುಜಿ ನುಪ್ಪು ತಿನ್ಪಿನಕ್ಕೆ ಪಾಡ್ನ ಕುಂಟುಗು ತಿನ್ಪಿನ ಒಂಜಿ ಪುಂಡಿ ನುಪ್ಪುಗು ಕೊರತೆ ಬರ್ರೆ ಖಂಡಿತವಾದ್ಲ ನಮ್ಮ ದೈವಲು ಬಿಡ್ಪುಜ ಇನಿ ಅನಾದಿ ಕಾಲುಡಿ ಎತ್ತು ನಮ್ಮ ತೂತ ನಮ್ಮನ ಹಿರಿಯರ್ ನಕಲಿನ ಪುರ ಕಾಲಿ ನಮ್ಮ ತಮ್ಮಲೆಲ್ಲು ಕುಂಡದ ಬಾಕಿಲ್ದೆತ್ತದು ಉಂಜಿರ ಗಂಧದಿದು ತಾನಿ ನನ್ನ ಪಂಜೂರ್ಲೆ ಜುಮಾದಿ ಎಡ್ಡೆ ಮಲ್ಪೆ ಪಂದು ಉಂಜಿರ ಗಂಧ ಕೊಡ್ದು ಕಡಪುರ ದಿನ ಎತೋ ಜನ ಇನಿ ದಂಡದ ರಾಜ್ಯಗೂ ಪೋದು ರಾತ್ರ ಪಗೆಲ್ ಬೆಂದು ಇನಿ ಕೋಟ್ಯಾಧಿಪತಿ ಆತಿನ ಕುಳ್ಳಿಯರು ಖಂಡಿತ ಕಾಲಿಯ ಗಂಧದ ಪ್ರಭಾವ ಆನಿ ನೇಮಲೆತ್ತಜಿ ಮಾನೆಚ್ಚರ್ಲೆತ್ತಜಿ ಬಟ್ರಲೆತ್ತಜಿ ರೇ ಬ್ರಹ್ಮ ಕಲಶಲೆತ್ತಜಿ ಆರು ಭಕ್ತಿ ಕೊರನೆ ಗಂಧ ಪಲಿತೀನಿ ಒಂಜಿರ ಗಂಧ ಒವ್ವ ಒಂಜಿ ರಾಜ್ಯಗೂ ಪೋದು ಓದಿಜ್ಜಿ ಬರವಿಜ್ಜಿ ದಾಲಜ್ಜಿ ಎನ್ನ ತಮ್ಮಲೆ ಕೊಡ್ತೀನಿ ಒಂಜಿರ ಗಂಧ ಏನಡೊಂಡು ಪಂಚತನ ನಂಬಿಕೆಡೆ ಗುರ್ತದ ಅಂತಿನ ಊರುಡು ಕಷ್ಟ ಬತ್ತು ರಾತ್ರಿ ಪಗೆಲೆ ಬೆಂದೆ ಇಡೀ ಒಂಜಿ ಕುಟುಂಬನು ತೂದು ದೈವ ದೇವಿರನ್ನು ತೂದು ಇನಿ ದೆಪ್ಪುಲೆ ಒವೇ ಒಂಜಿ ದೈವಸ್ಥಾನ ಜೀರ್ಣೋದ್ಧಾರ ಆತಿನ ದೆಪ್ಪುಲೆ ಸ್ವಲ್ಪ ಪರ್ಸೆಂಟ್ ಕಾಸು ಬೊಂಬೈದ ಬೇತೆ ಬೇತೆ ಬೊಂಬೈ ಡುಪ್ಪರೆ ಬ್ಯಾಂಗ್ಳೂರ್ ಡುಪ್ಪರೆ ದುಬೈ ಡುಪ್ಪರೆ ಅಕಲನೆ ಕಾಸು ಊರ್ದ 10% ಕಾಸಿಚ್ಚಿ ಎತೋ ದೈವಸ್ಥಾನಲು ದೇವಸ್ಥಾನಲು ನಾಗಬಣಕಲು ಜೀರ್ಣೋದ್ಧಾರ ಆತಿನ ಕಾಸಿ ಅನ್ನ ಬೊಂಬೈದ ಪಿದೈದ ಕಾಲ ಊರ್ದಕಲ್ನ ಶ್ರಮ ಮಾತ್ರ ಊರ್ದಕಲ್ ಬಾರಿ ಬೇನತ್ ಬತ್ತು ಬಂಗ ಬತ್ತುಪ್ಪೇರು ಅಂಡ್ ಅಕುಲ್ಲ ರಾತ್ರಿ ಪಗೆಲ್ ಬೆಂತಿನ ಕಾಸನ ಕಂತು ಪಾಡುವೇರು ಒಂಜಿ ಗ್ರಾಮ ದೈವ ಎಡ್ಡೆ ಅವಡೊಂದಡಿ ಎತ್ತೋ ಕೋಟಿ ಕಾಸನ ಕಂತು ಪಾಡುವೇರು ಪಾರ್ದು ಬ್ರಹ್ಮ ಕಲಶಾನ ಮಟ್ಟ ಮಾತೋರ್ಲೇರು ಬ್ರಹ್ಮ ಕಲಶ ಹೊಡೆದ ಬಕ್ಕ ಊರ್ದಕುಲ್ಲ ಆ ದೈವಸ್ಥಾನ ಸುತ್ತು ಬರ್ರೆ ಬೊಪ್ಪುಜಿ ವರ್ಷ ಗೊರನೆ ಬೊಪ್ಪಿ ನೇಮದಾಗ ಏರಾಂಡಲ ಒಂಜಿ ದೈವಸ್ಥಾನ ಹೋಗಿ ಯಾನ ದಿನನಿತ್ಯ ಸುತ್ತು ಬೈದಂದು ಏರಾಂಡಲ ಪನ್ಪಿನ ಕುಳ್ಳೇರ ಊರುಡು ಒಂದಿನ ಆಲೋಚನೆ ಮಲ್ಪುಡು ಎನ್ನ ಒಂಜಿ ಅಭಿಪ್ರಾಯನ ಬಂದಾಗ ಏರ್ಲ ಕೋಟಿಗಟ್ಟಲೆ ಪಾಡುವೇರಂದಾಂಡ ಆ ದೈವಸ್ಥಾನ ಮಿತ್ತಿಂಚೆ ನಡಪವೇರು ಪನ್ಪಿನ ಉದ್ದೇಶದ ಇದು ಪಾಡ್ಲೆ ಎಂದು ಪನ್ಪಿನಿ ಇನಿ ಹೊರತಾಡಂ ಇನಿ ತುಲೆ ಕೆಲವರು ಅನ್ಪಿರಿ ಅಂಕುಲ್ ತಿರುಪತಿ ಪೋಯ 4 ಗಂಟೆ ಲೈನ್ ಉಂಟಿಯ ಧರ್ಮಸ್ಥಳ ಪೋಯ 2 ಗಂಟೆ ಉಂಟಿಯ ಕುಕ್ಕೆ ಸುಬ್ರಹ್ಮಣ್ಯ ಪೋಯ ಒಂದಿನ ಕಾತ ಇಲ್ಲದ ದೈವದ ಗುರ್ತಜ್ಜಿ ಇಲ್ಲದ ದೈವ ಗುಂಜಿ ರೂಪಾಯಿ ಕೊರ್ಪುಜಿ ಅರ್ಧ ಗಂಟೆ ಬತ್ತ ದೈವದ ತಮ್ಮಿಲದಾನಿ ಉಂತಾರೆ ಪೊಸೋತುಜಿ ತಿರುಪತಿ ಪೋದ 4 ದಿನ ಕಾತದ ದಾದ ಪ್ರಯೋಜನ ಇಲ್ಲದ ದೈವದ ಅನುಗ್ರಹದ ಅಂತೆ ಊರ್ದ ದೇವರ ಅನುಗ್ರಹ ಕೊರ ಸಾಧ್ಯತೆ ಉಂಡ ಏರಾಂಡಲ ಒರಿವಾದೋಗ ಬರಡು ಎಂಕಲೇನು ಇಲ್ಲದ ದೈವ ಬಿಡ್ದು ಊರ್ದ ದೇವೇರು ಊರ್ದ ದೈವಲು ಎಂಕಲೇನು ಎಡ್ಡೆ ಮಲ್ದಂತ ಪನ್ನಡು ಖಂಡಿತ ಪಂಡ್ರೆ ಸಾಧ್ಯ ಆಯ್ನ ಇಲ್ಲದ ದೈವದ ಅನುಗ್ರಹ ಆಗಿತ್ತು ನಂದಾಂಡ ಮಾತ್ರ ಹಾಗೆ ಪೋಯಿನೆಟ್ಟೆ ಎಡ್ಡ್ಯಾವು ಇಲ್ಲದ ದೈವ ಕೈ ಬುಂಡಾಯ ತಿರುಪತಿ ಪೊರೇಡಿ ಎಡಲ ಹಾಗೆ ದಾಲ ಫಲ ಉನೇನು ನೆನಪು ದಿವೋಡಾಯನ ಸತ್ಯ ಸಂಗತಿ ಒಂದು ಸುರು ಇಲ್ಲದ ದೈವ ಅಂತೂ ವಾಡು ಐದು ಒಕ್ಕ ತಿರುಪತಿಗೆ ಪಾಡು ಉಡೆಗ್ಲ ಪಾಡು ಏತ್ಲ ಕೊರಾಡು ಅಂಡ್ ಇಲ್ಲದ ದೈವಗೆ ಗತಿದಾಂತಿನಲ್ಕ ಮಲ್ತದೆ ಊರು ಹೊರ ಮೇಲೆ ಮಲ್ತದೆ ಆದ ಪ್ರಯೋಜನ ಒಂದು ಸತ್ಯ ಉನೇನು ನಮ್ಮ ನೆನಪು ದಿವೋಡು ನಮ್ಮನೆ ಹಿರಿಯರ್ನಕ್ಳು ತೋಪದು ಕೊಡ್ತೀನಿ ತಾದಿಡು ನಮ್ಮನೆ ನಡಪೋಡು ನಮ್ಮನೆ ಹಿರಿಯರ್ನಕ್ಳು ವಾ ಕಟ್ಟುಪಾಡ್ಲೆ ಮಲ್ದೇರೆ ಅವು ನಿಜವಾದ್ಲ ಬಾರಿ ಶುದ್ಧ ಬಕ್ಕ ಬಾರಿ ಭಕ್ತಿಡ್ ಮಲ್ದೇನ ಚತ್ತನ ಕಟ್ಟುಪಾಡ್ಲೆ ಅವಿನಿ ಏರ್ ಯಾನಾಡಿ ನಮ್ಮೇರಾಡ ಮಲ್ತದಿನ ಅತ್ತೆ ಎತ್ತೋ ವರ್ಷದ ಇತಿಹಾಸ ಲೈಕುಪ್ಪು ಉಂಟು ಅವೇನೇ ನಮ್ಮ ಎನ್ನೋಡು ಇನಿ ನಮ್ಮ ಕಡೆಕ ಅದು ಪನ್ಪಿನಿಂದ ಅಂಟ ಈ ದೈವಾರಾಧನೆದ ಸಾಧಿ ತತ್ತಿನೇನು ನಮ್ಮ ಯುವ ಸಮುದಾಯ ಐನು ಎಂಚ ಸರಿ ಮಲ್ಪರ ಪ್ರಯತ್ನ ಮಲ್ಪಣಿ ಇನ್ನೀತೆ ಬೇತೆ ಬೇತೆ ಕಾರಣಗೋಸ್ಕರ ತಂತ್ರಜ್ಞಾನದ ಕಾರಣಗೋಸ್ಕರ ಕೆಲವಾತ್ ಅನಿವಾರ್ಯ ಕಾಲಗು ತಕ್ಕ ಕೋಲ ಬದಲಾದಿಪ್ಪು ಅಂಡ ದೈವಾರಾಧನೆ ಮೂಲ ಆರಾಧನೆದಲ್ಲ ಕನೆ ಒರಿಯೋಡು ಅಂಡ ಐಟ್ ನಮ್ಮ ದಾದ ಕೊಡುಗೆ ಕೊರೋಡ್ಲಿ ನಮ್ಮ ತುಲೆ ಇತ್ತೆ ಈರಾಡು ನಿಕಲೊಂದು ಚಾನಲ್ ದಕ್ಕುಲಾಡು ಒಂದು ಕೊಡುಗೆ ಒಂಜಿ ತಾದಿ ತಪ್ಪುಣೊಂಚಿತ್ತನ ದೈವಾರಾಧನೆ ಸರಿ ತಾದಿಗೆ ಕಣಪ್ಪುಣೊಂಚಿತ್ತನ ಒಂಜಿ ಅಕ್ಕಲ್ಲ ಮಟ್ಟದ ಒಂಜಿ ಪ್ರಯತ್ನ ನಿರಂತರವಾದ ಮಲ್ತೊಂದುಲ್ಲೇರು ಒಂದಿನ ತೂ ಓಡಿಂಚಿನ ಕಾರ್ಯಕ್ರಮಗಳೇ ಎನ್ನಂಚಿನ ಎತೋ ಜನ ಕಲಾವಿದರ್ನಕ್ಳು ಎತೋ ಜನ ತೆರಿದಿನಕ್ಳು ನಮರ್ದ ಜಾಸ್ತಿ ತೆರಿದಿನಕ್ಳು ಈ ವೇದಿಕೆ ಇಡುವಂಥದ್ದು ಪಾತಿರ್ದಿರು ಬೇತೆ ಬೇತೆ ರೀತಿ ನಿಕಲ ಭೂತಾರಾಧನದ ಕಾರ್ಯಕ್ರಮಪ್ಪು ಒಂದು ಪುರ ದೈವದ ದೇಗೆ ನಿಕಲೆಗೆ ಐಟ್ ಕೋಟಿ ತಿಕ್ಕುಣುಂದತ್ತು ಎಂಕಲ್ನ ತುಳುನಾಡದ ಸಂಸ್ಕೃತಿ ಒಂಜಿ ಒರಿಯೋಡು ಆ ದೈವದ ಕಲೆ ಒಂಜಿ ಗೊತ್ತಾವೋಡು ಎತ್ತ ಅನುಭವ ಬೋಡು ಒಂದು ಯುವ ಪೀಳಿಗೆ ಒಂಜಿ ಮಾದರಿ ಆವೋಡು ಪನ್ಪಡ ನಿಟ್ಟೆಡು ನಿಕಲು ಪ್ರಯತ್ನ ಬರ್ಪಾರ ನಿಕಲೆಗೆ ಬೇಲೆಜ್ಜಿಂದ ಬತ್ತ ಮುಲ್ಕುಲ್ ದಿನತ್ತು
ಒಂದೇನೆ ಎನ್ನೋಡು ನಮ್ಮ ಪನ್ಪಿನಿ ಎಜ್ಜಿನ ಯುವ ಸಮುದಾಯ ಈನ ಎನ್ನೋಡು ಒಂದೇನೆ ಎನ್ನೋಡು ಐಡ್ದಲ ಮಿತ್ತಿನ ಪನ್ನಾಗ ಯುವ ಸಮುದಾಯ ಈ ತಾದಿಗೆ ಪತ್ತರೆ ನಮ್ಮದು ಹಿರಿಯರ್ ನಕುಲು ಅತಿ ಎನ್ನಂಚಿನ ಮದಿಪುದಕುಲು ನೇಮ ಕಟ್ಟು ನಕುಲು ದೈವದ ಚಾಕಿರಡ ಅನುಭವ ಇತ್ತಿ ನಕುಲು ಅಕ್ಕಲ್ನ ಇತ್ತಿನ ಚಿತ್ತನ ಮಸ್ಸರನ್ನು ಬಿಡೋಡು ಸೊರಕಾವು ಬಿಡು ಇತ್ತೆ ಒರಿ ಒಂಜಿ ಕಿಂಜ ಹುಡುಗಿ ಒಂಜಿ ಮದಿಪ್ಪು ಎಂದಾಂಡ ಆಯ್ಗೆ ಆಯ್ದಾದ ಆಯನಿಂಚಿನ ಮದಿಪ್ಪೆ ಆಯ್ನ ಇಲ್ಲೇ ಮಲ್ಪರೆ ಬಲ್ಲಿ ನಮ್ಮ ಹೇಗೆ ಅವಕಾಶ ಕೊರೋಡು ಯಾನ್ ಎತೋ ಜನಕ್ಕೆ ಮದಿಪ್ಪು ಕಲ್ಪದೆ ಯಾನ್ ಪೋತಿನ ಮಲ್ಲ ಜಾಗಡ ಅಕಲೇನು ಮದಿಪ್ಪದೆ ಯಾನ್ ಅಲ್ತ ಗೊತ್ತಿನಾರ್ನ ಕಲ್ಡ ಅಲ್ತ ಜಾಗದ ಕಲ್ಡ ಅಣ್ಣ ಆಯ್ ಮದಿಪ್ಪು ಅತ್ತು ಇರೇನು ಬಿಡುದು ಇಜ್ಜ ಆಯ್ ಮದಿಪ್ಪಡ ಆಯ್ ಊರ್ದಯ್ಯ ಆಯ್ ಮದಿಪ್ಪಡನ್ನ ಆಯ್ ಕಲ್ಪೊಡಯ್ ಈ ಕಲೆ ಗುಂಜಿ ಊರಿಗೊಂದು ಜನ ಆಪುಂಡು ನಮ್ಮ ಉಂತದ್ದು ಮದಿಪಾದಿನಲ್ಲ ಉಂಟು ಮಸ್ಸರ ಬುಡೋಡು ಮಸ್ಸರೊಪ್ಪರ ಬಲ್ಲಿ ಅಹಂಕಾರೊಪ್ಪರ ಬಲ್ಲಿ ಯಾನವ್ಲು ಮದಿತು ಜಿಡಿ ಯಾನ್ ಇಲ್ಲೇಪೆ ಅವು ದಾಲೆಜ್ಜಿ ದೈವಗು ಏತ ಸಮಯ ಬೋಡ ಆತ ಸಮಯ ದೈವ ನಮನ ಆ ಜಾಗಡ ಮದಿಪ್ಪ ಉಂಡು ದೈವಗು ಬೊಡ್ಚ ಆಯನ್ ಅಲ್ತದ ಕಡಪರು ಉಂಡು ದೈವ ಇಚ್ಛೆ ಏರ್ಲ ಪಂದ್ ಏರ್ಲ ಮದಿಪ್ಪನತ್ತ ದೈವದ ಚಿತ್ತವು ಆಂಡ ಎನ್ನ ಮನಸ್ಸಿಡಿ ನೊಪ್ಪಡು ಬಂದಾಗ ಒಂಜಿ ಏರ್ಲ ಒಂಜಿ ಹುಡುಗಿ ಬರ್ಪೆ ಅಂದಾಂಡ ಆಯ್ತಾ ಆಯ್ಗದಲ್ಲ ಕಾಸು ತಿಕ್ಕೊಂಡು ಕೋಟಿ ತಿಕ್ಕೊಂಡು ಬರ್ಪಿನತ್ತಾಯಿ ಆಯ್ ಬರ್ಪಿನ ಆ ಭಕ್ತಿ ಬಕ್ಕೊಂಜಿ ಆಯ್ಗೆ ಐಟ ಮಿತ್ತು ಬರೋಡು ಪನ್ಪಿನ ಒಂಜಿ ಛಲ ಐಕೆ ನಮ್ಮ ಅವಕಾಶ ಮಲ್ತ ಕೊರೋಡು ಯಾನ್ ಈತೆ ಪನ್ಪಿನಿ ಎನ್ನಂಚಿನ ಮಧು ತಕಲೆಗೆ ಮಲಮಲ್ಲ ನೇಮ ಕಟ್ಟುನ ಕಲೆಗೆ ದರ್ಶನದ ಮಲಮಲ್ಲ ಪಾತ್ರಿನ ಕಲೆಗೆ ಗಡಿಬದಿನ ಕಲೆಗೆ ದೈವದ ಕೂಡು ಕಟ್ಟದ ಕಲೆಗೆ ಜಾತಿ ತೂವರ್ಚಿ ಮತ್ಸರ ಮಲ್ಪೊಡ್ಚಿ ಆಯ್ಡ ನಿಷ್ಠೆ ನಿಯತ್ ಇತ್ತನ ಆಯ್ಗ ಅವಕಾಶ ಕೊರ್ಲೆ ಆಯ್ ಬರಡು ಮಿತ್ತು ಆಯ್ ಕಲ್ಪಾಡೆ ದೈವಾದಲದ ಕಟ್ಟಗೆ ವ್ಯತ್ಯಾಸ ಬರಂದಿನಲ್ಕ ಆಯನ ನಿಕುಲು ನಡಪಾಲೆ ವ್ಯತ್ಯಾಸ ಮಲ್ತಾತ್ತು ದೈವಾಲಯದ ಕಟ್ಟಿನೊಂಡ ಐಕ್ಯ ವ್ಯತ್ಯಾಸ ಬರಂದಿನಲ್ಕ ಆಯ್ಗ ಅವಕಾಶ ಕೊರ್ಲೆ ಅವಕಾಶಗೂ ವಂಚಿತ ಮಲ್ಪೊಡ್ಚಿ ಇತ್ಯದ ಯುವಕರ ಮಿತ್ತು ಬತ್ತಿರ ಮಾತ್ರ ಈ ದೈವಾರಾಧನೆ ನಡಪರ ಸಾಧ್ಯ ಇದು ನಾನು ಒಂಜಿ 40 ವರ್ಷ ಪನಾಗ ಆಗ ದಾದಂದೆ ಗೊತ್ತು ಜಿಡ ಅದು ಅವಕಾಶ ಕೊರ್ಲೆ ಒಟ್ಟುಗು ನಮ್ಮ ಈ ದೈವದಾಗ ನಮಕ್ಕೆ ಹಿರಿಯರ್ ನಕಳು ಕೊಡ್ತೇವೆ ಅವೇ ನಮ್ಮ ಮುಂದುವರಿಸೊಂದು ಪೋಯ್ ಹಿರಿಯರ್ ನಕಳು ಕೊರ್ನಾಗ ಪರಿಪೂರ್ಣ ಶುದ್ಧತೆ ರೀತಿಯ ದೈವಾರಾಧನೆ ಇನಿ ಕಾರಣಗ ಪರಿಪೂರ್ಣತೆಲೆಜ್ಜಿ ಶುದ್ಧತೆಲೆಜ್ಜಿ ನಮ್ಮರ್ದ ಆಜಿ ನನ್ನ ಮಿತ್ತಿಗೆ ಬರ್ಪಿನ ಯುವ ಪೀಳಿಗೆ ಅಂಡಲವನ್ನು ಪರಿಪೂರ್ಣ ಶುದ್ಧತೆ ಮಲ್ಪಡ ಅಕಲೆ ನಮ್ಮ ಅವಕಾಶ ಕೊರ್ಕ ಅಕಲು ಪತೊಂದು ಪಾಡು ನೀನೆ ಪುರ್ಲು ಮಲ್ಪಾಡೆ ನಮ್ಮ ಖುಷಿ ಪಡೆಗ ಒಂಜಿ ದೇವರನ ರಥ ಒಯ್ತೊಂದು ಪೇರು ಇಂಕ್ ರಥತ ಬಲ್ಲ ಪತ್ತರ ತಿರ್ಜಿಡ ಯಾನ ಮಿತ್ತದೊಂದು ಗೋವಿಂದ ಅಂಡಲ ಪಾಡೋರು ಒಂದು ವೈಪುಣ್ಯಾಗ ಮರಲಂದ ಬಣ್ಣಂದಾಂಡ ಎನ್ನಂಚಿನ ಮರಲೆ ಬೊಕ್ಕೋರಿಲ್ಲೇನ ಇನಿತ ಕಾಲ ಅಂಚ ಆತಂಡು ಆಯ ರಥ ವೈಪರ ಆಯ ಮನಸ್ಸಿಜ್ಜಿ ಒಯ್ತಿನ ಕಲಿ ನಿಂದನೆ ಮಲ್ಪ ಅವು ಬುಡ್ಚಿ ನಮಕ್ ಆಗ ವೈಪರ ತೀರ್ಜಿಂದಾಂಡ ದೂರ ಅಂತ ಗೋವಿಂದ ಅಂಡಲ ಪಾಡರು ಗೋವಿಂದ ಪಾಡ್ರ ತೀರ್ಜಿಡ್ ಮಣಿಪಂದ ಕುಳ್ಳಾಡು ಉಂತರೆ ಕುಲ್ರ ತೀರ್ಜಿಂದಾಂಡ ಇಲ್ಲ ಪೋದು ಜೆಪ್ಪಾಡು ಆಂಡ ಒಯ್ಪುಣ್ಯಾಗಿ ನಿಂದನೆ ಮಲ್ಪರ ಪೊರೆಬಲ್ಲಿ ಯುವ ಪೀಳಿಗೆ ಲಂಚೆನೆ ಅಕುಲು ನಿಷ್ಠೆಡ್ ಬತ್ತ ಇತ್ತೆ ನಮ್ಮ ತುಪ್ಪ ಇತ್ತೆ ಇರುಪಣ್ಣೆಲ್ಕ ಇತ್ತೆದ ಒಂಜಿ ಪೊರ್ತುಡು ದೈವದ ಕೊಲತ್ತು ಮಸ್ತ್ ಯುವಕರೆ ನಮ್ಮ ತುಪ್ಪ ನಡುಟು ಅಂತ ಸಮಯ ಇತ್ತಿಚ್ಚಿ ಇತ್ತೆ ಒಂಜಿ ಈ ಕೆಲ ಒಂಜಿ ವರ್ಷೋಡ್ದಿಂಚಿ ಮಸ್ತ್ ಜನ ಯುವಕರನ ಕುಲು ದೈವದ ಕಲೋಟು ಕೊಡಿಯಾಡಿಟ್ಟು ಬೇಲೆ ಮಲ್ಪನೆ ನಮ್ಮ ತುಪ್ಪ ಅಕಲೆ ಅವಕಾಶ ಕೊರಡು ಅಕಲೆ ಪಿದೈದಿವರೆ ಬಲ್ಲಿ ಅಕಲಿನ ಅಂಚೆಯ ಇಂಚೆಯ ಸಿಲ್ಲುನು ಅಕಲಿನ ಕಿಂಜ ಮಲ್ಪರೆ ಓಪಿನಿ ಅವೇನು ಮಲ್ಪರೆ ಬಲ್ಲಿ ವಾ ಜಾಗದ ಕುಲ್ಲ ವಾ ಗಡಿಪತಿನ ಕುಲ್ಲ ಮಲ್ಪರೆ ಬಲ್ಲಿ ಅಕಲೆಗೆ ಅವಕಾಶ ಕೊರೋಡು ಅಕುಲವನ್ನು ಮುಂದುವರಿಸೊಂದು ಪೋಡು ಅದಾಗ ಮಾತ್ರ ಯುವ ಪೀಳಿಗೆ ಐತೊಟ್ಟು ಬತ್ತ ಸೇರೋಣ ಒಂದೊಂದು ಸಂದೇಶ ದೈವಾರಾಧನೆ ಒರಿಯೋಡು ಅಂದ ನಮ್ಮ ಬೊಳೆಪುನಂಚಿತ್ತನ ಆ ಜೋಕ್ಲಾಟಿಕೆದ ಜವನೆರೆಗ್ಲ ಅವಕಾಶ ಬೆರಿವಲನ್ನು ಕೊರೋಡು ಖಂಡಿತವಾದ್ಲ ಬಹುಶಃ ಈ ಒಂಜಿ ಇನಿತ್ತ ಮದಿಪುದ ಕಟ್ಟೆಡ್ ಕಿಶೋರನ್ನನ ಅನುಭವನು ಒಂದು ದೈವಾರದ ಆರಾಧನೆದ ಒರುಟೆ ಪನ್ಪುನಿಂದ ಅಂಡ ಬಾನೋಡಿತ್ತನಂಚಿತ್ತನ ಬೊಳ್ಳಿನಿ ಗೆಂತು ಮುಗ್ಗಿ ಅಂದ್ ಕಡಲ್ಡಿತ್ತನಂಚಿತ್ತನ ಪೊಯ್ಯನ ಲೆಕ್ಕ ಮಲ್ತು ಮುಗ್ಗಿ ಅಂದಿಗೆ ಆತ ಅನುಭವ ಉಂಡು ಅಂಡ ಪೊರ್ತುದವುಲೈ ಮಾತ ನಮ್ಮ ಅನುಭವನ ಪಟ್ಟಂಡ್ರೆ ಸಾಧ್ಯ ಅಂಡ್ ಬಹುಶಃ ನಮ್ಮ ಅನುಭವ ತಿಕ್ಕುನೆಂಚ ಅಂದ ಕೇಂಡ ಒವೇ ಕ್ಷೇತ್ರ ದಿಪ್ಪಡು ಆ ಕ್ಷೇತ್ರ ಅಲ್ಪ ಜತ್ತು ಬೋಣ್ಣ ಮಾತ್ರ ಗುಂಡಿ ಏತುಂಡು ದಾದ ಅಂದ್ ಗೊತ್ತಾಪುನೆ ಅಂಚಾದ ಬಹುಶಃ ಸುದೀರ್ಘವಾದ 26 ವರ್ಷದಿಂಚ 14 ವರ್ಷ ಪ್ರಾಯ ಹಿಡ್ದು ಸುದೀರ್ಘವಾದ ನಿರಂತರವಾದ 26 ವರ್ಷ ಆ ಒಂದು ಅನುಭವ ಅವು ಎಲ್ಲಿ ಅನುಭವತ್ತು ಆರ್ ಪನ್ಪೇರು ಕಲ್ಪನವು ಪಂಡ ದಿನನಿತ್ಯಲ ಕಲ್ಪನವು ಅಂಚಾದ್ ಅವು ಏಪಲ ದಿಂಜಿ ಕೊಡಪನ ಅಲಂಕುಜಿಗೆ ಅಂಚಾದ್ ದೈವಾರಾಧನಾ ಕ್ಷೇತ್ರ ನಮ್ಮ ಯುವ ಪೀಳಿಗೆಲ್ಲ ಅಲಂಕಂದೆ ಅತ್ತಂದಾಂಡ ಒರಿಯಕ್ಕೊರಿ ಮಸ್ತರ ಮಲ್ಪಂದೆ ನಮ್ಮ ದೈವಾರಾಧನೆ ಮೋಕೆ ಮಲ್ಪನೆತ್ತ ಹೊರಟು ಆನಿದ ಕಾಲದ ಹಿರಿಯಾಕುಲು
ಬಂಜಿಗ್ ಗಂಜಿ ಇಜ್ಜಿಂಡಲ ನಂಜಿ ಮನ್ಪೇಜೇರಿಗೆ ಮಲ್ಪದಿಜೇರು. ಅಂಚ ಅದು ನನ್ನ ದುಂಬುಗ ನಮ್ಮ ಇಂದು ಒರಿಪೋಣ ಅಂಚಿತ್ತನ ಪ್ರಯತ್ನ ಮಲ್ಪುಗ ಅಂದು ಪಂಡೊಂದು ವಿಶೇಷವಾದ ಇನಿತ ಈ ಮದಿಪದ ಕಟ್ಟಡ ಅಕೇರಿದ ಇರ್ನ ಒಂಜಿ ಒಟ್ಟು ಸಂದೇಶ ಈ ದೈವಾರಾಧನೆಗೆ ಒಂಜಿ ಇರ್ನ ಸಂದೇಶ ಕೊರ್ಪುನಿ ಅಂಡ ಎನ್ನ ಸಂದೇಶ ಈತೆ ದೈವಾರಾಧನೆ ಪನ್ಪುನಂಚಿತ್ತಿನ ಒಂಜಿ ಅಗೋಚರವಾಯಿನ ಶಕ್ತಿ ಅವು ಮಧ್ಯಮ ಜಗತ್ತು ಅವು ಏರು ಮಲ್ತೇರು ಪನ್ಪಂಚಿತ್ತನ ಸ್ಪಷ್ಟ ಪುರಾವೆಜ್ಜಿ ನಮಕ ತಿಕ್ಕುನ ಪಾರ್ದನುಲು ಸಂದಿಲು ಮಾತ್ರ ಒವಿಕ್ಲ ಸಾಕ್ಷಾಧಾರ ಪನ್ಪಿನ ಇಜ್ಜಿ ಅಂಡ ಮೂಲ ನಂಬಿಕೆಡೆ ನಮ್ಮ ಆರಾಧನೆ ಮಲ್ತೊಂದು ಬತ್ತಿನಕುಲು ನಮ್ಮ ಕಿರಿಯರ್ನಕುಲು ತೋಪಾದ ಕೊರ್ತುಂಚಿತ್ತಿನ ತಾದಿಡು ನಮ್ಮ ನಡಪುಗ ಒವೇ ರೀತಿದ ಆಡಂಬರ ನಮಕ್ ಬೊಡ್ಚಿ ವಾ ದೈವಾಲಯದ ಕಟ್ಟಿ ಇಂಚ ಉಂಡ ಅವೇನಿ ಮೀರ್ದು ಮಲ್ಪುಣಂಚಿತ್ತಿನ ಕೆಲಸ ಏರ್ಲ ಮಲ್ಪರೆ ಕೈಪಾಡೋಡ್ಚಿ ಅವು ಆಣಿದ ದಿನಟು ಸರಿ ತೋಜು ಅತ್ತವು ನಡಪು ಅಂಡ ಕುಡೊಂಜಿ ದಿನ ಪಿರಕು ತಿರ್ಗದ ಬತ್ತು ಮುಟ್ಟು ನಮಕ್ ಅಂಚಾದ ನಮಕ್ ನಮ್ಮ ಹಿರಿಯರ್ನಕುಲು ತೋಪಾದ ಕೊರ್ತುಂಚಿತ್ತಿನ ತಾದಿ ಆ ಕಟ್ಟುಪಾಡ್ಲಿನ ಬುಡ್ದು ಆಡಂಬರಗು ಬೋಡಾದ ಅವಿನ ಬದಲಾವಣೆ ಮಲ್ಪುಣಂಚಿತ್ತಿನ ಕೆಲಸ ಏರ್ಲ ಮಲ್ಪೊಡ್ಚಿ ದೈವಾರಾಧನೆ ಬಾರಿ ಸೂಕ್ಷ್ಮವಾಯಿನ ವಿಚಾರ ಸತ್ಯ ನಿಷ್ಠೆ ಭಕ್ತಿಡ ನಡಪುಣಂಚಿತ್ತಿನ ಕೇಂದ್ರ ಸ್ಥಾನವು ಐಕೆ ಕೊರತೆ ಆವನಿನಲ್ಕ ನಮ್ಮ ಮಾತವೇನು ಪೊರ್ಲುಡು ಮುಂದುವರಿಸುವಂದು ಪೋಯಿ ಪನ್ಪಿನ ನಂಜಿ ಸ್ಪಷ್ಟ ಸಂದೇಶ ಬಾರಿ ಪೊರ್ಲುಡು ಇನಿತ್ತ ಮದಿಪುದ ಕಟ್ಟೆಡು ಕುಲ್ದು ದೆಪ್ಪನಿ ಗೊತ್ತದ ಕಿಶೋರ್ ಶೆಟ್ರ್ ಅರ್ನ ಅನುಭವನು ಪಟ್ಟೊಂಡೇರಿ ಅನುಭವ ಮಾತ್ರ ಅತ್ತು ಆರ್ ಬತ್ತಿನಂಚಿತ್ತನ ಸಾಧಿದ ಒಟ್ಟುಗು ನನದ ದುಂಬುದ ಆ ಒಂಜಿ ದೈವಾರಾಧನದ ಕ್ಷೇತ್ರಗ ಯುವ ಸಮುದಾಯ ಎಂಚ ಸೇವೆಯನ್ನು ಮಲ್ಪೊಡು ಪನ್ಪಿನೆತ್ತ ಬಗ್ಗೆಲ್ಲ ಬಾರಿ ಪೊರ್ಲುಡು ಅರ್ನ ಅನುಭವನ ನಮಕ್ ಮಾದರಿಗಳ ಪಟ್ಟೊಂಡೇರಿ ಈ ಪೊರ್ತುಗು ನಮ್ಮ ಕುಡ್ಲದ ಮಾತ ವೀಕ್ಷಕರ್ನ ಪರವಾದ ಅರೆಗೆ ಇರ್ಕಾಯಿ ಗೋಡೆ ಆದ ದಿಂಜಿ ಬಿಡಲ್ದ ಮೋಕೆದ ಸೊಲ್ಮೆನ ಸಂದಾವ ಈ ಮದಿಪುದ ಎಗ್ಗೆಡು 14 ವರ್ಗದ ಅಕ್ಲೆಲ್ನ ಅತನ ನಂಡ ಬೇತೆ ಬೇತೆ ಚಾಕ್ರಿ ಮಾನ್ಯರ್ನಕ್ಲೆನ್ ಕುಲ್ಲಾದು ಅಕಲ್ನ ಅನುಭವನ ತೆರಿಪವನಂಚಿತ್ತನ ತೆರಿಯೋನಂಚಿತ್ತನ ಪ್ರಯತ್ನ ನನ್ನ ದುಂಬುದ ಮದಿಪುದ ಎಗ್ಗೆಡು ನನ್ನ ಒಂಜಿ ಹೊಸ ವಿಚಾರದೊಟ್ಟಿಗೆ ಬರ್ಪ ಮೋಕೆದ ಸೊಲ್ಮೇಲು.